Yaksha Telike co sponsored by Atmashakti Vividhodesha Sahakari Sangha Mangaluru, cycle pure Agarbatti, SL Shet jewels and diamond house Mangaluru, Rohan corporation, Rohan city, Bejai, Mangaluru, Agari enterprises electronics and furniture. ಗಣಪತಿಯನ್ನ ಪಾಲಿಸು ಗಂಭೀರ, ಗಣಪತಿಯನ್ನ ಪಾಲಿಸು, ಗಣಪತಿಯನ್ನ ಪಾಲಿಸು ಗಂಭೀರ, ಗಣಪತಿಯನ್ನ ಪಾಲಿಸು. ಪಾರ್ವತಿ ನಂದನ ಸುಂದರ ವದನ, ಪಾರ್ವತಿ ನಂದನ ಸುಂದರ ವದನ, ಸರ್ವಸುರವಂದ್ಯ ಶಿರವಾಗುವೆನ, ಸರ್ವಸುರವಂದ್ಯ ಶಿರವಾಗುವೆನ. ಗಣಪತಿಯನ್ನ ಪಾಲಿಸು ಗಂಭೀರ, ಗಣಪತಿ ಗಣಪತಿ ಗಣಪತಿಯನ್ನ ಪಾಲಿಸು. ಆ, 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 ಎಲ್ಲ ಬಾರಿದೋ. ಕಾಯೋಗು ಕಸಬು ಮಲ್ಲೆ, ಬಾಯಿಗೆ ಪಾತ್ರ ಮಲ್ಲೆ, ಕಾಯೋಗು ಕಸಬು ಮಲ್ಲೆ, ಬಾಯಿಗೆ ಪಾತ್ರ ಮಲ್ಲೆ, ಮಾಯೋಗು ಮೈಮೆ ಮಲ್ಲೆ, ಮಾಯೋಗು ಮೈಮೆ ಮಲ್ಲೆ, ನ್ಯಾಯೋಗು ಧರ್ಮ ಮಲ್ಲೆ, ಮಾಯೋಗು ಮೈಮೆ ಮಲ್ಲೆ, ನ್ಯಾಯೋಗು ಧರ್ಮ ಮಲ್ಲೆ. ಅಜತತ್ತಿಯಾನಿಗೆ ನಾಡುಳು ಕಾಡುಳು, ನಿಜ ಕಥೆನೇಕೇನು ನಾಮನೀರು ಮೂಲುಲು. ಅಜತತ್ತಿಯಾನಿಗೆ ನಾಡುಳು ಕಾಡುಳು, ನಿಜ ಕಥೆನೇಕೇನು ನಾಮನೀರು ಮೂಲುಲು. ಕಾಯೋಗು ಕಸಬು ಮಲ್ಲೆ, ಬಾಯಿಗೆ ಪಾತ್ರ ಮಲ್ಲೆ, ಮಾಯೋಗು ಮೈನೆ ಮಲ್ಲೆ, ನ್ಯಾಯೋಗು ಧರ್ಮ ಮಲ್ಲೆ. ಏ ಇವನ, ನಾನು ನೀನ್ ಕರೆದು ಹೇಳ್ತೇನೆ, ಸಾಹುಕಾರಗ ಹೇಳಬೇಕು, ಇದೆಲ್ಲ ಸರಿಯಾಗಂಗಿಲ್ಲ, ದೊಡ್ಡದು ಬೇಕಂತ ಹೇಳಕ್ಕ. ದೊಡ್ಡದು ಬೇಕು ನಿನ್ನ ಬಾಯಿಗೆ, ನಿನ್ನ ಬೀಗ ಆಡ್ದನ. ಅವ ಮಾರ, ನೀ ಯಾರೋ ಈ ಮತ್ತೊಬ್ಬ ನಮ್ಮನ್ನ ನೋಡಕ ಅಂತ ಇದ್ದಾನಲ್ಲ, ಬರೀ ತಲೆ ತಿಂತ ಮಾರ. ಓ ಮಾರೆ, ಆ ದನಿನ ಬಾರಿ ಮುಟ್ಟದ ಜನ ಮಾರೆ, ಕೆರುವ ಜನ ಗೊತ್ತಾಂಡ ಅವ. ನಾನ್ ನೋಡು ಸುಮ್ಮಕಿರ್ತೀನಿ ಸುಮ್ಮಕಿರ್ತೀನಿ, ಸಂಜೆ ಆದಾಗ ನಾನು 90 ತಗಂಡ್ರ ಅವನು ಹುಚ್ಚು ಬಿಡಿಸಕಾತೀನಿ. ಏ, ಕಂಡದ ಹತ್ರ ಎಂಕಲ್ನ ಬೇಳೆ ತಾವು. ಎಣ್ಣೆ ಎದುರು ಜೀರೋಡ್ಚು ಮಾರೆ. ದೇ, ಪುಗೆ ಎಂಕ್ಲೆ ಎದುರು ನೋಡಿ. ಏ ಕಂಡನಕ್ಕೆ ಬೇಳೆದಾಕಲ ಎಂಕಲ್ನ ಬೇಳೆದ. ಏನ್ ಹೇಳಕತ್ತಾರ? ಆ? ಏನ್ ಹೇಳಕತ್ತಾರ? ಅದೇ ಅಂದ್ರೆ ಇದು ಉಂಟಲ್ಲ ಕುಂಟು, ನಿನ್ನ ಕುಂಟು ಉಂಟಲ್ಲ. ಕುಂಟು? ಇದು ಕುಂಟಂತು. ಕುಂಟಲ್ಲ ಮಾರೆ, ಮರ್ಲ ಕುಂಟು ಇದು ಉಂಟಲ್ಲ, ಕಪಡ ಕಪಡ ಏನಾ ಕಪಡ. ಇದು ಉಂಟಲ್ಲ, ಇದು ಕುಂಟು. ಅದು ಇಂಚಿ ಸಾವು ಕಂಡು ಕೂಪಿ ತೆಗ್ದದು. ಇಲ್ಲಿ ದನಿ ಅಂತ ಲೆಕ್ಕೋಡು ಗಾರಿ ಪುಂಜಿ ಕೂಪಿ ತೆಗ್ದು. ಅಂದು. ಕಂಡು ಬಂದಾರ, ಕಂಡು ಬಂದಾರ ಅಂತ ಕೇಳ್ತಾರ. ಕಂಡು ಬಂದಾರಲ್ಲ ಮಾರೆ. ನೋಡಕತ್ತಾನ. ಏ ನೋಡಕತ್ತಾನ, ಕಂಡು ಕಂಡು ಅಲ್ಲ ಮರ್ಲ, ಇದನ್ನು ಲಕ್ಕವನೆ ಲಕ್ಕಿಸುದು. ಏ ಕಳ್ತನ ಮಾಡಕತ್ತೀನಿ. ಕಳ್ಳತನ ಮಾಡ- ಏ, ನಾ ಮಾಡಂಗಿಲ್ಲ. ನೀ ಮಾಡಾಗ ಮಾರೆ, ನಿನಗೆ ಮಾಡ್ಲಿ ಮಾಡುದಿಲ್ಲ ನೀನು, ನನಗೆ ಗೊತ್ತುಂಟು. ನಾವು ಇಲ್ಲಿ ದಿಂಡ, ಇಲ್ಲಿ ದಿಂಡ ಇದನ್ನು ದಿಂಡ, ಬಾಳೆ ದಿಂಡ. ದಿಂಡ ಅಲ್ಲ, ದಿಂಡ ಅಲ್ಲ, ನಿನಗೆ 13 ಜನ ನೀ ಉಪ್ಪಾಡು ಮಾಡ್ಲಿಕ್ಕೆ ಅದಲ್ಲ. ಮತ್ತೆ ಏನಕ್ಕ? ಇಲ್ಲಿ ಇಟ್ಟರೆ ಇಟ್ರೆ ಇಟ್ರೆ ಅವರನ್ನು ಕಳುವೆ ಅಂತ ಹೇಳ್ತಾರೆ ಎರಿದು. ಓ ಕಳುವೆ. ಕಳುವೆ. ಕಳುವೆ, ಕಳುವೆ ಅಲ್ಲ, ಅದಲ್ಲ. ಕಳುವೆ ದೊಡ್ಡ ಕಲ್ಲ ತಾನೆ? ದೊಡ್ಡ ಕಳ್ಳಲ್ಲ ಮರ್ಯ, ಕಳುವೆ ಅಲ್ಲ ಇದು. ಅವರ ಎದುರು ಇಟ್ಟು ನೋಡು ಅವರನ್ನು ಕಳ್ಳ ಅಂತ ಕರೀತಾರೆ. ಅವರನ್ನು ಹೀಗೆ ಕೂತ್ಕೊಳ್ಳಿಸಿ ಎದುರು ಇಟ್ಟು ಚಿಲ್ಕ ಮಾಡಿದ್ರೆ ಅದು ಚಿಲ್ಕ ಹಿಂಗಲ್ಲ, ಹಿಂಗೆ ಚಿಲ್ಕ ಚಿಲ್ಕ ಅಲ್ಲ ಮರ. ಹಾಗೆ ಭಾವಚಿತ್ರ ತೆಗ್ದ? ಮೊನ್ನೆಮ್ಮೆ ಆಗಿದೆ, ಹಾಗೆ ಅವರಿಗೆ ಅನುಭವ ಅದು, ಅದಕ್ಕೆ ಇನ್ನೊಮ್ಮೆ ಆಗುದು ಬೇಡ ಅಂತ ಹೇಳಿದವರು. ನಿನ್ನ ಕೂಲಿನ ಹಾಗೆ ನಾವು ನಮ್ ಯಜಮಾನ್ರದ್ದು ಒಂದು ದೊಡ್ಡ ಭಾವಚಿತ್ರ ಮಾಡಿ ಅದಕ್ಕೆ ಒಂದು ಗಂಧದ ಹಾರ ಹಾಕಿ ಉದ್ಬತ್ತಿ ಇಟ್ಟು ಮತ್ತೆ ನೋಡುವ ಏನಾಗ್ತದೆ. ನೀ ಎಂತ ಮಾತಾಡ್ಕತ್ತಿ ಮಾರ? ಮತ್ತೆ ನಮ್ಮದು ಯಜಮಾನ್ರದ್ದು ದೊಡ್ಡದು ಎಂತದು? ದೊಡ್ಡ ಸಂಸ್ಥೆ ಐತ್ರಿ, ನಾವು ಕೆಲ್ಸಕ್ಕಾದೀವಿ ಅಂತ ಹೇಳ. ಹೆಚ್ಚಿನ ಲ್ಯಾಂಗ್ವೇಜ್ ನಿನ್ನ ಬದಲು ಮಾಡ್ತೈತ ಕನ್ನಡದ ಹೆಚ್ಚು. ಅದು ಕನ್ನಡದ ತಾಯಿ ಅಕ್ಕನ ಮಲ್ಲೊಂಜಿ ಸೀಕೆ ಅವು ಎಂಬೇರೆ ಇದೇ ಬುಕ್ಕೊಂಜಿ ದಾದ ಗೊತ್ತುಂಡಿ ನಮ್ಮ ತುಳುನಾಡ್ದ ಮಲ್ಲ ಗುಣವು ಏರಿ ನಮ್ಮ ಇತ್ತೆ ಬೇತೆ ಊರಿಗೆ ಪೋಯಿ ನಮ್ಮ ಅಕ್ಕಲ್ನ ಭಾಷೆ ಪಾತ್ರ ನಂಗೆ ತೆರಿಜಿನ ಅಕ್ಕಲ್ನ ಭಾಷೆ ಪಾತಿರುವ ದಾಯೆ ಅಕ್ಕಲ ಅವೇ ಭಾಷೆ ಬಿಡ್ದು ಬೇತೆ ಭಾಷೆ ಪಾತಿರ್ಜಿಲ್ಲ. ತುಳುನಾಡಿಗೆ ಅಲ್ಪ ದಯನೆ ಬರಡಿ ನಮ್ಮ ಆಯನ ಭಾಷೆ ಪಾತಿರ್ಬ ನಂಗೆ ಗೊತ್ತಕ್ಕಿಲ್ಲ. ಹಾ ಹೋ ಹೋ ಬಂದದ್ದು ಆಯನೊಟ್ಟಿಗೆ ಪಾತಿರುವ ಬಂಚ ಅಂಚೆನೆ ನಮ್ಮ ಬಾಕಿ. ಆ ಬೇನ ಮಾತ ತುಳಿ ಹಿಂಗೆ ಬತ್ತದ 14 ವರ್ಷ ನಿಂಚಿ ಬತ್ತದ. ಏ ಮುಳ್ಪಾಡ್ದು ಮುಳ್ಪಾಡ್ದು ದುಡ್ಡು ಕೊನೋದು, ಮುಳ್ಪಾಡ್ದು ಕೊನೋದು, ಮದಿಮೆ ಅದು ಇಲ್ಲು ಮಾತ ಜಾಗ ಮಾತ ಮಲ್ದೆ ಅಲ್ಪ ಆಯ್ ಮುಜಿಗಾಸ್ತೆ ನನ್ನಲ್ಲ ಮುಳ್ಪದ ತುಳುವಾರ ಪೂಜೆ ಆಗಿ. ನನ್ನ ಹೆಂಡತಿಯಾಗ ಸ್ವಲ್ಪ ಸ್ವಲ್ಪ ತುಳು ಬರ್ತದೈತ್ರಿ. ಉಡುಪಿಯಾಗ ಕೆಲಸ ಮಾಡಕತ್ತೀನಿ, ಆಗ ಅವಳು ಕಲ್ಕಂಡ್ ನಮ್ ಕಳಿಸ್ತಾ ಇದ್ದಾಳ. ಕಲ್ಗಂಡಾಗಿ ಕಲ್ಲುಗಂಡನೆಲ್ಲ ಕಲ್ಸಂಕದಲ್ಲಿ ಕೆಲಸ ಮಾಡಕತ್ತಲ್ಲ ಅಲ್ಲ. ನನ್ನ ಹೆಂಡತಿಗ ಇವನು ಅಂದ್ರೆ ಬಹಳ ಇಷ್ಟ ರೀ. ಇವನ ಹೆಂಡತಿ ಮತ್ತೆ ನಾನು ಭಯಂಕರ ಮೆಗ್ದಿ ಪಳಯನಾಗೆ ಒಂದು ನಮ್ಮ ನಮ್ಮ ಅಣ್ಣ ಹೆಂಗಂದ್ರಿ, ನಮ್ಮ ಅಣ್ಣ ಹೆಂಗಿದ್ರಂತ ಆಗಾಗ ಕೇಳ್ತಾ ಇರ್ತಾನೆ. ಏ ಯಂತ್ರ ಬಾ ಮಾರ್ರೆ. ಯಂತ್ರ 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 ಅಂತ ಕೇಳಿದೀನಿ ನನಗೆ. ನನಗ ಸಂಬಳ ಕೊಟ್ಟಿಲ್ಲ ಯಜಮಾನ್ರ ಹತ್ರ ಕೇಳಕ್. ನನಗೆ ಸಂಬಳ ಸಿಗದಿದ್ರು ತೊಂದರೆ ಇಲ್ಲ ಮಳೆ, ಆ ಮುಗಿನಲ್ಲಿರುವ ಸಿಂಬಳವನ್ನು ಒಂಜಿ ಸುಯಿಪು ಮರೆ. ನನ್ ಪಾಗರ ಸಿಕ್ಕಿಲ್ಲ ಅಂದ್ರೆ ನನ್ನ ಹೆಂಡತಿಗೆ ಏನು ಉತ್ತರ ಕೊಡ್ಲೆ? ಪಾಗಾರ ಸಿಗದಿದ್ರೆ ಅಲ್ಲಿ ತೀರ್ತು ಬೋಲ ಗಾಡಿ ಉಂಟು ನಲ್ಪ ಮಲ್ಲ ಪಾಗಾರ ಉಂಟು. ಹಂಗಲ್ಲ ಅಣ್ಣ ಮೂಂಕು ತುಲಿ ಪುಂಟು ಪುಂಟುದೇ ಮೂಂಕು ನ್ಯಾಯಕ್ಕೆ ನಿನ್ನ ಹಲ್ ನೋಡು, ನನ್ನ ಹಲ್ನಾಗೈತೆ. ನಿನ್ನಲ್ಲಿ ಇಲ್ಲಿಂದ ಇಡೆ ಉಂಟು, ನನ್ನದು ಎರಡು ಮಾತ್ರ ಎದುರು ನೇಲುದು. ನಾಳೆ ಕಾರ್ಯಕ್ರಮ ಆಯ್ತಾ? ಕಾರ್ಯಕ್ರಮ ನಾಳೆ ಎಲ್ಲ ಮಾರೆ ನೋಡು ಇಂದು ಅವರಲ್ಲಿ ಒಂದು ಹೇಳ್ತೇನೆ ನಮ್ಮ ವಿಷಯ ಹೇಳೋ. ಎಂಕಲ ಬೇಳೆದಾಕಲು ಯಾರು ನಂಬಿಯಲ್ಲ. ಎಲ್ಲಪ್ಪೆ ಎಲ್ಲಪ್ಪೆ. ಓ ಎಲ್ಲಪ್ಪೇನಾ? ಎಲ್ಲತ್ತಿ ಎಲ್ಲಂಜಾಪಿ ಎಲ್ಲಪ್ಪೆ ಎಲ್ಲಪ್ಪೆ ಎಲ್ಲಪ್ಪ ಎಲ್ಲಪ್ಪೆ. ಅಪ್ಪ ಕಲ್ತಪ್ಪ. ಅಪ್ಪ ಕಲ್ತಪ್ಪ ಆಯ ನಮ್ಮೆ ಗುರಿಯಪ್ಪ ಆತ ಅಂಚ ಅಂದು ಎಂಕಲ್ನ ದೊಂಪದ ಮಾತ ಬೇಲಿ ದೊಂಪ ಎಂಕಲ್ನ ದನಿಕು ಮಾತ ವಹಿಸೋಣ್ಣು ದೊಂಪೊಡ್ದು ಬತ್ತನ ಕುಲ್ಲು ನಾವು ತಗಾಡಿ ಅವು ಮಾತ ಇತ್ತ ಕಣಕ್ಕಲ್ಲ ದನಿಕ್ಲೆ ಗುಣಪ್ಪು ಅಂಚ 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 ಮತ ಇನ್ನು ಮತ್ತೆ ಇತ್ತ ಎಂಕಲ ಬತ್ತ ಬತ್ತ ಉಡಾಯ್ದು ಕೊನೋದು ನನ್ನತ್ತೆ ಮತ ಮಡಿತದ ಮತ ಎರ್ಮೆ ಸಂಕಡಮೆ ಮಡಿಪುನ ತುಳಿ ಮಾರೆ. ಸರಿಯಾಗಿ ಸಂಬಳ ಸರಿಯಾಗಿ ಸಂಬಳ ಕೊಡುದಿಲ್ಲ ಅಂತ ಹೇಳಿದ್ರೆ ನೋಡು ನಾವು ಬನ್ಪುನ ಬೇಲಿನ ನಿಯತ್ತಲ್ಲಿ ಮಾಡ್ಬೇಕು ಮರೆ. ಇದು ಯಾರು ಪುದೆಪ್ಪುದ? ಪುದೆಪ್ಪುದಲ್ಲ ಇದ ದೊಡ್ಡ ಇದಿತ್ತಲ್ಲ ಕೂತ್ಕೊಳ್ಳೋದು. ಎಂತದು ದೊಡ್ಡ ಇದಿತ್ತ? ದೊಡ್ಡದುಂಟು ಎಂತದು? ಅದು ಅದು ಸಭಾ ಕಾರ್ಯಕ್ರಮಕ್ಕೆ. ಸಭಾ ಕಾರ್ಯಕ್ರಮಕ್ಕ ಅಲ್ಲ ದೊಡ್ಡದು ಎಂತದು? ಎಂತ ಅದ ಹೆಸರು ಎಂತ? ಅದೇ ಎಂತದು? ಅದ್ ನೀವೆಂತ ಹೇಳ್ತೀರಿ ನಿಮ್ಮ ಭಾಷೆಯಲ್ಲೇ? ನಾವು ಮುಕ್ಕಳಿಗೆ ಹೇಳುದು, ನಿನ್ನ ಭಾಷೆಯಲ್ಲಿ ಎಂತ ಹೇಳುದು? ಎಂತ ಸಿಂಹಾಸನ ಅಲ್ಲ ಮರೆ, ಅದು ಒಂದು ಒಬ್ಬ ಕೂತ್ಕೊಳ್ಳುದು ಸಿಂಹಾಸನ. ಇದೆಂತ ಹೇಳುದು? ಹಂಗಲ್ಲ ಸೋಪಾಂಡ್ ಅಂತ ಹೇಳ್ತಾರೆ. ಸೋಪಾನೆ ಸೋಪಾಂಡ್ ಅಂತ ಹೇಳಕತ್ತಾರ ಅಲ್ಲ ನಿಮ್ಮಲ್ಲಿ ಅಂತ ಹೇಳುದು? ಅವರು ಸೋಪ್ ಅಂತ ಹೇಳ್ತಾರೆ, ನೀನೆಂತ ಹೇಳುದು? ಅವರು ಸೋಪ್ ಅಂತ ಹೇಳ್ತಾರೆ, ನೀನೆಂತ ಹೇಳುದು? ನಮ್ಮಲ್ಲಿ ಅದಕ್ಕ ಏನ್ ಹೇಳ್ತಾರೆ ನಂಗೆ ನೆನಪಿಲ್ಲ. ನೀನು ನೀನು ಕೂಡ ಸೋಪ್ ಅಂತಲೇ. ಮತ್ತೆ ಎಂತ ಸೋಪ ಸೋಪ ಇದನ್ನು ಇದನ್ನು ಮಡಿಪು ಮಡಿಪು ಅದೆಲ್ಲ ಮಡಿಪು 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 ಅಂತ ಹೇಳಿದ್ರೆ ಇದು ಎಂತ ಮಡಿಪು ಡೀಪ್, ಅಷ್ಟು ಡೀಪ್ ಅಲ್ಲ ಮಡಿಪು. ಮಡಿಚಿ ಮಡಿಚು. ಓ ಮಡಚಕತ್ತೀನಿ. ಮಡಚ ಇದು ಹ್ಯಾಂಗ್ ಮಡಚ ಹೆಂಗ ಆದಿತ್ತು ನಿನಗೆ ಸುಲಭ ಆಗುವಾಗೆ ಮಡಿಚು. ಈಗ ಇದನ್ನು ಮಡಿಚು. ಏ ಅದು ಒಗೆಯಕತ್ತೀನಿ, ಆಮೇಲೆ ಒಣಗಿಸಿ ಆಮೇಲೆ ಮಡಚಿಡೋಣ. ಈಗ ಮಡಿಚು. ಬುದ್ಧನಿಂದ ನಿಮ್ಮ ಅಪ್ಪನ ಹತ್ರ ನಾ ಮಡ್ಚಕತ್ತೀನಿ, ಅವ ಬಿಡ್ಸಕತ್ತ. ಏ ಬಾಬಾರೆ ಹಾಗೆ ಬೆಚ್ಚ ಆಗ್ಲಿಕ್ಕೆ ಬೆಚ್ಚ ಆಗದೆ ಬೆಚ್ಚ ನಿನ್ನಲ್ಲಿ ಎಂತ ತಿಗಲೆ ಕೂಡ ಇಲ್ಲ ಪುಡಾವಣ ಎಂತ ಸುಮ್ಮನೆ. ಹಾಗೆ ನಮಗ ನಿಮ್ಮ ತುಳುವರಂದ್ರೆ ಬಹಳ ಇಷ್ಟ. ಯಾಕ? ಯಾಕೆ? ಊರ್ದಿದ್ದು ಸ್ವಲ್ಪ ದೊಡ್ಡದು, ಒಂದ್ ಶ್ರೀಮಂತ ಹೃದಯ ಇತ್ತು. ಯಾವ್ದು ದೊಡ್ಡದು? ಯಾರ್ದು? ಶ್ರೀಮಂತ. ಶ್ರೀಮಂತರ ದೊಡ್ಡ ಮನಸ್ಸೈತೆ. ಶ್ರೀಮಂತರದ್ದು ದೊಡ್ಡದು. ಯಾ ಇವನ್ ಯಾವನೇ ಏನಾಗ ಏನ್ ಹೇಳಕತ್ತೀರಿ ನಿಮ್ದು ತುಳುವಿನಲ್ಲಿ ಮನಸ್ಸಿಗ? ಉಡಲ್ ಉಡಲ್. ನಿಮ್ಮದ್ದು ಉಡಲ್ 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 ಡಲ್. ಇಲ್ಲ, ಅಷ್ಟು ಡಲ್ ಇಲ್ಲ. ಇದ ಮನಸ್ಸು ನಿಮ್ದು ಶ್ರೀಮಂತ ಇತ್ತ. ಆದ್ರೆ ನಿಮ್ ತುಳುನಾಡ್ನ ಹುಟ್ಟಿದ ನಿಮ್ ಯಜಮಾನ ಅವನ್ ಜೊತೆ ಇರೋ ಮತ್ತೊಬ್ಬ ಅವ್ನ ಯಾವನವ? ನೀನ್ ನಡ್ದಿ ಹಿಂಗ್ ನಮ್ಗ ಆಗ್ಲಿಕ್ಕಿಲ್ಲ. ನಾವು ನಮ್ಗೆ ಆಗ್ಲಿಕ್ಕಿಲ್ಲ ಅಂದ್ರೆ ಏತ್ ಸಮಯ ಅಂಡ್ ಈ ಅಂತ ಅನ್ಮನೆ. ನಾ ಇವತ್ತೇ ಹುಬ್ಳಿ ಗಾಡಿ ಐತೆ, ಸಂಜೆ 6 ಮಕ್ಕಳ ಕೊರಡ್ತೀನಿ. 6 ಮಕ್ಕಳಿಗೆ ಯಾನ್ಲ ಪೋಪನೆ ಅಂದ್ರೆ 10 ಸರ್ತಿ ಪಿದಾರ್ದಂಡು ದುಡ್ಡು ಕೊರ್ಪುಜಿ ಆ ಜನ. ಅದೇ ಎಂಚಿನ ಬೆನ್ಪುನಿ ಎಂಕಲ 10 ಜನ ಇತ್ತ ಬೇರೆ ಮಾತ ಬುಡ್ದು ಬುಡ್ದು ಯಾನ್ಲ ಬೇರೆ ರಡೇ ಜನ ಬೆನ್ಪು ಕಾಸು ಅಂತೂ ಕೊರ್ಪುನೇ ತೀರಿ ಕೇಂದ್ರ ನೋಪ್ತೇರಿನೇ ಅರ್ಪುನೆ. ಒಂಜಿನ 4 ಸರ್ತಿ ಮಾಡ್ತೀನಿ ಸಂಬಳ ಅತ್ತ ಬುಕ್ಕದ ಆಯ್ತು ಅನ್ಬಿಡ ನಿಂಗೆ ಬಾತಂಬಿದ ನೈನಂಜಿ ಅವು ಇಂಚಿತನ ಸುಮಾರು ಎಡ್ಡೆಡ್ಡೆ ಮಾತ ಮಾಡ್ತಿದ್ದೀತ ರಡ್ಡು ಮುಜ್ಜೆಡ್ ನೆಟ್ಟು ಅಂತ ಕುರೆ ಮಾತಾಡ್ ಬುಕ್ಕ ಈ ಮಾತ ಇತ್ತ ಒಟ್ಟಾರೇತಿ ಒಣಸಿದ ಬಟ್ಟನ್ ಪಾತಂಬರ್ಪನೆ ಅಲ್ಪನೆ ಕುಲೊಂದು ತಿಂದ ಇಚ್ಚೆ ಉದ್ದು ನೆಟ್ಟು ಅಂತ ಸುಮಾರು ಅರೇಪು ಮಾತಾತನ ಐನ ಆಯ್ತು ಅರೆ ಅರ್ಧಿಲ್ಲ ಅನ್ಬನು. ಏ ಅರೇಪು ಅರೇಪು ಎರೆಪ್ಪು ಅಲ್ಲ ಅರೇಪು ಅರೇಪು ಅಂತ ಇದೆ ಕಡಿರೆ ಕಜಿಪ್ಪು. ಏ ಅದ್ರಾಗ ಉಪ್ಪಿನಕಾಯಿ ಒರೆಸ್ಬಿಟ್ಟು ಉಪ್ಪಿನಕಾಯಿ ಇಡ್ಲ ಅರೆಪ್ಪೆ ಪುನೆ ಬೇತೆಂಜಿ ನಮ್ಮ ಮಾರ್ಗೋ ಕೊಡ್ನಪ್ಪು ನಮ್ಮ ಮರ್ಲ. ಏನ್ ರೇಪ ನಂಗೆ ಗೊತ್ತಾಗಲ್ಲ. ರೇಪ ಅರೇಪ ಅರೇಪು ಅರೇಪು ಅಂದ್ರೆ ಮಸಾಲ. ನಿಮ್ದಾಗ ನನ್ಗೆ ಸ್ವಲ್ಪ ನನ್ನ ಹೆಂಡತಿಗ ಬರುತ್ತಾ, ನಂಗೆ ಬರಂಗಿಲ್ಲ. ನಿನಗೆ ಬರಂಗಿಲ್ಲ? ಬರಂಗಿಲ್ಲಲ್ಲ, ಬರಂಗಿಲ್ಲ ಬರಂಗಿಲ್ಲ. ಈ ನನ್ನ ಬರೋದ್ನಂದ್ರೆ ಎಲ್ಲ ಒಂದೇ ದಿನ ಬರ್ತದೆ. ನಿನಗೆ ಇನ್ನು ಬರುದು ಯಾವಾಗ ಗೊತ್ತುಂಟಾ? ನಾಡಿದ್ದು ನಿನ್ನನ್ನು ಉಲೈ ಲೆಪ್ಪುವಾಗ ಆಗ ಬರ್ತದೆ. ಉಲೈ ಲೇಪು ಅದೆಲ್ಲಿ ಬರುತ್ತೆ? ಕುಳಾಯಿ ಹತ್ರ? ಕುಳಾಯಿ ಹತ್ರ ಅಲ್ಲ, ಅಲ್ಲಿ ನಿನ್ನ ಮನೆ ಹತ್ರ ಸಾವಧಾನಿ ಕಕ್ಕೆಗೆ ಹೀಗೆ ಮೂಜಿ ಕಬೇರ್ಕೋಲಲ್ಲಿ ತಡಪೆ ಇಟ್ಟು ರಾತ್ರಿಗೆ ಕುಕ್ಕುದೇರಿ ಹೀಗೆ ಕಾರ್ದಕ್ಕೆ ಹೀಗೆ ನೀರು ಹಿಡ್ಕೊಂಡು ಹೋಗಿ ಹೀಗೆ ಹಿರೇ ಎದುರು ಹಿರೇ ಎಳಿಲಿಕ್ಕೆ ಗೊತ್ತುಂಟಾ ನಿನಗೆ? ಏ ನಮ್ಮಂಗ ಹಂಗೆಲ್ಲ ಇಲ್ಲ. ಮತ್ತೆ ನಿಮ್ಮಲ್ಲಿ ಹೆಂಗೆ? ನಮ್ಮಂಗ ಕೂತ್ ಕಳಿಸ್ತಾರ, ಹತ್ತಿ ಇಡ್ತಾರ, ಮೂಗಿಗೆ ಹತ್ತಿ ಇರ್ತಾರ. ಅದು ಸುರುಗಿ ಅಲ್ಲ ಮಾರ್ರೆ, ಪೊತ್ತವಳು ಕಂಪುನದು. ಇದು ನಾನು ಸಾವಿನಾಗಿ ಹೋಗಿ ಆಗಿದೆ. ಈ ಓಡೆ ಪಿರ ಹೋಯ್ತು ನಿನ್ನ ಅಮ್ಮಾಡಿ. 13 ಕಳೆದ 16ಕ್ಕೆ ಹೋಗಿ ಆಗಿದೆ. ಸಾವಿನ ಪುಂಡಿ ಇಡುದು. ಇವ ಏನ್ ಹೇಳಕ್ಕಾಗಲ್ಲ, ನಂಗೆ ಒಂದು ಅರ್ಥ ಆಗಿಲ್ಲ. ಇದು ಅದು ಮಡಗ, ಅದು ಮಡಗ, ಇದು ಏನು ಮಳೆ ಹತ್ರ ಕೊಂಡೋಗ್ತೇನೆ. ಮಡಗ ಮಡಂಗ ಆಚೆ ಹೋಗ್ಬೇಕು ಮಾರ್ರೆ. ಅದು ಇಲ್ಲೇ ಮಡಗ, ಇದು ಹೊಳೆ ಹತ್ರ ಕೊಂಡೋಗಿ ಚೆನ್ನಾಗಿ ತೊಳ್ಕೊಂಡ್ ಬರ್ತಾ. ಹುಬ್ಬಳ್ಳಿದಾಯನ ಅದು ತೆಲಂಗಾಣದಾಯನ ಹಂಗಲ್ರಿ ನಮ್ದೇನು ಗೊತ್ತಾ, ಉಡುಪಿಯಲ್ಲಿ ಕೆಲಸ ಮಾಡ್ತೀನಿ, ಕುಂದಾಪುರದಾಗ ಕೆಲಸ ಮಾಡ್ತೀನಿ. ಉಡುಪಿಯಲ್ಲಿ ಉಡುಪಿಯಲ್ಲಿ ಕೆಲಸ ಮಾಡ ಮಲ್ಪೆಯಲ್ಲಿ 3 ವರ್ಷ ಆದನಿ. ಕೋಣೆಗೆ ಈ ಮನುಷ್ಯ ಸಿಕ್ಕಿದ್ನ? ಕೋಣೆಗೆಲ್ಲ ಕೊನೆಗೆ ಕೋಣೆಗೆ ನಾನು ನಿನ್ನೊಟ್ಟಿಗೆ ಬರ್ಲಿಕ್ಕೆ ಮರಲ್ಲ ನನಗೆ. ಕೋಣೆಗೆ ಹುಷಾರಾಗಿ ಮಾತಾಡಬಾರ್ದು, ಗೊತ್ತಾಯ್ತಲ್ಲ? ನಾವು ಹೊಳೆ ಬದಿ ಹೋಗ್ಬತ್ತೆ. ಹೊಳೆ ಬದಿ ಹೋಗುದಲ್ಲ ಮರೆ. ನೋಡಿ ಇವತ್ತು ನಾನು ನಿನ್ನ ನಿನಗೆ ಮುರನಿ ಈಗ ಯಾನೇ ಪಾತಿರ್ದು ನಿಷ್ಠುರಾಪ್ನೆ ವ್ಯಾನ್ ಹಿಡ್ದು ಬುಕ್ಕಲ್ಲ. ಇವತ್ತು ಈ ಸರ್ತಿ ಈ ಪಾತಿರ್ಬೇಕು, ಇಲ್ಲದಿದ್ರೆ ಸಂಬಳದಿಕ್ಕಂದೆ ಅಂಬಂತ. ನನ್ ಕೆಲಸ ಸೇರಿಸಿದ್ಯಾರ? ನಾನು. ನನ್ ಜನ ಯಾರ? ಯಾನಿ ಮಾತಾಡ್ಬೇಕಾದ್ಯಾರ? ಯಾನಿ ಮತ್ ನಾ ಯಾಕೆ ಮಾತಾಡ್ ಸಾಯ? ಮಾತಾಡ್ ಸಾಲಿ ಸಂಬಳ ಬತ್ತ ಒಬ್ಬ ಜನ, ಸಂಬಳ ಬತ್ತ ಒಬ್ಬ ಜನ ನಿಕ್ಕಲ ಜವಾಬ್ದಾರಿ ಕೊಡ್ತಲೇ ದಿಪ್ಪೆತುಲ ಮಾರಿಲ್ಲ ಕವತಿರ್ನ. ನಾ ಮಾತಾಡಕತ್ತೀನಿ, 90 ಕುಡಿಯಕ್ ಸಾರೆ ತಂದ್ಕೊಂಡು ನಾ ಮಾತಾಡ್ತೀನಿ. ಯಾನ್ ತಲ ಕೊಂಡು ತೋರ್ಪ ಈಯೇ ಪರ್ದು ಬಾತಿರೋಡು ನನ್ನ ಯಾನೊಂಜಿ ಮಂತೆ ಈ ಸರ್ತಿ ಯಾನ್ ಎಣ್ಣೆನ್ನು ವಿಷಯ ಮಾತ್ರ ಬಾತಿರು ನನ್ ಸೇರಿಸ್ಕೊಳ್ಳ ಯಾನ್ ಅಪ್ಪಗಂಡ ಇಲ್ಲ ಬಾತಿರೋಡು ಈತ ಸರ್ತಿ ಲಂಚನೆ ಇಂದ ನಮ್ಮ ಒಂಜಿ ಸಂಬಳ ಕೇನ್ಗ ಮಾರ ಎಂಚಿ ನನ್ನ ಇಂದೆ ಮೂಜು ವಾರಂಡಿ ಶನಿವಾರ ಬಿಟ್ಟ ಬೆನ್ಪಾವನು ಇನ್ನಿತ್ತ ಐತಾರಂದೆ ಕೊರ್ಪು ಜೇರಿಗೆ ಬುಕ್ಕ ಬಯ್ಯ ಮುಟ್ಟ ಕಾಪಾನು ಕೊರ್ಪ ಕೊರ್ಪ ಶನಿವಾರ ಕೊರ್ಪೆ ಅಂತೀರಿ ಕೋಡತ್ತಲೆ ಬೇಲೆ ಅದ ನಮ್ಗೆ ಆಗ್ಲ ಪೋಯರಂಡಿ ಪಾಪ ಅಂದು ಆಯನ ಅಲ್ಪ ಆಯನ ಬುಡಿ ಎದ್ದಿಲ್ಲ ಬಾಳೆ ರಡೇ ಜನ ಅಪ್ಪನು ಆಂಡ ಎಣ್ಣೆ ಇಲ್ಲ ಅಂತೀನಿ ಮುರಾಣಿ ಹಿಡಿದು ಪಣಂದಿಲ್ಲ ಇಂಡಿ ಪೋಪೆ ದನಿಕ್ಲೆ ಪೋಪೆ ಎಲ್ಲ ಇತ್ತ ಇನಿ ಬಂತೇರಿ ಇನಿ ಐತಾರ ಕೊರ್ಪಾನ್ ಇನಿ ಇತ್ತ ಪೋಪು ನನ್ನ ತೆಕ್ಕೆನ್ನು ಬುಕ್ಕದಾದ ಅನ್ಪುನಿ ಐಕಿತ್ತ ಇನ್ನ ಖಾಲಿ ಬೊಂಡ ನೆರ್ಪೇರಿ ಖಾಲಿ ಬೊಂಡ ಅನ್ಪೇರಿ ನಿಕ್ಲೆಗ್ ಬೆನಿಯರ ಸಂಕಾಡ ಐಕಿಂದೇನು ಬತ್ತಂದ ಹೋಪುನು ಬೆನ್ಪುನ ಇಡೆಟ್ಟು ಕೇಳಲೆ ಕಾಪುನ ತಂಚ ಕಾಯೋಗು ಕಸಬು ಬಲ್ಲೆ ಬಾಯಿಡು ಪಾತ್ರ ಬಲ್ಲೆ ಮಾಯೋಗು ಮೈಮೆ ಬಲ್ಲೆ ನ್ಯಾಯೋಗು ಧರ್ಮ ಬಲ್ಲೆ ಅಜತತ್ತಿಯಾನಿಗೆ ನಾಡೋನು ಕಾಡೋನು ನಿಜ ಕಥೆನೇಕೇನು ನಾ ಮಾನ್ಯರ ಮೂಲೋನು ಯಾನು ಎಲ್ಲವೂ ಪಲ್ಟಿ ಕೇನೊಡು ಬೋಡವು ಮಾನವು ಕುಂದೋದಾತೆ ಆ ಆ ಆ ಆ ಆ. ಎನ್ನವು ಪಂಪಿ ಕೇಳಡು ಬೋಡು ಮಾನವು ಕೂದುದಾತೆ ಏನಡು ಬೋಡ ಮಾನವು ಕೂದುದಾತೆ. ಓಯ್ ಬಣ್ಣಗ ಕುದ್ದೆತ್ತಿನ ಕಾರ್ಯತೆ ಉದ್ದೈನೆಂಚೆ ಅವು ಎಕ್ಕುಜಿ. ಊನದಾತಿನ ಮಾರಿ ಏನಿ ಭೂಮಿಡುವೋನು ಊನದಾತಿನ ಮಾನಿ ಕೇಣಿ ಭೂಮಿಡುವೋನು ದಾನ ಧರ್ಮನೆ ದಾಯಗ ಯಾನು ಎಲ್ಲವು ಪಲ್ಪಿಗೆ ನೊಡು ಬೋಡವು ಮಾನವು ಕುಂದೋದಾತೆ ಏ ಏ, ಏ, ಆ, ಆ, ಆ. ಸ್ವಾಮಿ ದೇವರೇ, ನಿನ್ನ ಕಾರ್ಲ ಇಂಚನೆ ಅವಳು ಬೊಕ ದನಿಕುಲ್ನ ಎದುರು ಕಾರ್ ಬಿತ್ತು ಕಾರ್ ಬಾಡ್ದುಕುಳ್ಳೋನೆ ಮಂತ್ರಿ ಶೇಖರ ಎಂಜ ಉಂಡಿಯ ನಮ್ಮ ಸಂಸ್ಥೆರು ಮಾತ ತೊಂದರೆ ಆತ ಇರುವ ಬೇರೆ ದಯೆ ಇರ್ಲಕ್ಕಂತ ದನಿಕಲ್ನ ಆಶೀರ್ವಾದ ದಾಲ ತೊಂದರೆ ಅಜ್ಜಿ ಇರುವತ್ತ ಎನ್ಮೋರ್ ಸಾಂಡ್ ನಮ್ಮ ಸಂಸ್ಥೆಗೆ ಆಡು ಮುಟ್ಟದ ಸೋಪಿಲ್ಲ. ಸೋಪ್ ಹಚ್ಚಿ ಏಡು ಸೋಪ್ ಉಂಡು ಮುಟ್ಟುನ. ಆಡದಲ್ಲ ಕೊಡ್ತಾನ ಪಾತೋನಿ ರೆನ್ ಇಜ್ಜ ಅವ ಅಂಚೆನ ಅವ ಅವು ನೆರ್ದು ತಿರ್ತು ಕುದ್ಯ ನೆರ್ದು ಮಿತ್ತು ಉದ್ದ ಅಂಚ. ಆಡು ಮುಟ್ಟದ ಸೊಪ್ಪಿಲ್ಲ. ಸೊಪ್ಪಿಲ್ಲ. ನಾವು ಕೈ ಬಾಡದ ವ್ಯವಹಾರವಿಲ್ಲ. ವಹಿವಾಟಿ ಇಲ್ಲ. ಆತ? ಅನ್ನ ಅನ್ನ. ನಮ್ಮ ಸಂಸ್ಥೆ ಎಂಚಿನ ಮಾತ ಇಜ್ಜಿಯ. ಅಯ್ಯೋ ದೇವರೇ, ಈ ನಮೂನೆದ ಬರ ಉಂಡು ಮುಖ. ಅತ್ತ ಚಪ್ಪರ ಪಾಡ್ನೋ ವ್ಯಾಪಾರ ಮಾಡುವ. ಓಡೇಡೆ ಪೂರ ಎಂಚೆಂಚಿನ ಓಡು ನೇಮದಡೆ ಜಾತ್ರೆದಡೆ ನಾಟಕದಡೆ ಪೂರ ವ್ಯವಸ್ಥೆ ಪೂರ ನಮ್ಮ. ಚಪ್ಪರ ತಗಡು ಕುಲ್ಲು ನೋವು ಜಪ್ಪು ನೋವು ಪೂರ. ಪೂರ ನಮ್ಮ. ಬಲ್ಪು. ಆತ. ಒಂಜಿ ಎಂಚಿನ ಪನ್ಪರ್ ಈರು ಒಂಜಿ ಪೊದು ನಿಗಂಟ ಅಂಡೆ ಮೇರೆದ ಬಂಡರ್ನ. ಬೇಗ ಮುಗಿಪೋಟು ಬಚ್ಚುಂಡು. ಆಲಿ ಒಂಜಿ ಪೊದು ನಿಗಂಟು ಮಾಡ್ತಾರ ಮೇರೆದ ಬಂಡರ್ನ. ಬೇಡ ಬಂಡಾನ್. ಮದ್ರೆಂಗಿ. ಮದ್ರೆಂಗಿ. ಮದ್ರೆಂಗಿ ಅಣ್ಣ ಮದಿಮೆ. ಅಣ್ಣ. ಮದಿಮೆ ಅದು ಮಾಮಿ ತಮ್ಮ. ಅಣ್ಣ. ಮಾಮಿ ತಮ್ಮನಾದ ಪ್ರಥಮ ರಾತ್ರಿ. ಪ್ರಥಮ ರಾತ್ರಿಗೆ ಮಂಚಲ ನಮ್ಮವಿ. ಮಂಚ ಅವ ಅದು ಬಾಳೆ ತೊಟ್ಟಿಲ್ ಬಯಕೆ. ಬಯಕೆ. ಬಯಕೆ ಅದು ಬಾಳೆ ತೊಟ್ಟಿಲ್. ಅಣ್ಣ. ಪೂರ ವ್ಯವಸ್ಥೆ. ಪೂರ. ಹಾ. ಅಂದ ಅಂದ. ಹಾ. 10 ಜನ ಇತ್ತೆ ರತೆ ಬೇಲೆಗೆ. 10 10 14 15 ಜನ ಇತ್ತ. ರಟೇ ಜನ ಒರಿದನು ಮಾರಿ. ಹರಿದಿನ ಬೊಕ್ಕ ಸಂಬಳ ಒರ್ಜಿಂಡು ಬಾರಿ ಓಡಿಗೆ ಒರಿಯುಣ. ಸಂಬಳ ಕೊರ್ಕಯ ನಮನೆ ಭಾರಿ ಬಂಗೋಡಿತೆ ಉಲ್ಲ. ಇರೆಗೆ ಆನಂಜಿ ವಿಷಯ ನೋಡ. ಓ. ನಮ್ಮ ದಾಯಿ ಈತ ಈತ ಪೂರ ಮಲ್ಪುಂದಾಯಿ. ದಾಯಿಗೆ. ಲೋಕ ಕಲ್ಯಾಣದ ಬೇಲತ್ತೆ ಒಂಜಿ ಬ್ರಹ್ಮ ಹಲಸದಲ್ಪ ಒಂಜಿ ಜಾತ್ರೆದಲ್ಪ ಪೂರ ನಮ್ಮನತ. ಅಂದ್ ಹಾಗೆ ಅಂಗಿ ಅಂತ ಕುದ್ಯದ ಬರಲ್ಲ. ಅಂಗಿ ಅವು ಕುದ್ಯದನಿ ಅವು ಒಂದು ಖಾರ ಕುದ್ಯತ್ತ ಅವು ಬಾತುಗೋಲಿಗೆ ಅಂಗಿ ಮಾಡ್ಲಿಕ್ಕೆ ಆತನ. ಅವು ದಾಯ ಬಂಡ ಈತ ಮಲ್ಲ ಅಂಗಿ ಬಂಡ ಉಲ್ಲ ಈ ಚಲ್ಲನಾಗ ಖರ್ಚಿಜ್ಜಿ. ಅನ್ನ ಅನ್ನ ಅನ್ನ. ಅಂದ ಅಂದ. ಅಂಚ. ಅಂಚ. ನಮ್ಮ ದೇವೇರ್ನ ಬೇಲೆ ಮಲ್ಪುನು. ಹಾ. ಈರ್ ಜನ ಇಜ್ಜಿಂದ ತಲ ಮಂಡೆ ಚಾಲ್ಪುಡು. ಹಾ. ದೇಬೇರುಲ್ಲಿ. ಹಾ, ಆತಿ. ದೇವೇರು ಏರಿನಲ್ಲ ಬಯ್ಯಾಗ ಹೋದಾಗ ಬೇರು ಅತ್ತ ನಮ್ಮದಲ್ಲ ಏರೆಲ್ಲ ರೂಟುದು ಪಣ ಮಲ್ಪುನ ಅತ್ತಬಾ ಅಕ್ಲೇನು ಬೆನ್ಪಾದು ಹೊರರ ನಂಗೆ ಎತ್ತುಗುಜಿ ಅಕ್ಲೆ ಗೋಟೆ ಕೊಡ್ಕೊಂಡು ಎತ್ತರ ನಮ್ಮ ಮುಂಗಡ ಸುರುಕಿದೆ ಒಂದು ಖರ್ಚು ಮಾಡ್ಪಾರ ಬೊಕ್ಕ ಎತ್ತು ನೋಡಿ ನಮ್ಮ ಖರ್ಚು ಬಂದ ಎಂಕ್ ಈ ಸಾವುದ ಕೆಲವು ಐಕ್ ಮಾತ ಅಂದು ಬರ ದೂದು ಮಾತ ಕಟ್ಟುಣು ಬೇರೆ ದೂದು ಮಾತ ಕಟ್ಟದ ಕೆಲವು ಅಲಕ್ಕ ಉಂಟು. ಸಾವುకు ಕಕ್ಕೆ ಬೋಟಿನ ಬಲ್ಲೆ ಕಕ್ಕೆ ಉಂಟು ಕಕ್ಕೆ ಎಂಕಲ್ದ ಕಕ್ಕೆ ಉಂಡು ಕಕ್ಕೆ ಉಂಡು ಬಾಡಿಗೆ ಕಕ್ಕೆ ಉಂಡು ಬೊಕ್ಕ ಶ್ರಾದ್ದಕ್ಕೆ ಕೆಲವರೆ ಪುಚ್ಚೆ ಬೋಡು ಪುಚ್ಚೆ ಬೋಡು ಹಾಪುಂಡು ಪುಚ್ಚೆ ಪೆತ್ತಪುರ ಪೆತ್ತಪುರ ಬಾಡಿಗೆ ಕೊರ್ಪ ಮುರಣಿ ಅವರಡ್ಡು ಕಕ್ಕೆ ಪತ್ತೆರ ದಿಗ್ಗಜಿ ಬಂಡದು ಬೊಕ್ಕ ಕೊರಂಗುಗು ಕಪ್ಪುದ ಬಣ್ಣ ಕೊಡ್ತು ಅಡೆ ಸಾವುದಡೆ ಕಡಪುಡು ಇಂಚಿರೆ ಮರಲೇ ಇರಿ ಕೊರಂಗುಗೆ ಬಣ್ಣ ಕೊರ್ನ ಅವು ಕೊರಂಗು ಕಕ್ಕೆದಲೆಕ್ಕ ಬಿಳಿಪುನಾಗ ಗೊತ್ತಾಪುಜ ಯಾರಿಗ್ಲ ಈರ್ ಒಟ್ರಾಸ್ವರಿ ಕೇಣ್ಣ ಎಲ್ಲೆಂದು ಬೊಕ್ಕ ಈರ್ ನೆರ್ದು ಉದ್ದ ಅವರ ಈ ನಮ್ಮನೆ ಅಂಚ ಪನ್ಯಾರೆ ಅಂಚ ದೇವರೇ ಎಂಕ್ ನೀನನ್ನು ತೂನಾಗ ಮಾರೆ ಇನ್ನೊಂದು ಆಪ್ತ ಸಹಾಯಕ್ಕೆ ಗಡಾಯಿ ಕಲ್ಲಿಗೆ ಬಣ್ಣ ಬರ್ಲಿಕ್ಕೆ ಏತು ಸಮ ಹಿಡಿದು ಎನ್ನೊಟ್ಟಿಗುಲ್ಲ ಲೆಕ್ಕಾಚಾರ ಪೂರ ನೆಟ್ಟುಂಡು ಪೂರ ಉಂಡತ್ತ ಏರೇರಿಗೆ ಏತು ಏತು ಕೊಡ್ತುಂಡು ಏರೇರು ನಂಗೆ ಏತು ಬರಿಯರ ಉಂಡು ನಮಕ್ ಬರಿಯರ ಇಪ್ಪುನ ಕಮ್ಮಿ ನಮ ಕೊರಿಯರ್ ಇಪ್ಪುಣ್ಣ ಅಂದ ಐನ ಐನ ತೆಲ್ಪುಡು ಬರೆಯಲ್ಲ ಅವು ಬರೆದು ಅವು ಬರೆಯರದ ಅಲಜಿ ಅದಕ್ಕೆ ಗೆರೆ ಇಪ್ಪುನ ಆತು ಅಂಚ ಒಂದು ಇರಿ ಬತ್ತಿದೀಯರ ಬತ್ತಿದೀಯರ ಬತ್ತಿದೀಯೊಂದುಲ್ಲತ್ತ ದೇವರಿಗೆ ಬತ್ತಿ ಬತ್ತಾರೆ ದೇವರಿಗೆ ಕಾಡೇನೆ ಬತ್ತಿ ಬತ್ತಾರೆ ಕಾಯೋಗು ಕಸುಬು ಪಲ್ಲೆ ಬಾಕಿಟ್ಟು ಪಾತ್ರ ಮಲ್ಲೆ ಮಾಯೋಗು ಮೈಮೆ ಮಲ್ಲೆ ನಾಯೋಗು ಧರ್ಮ ಮಲ್ಲೆ ನಾಡೋದು ಕಾಡೋದು ನಿಜ ಕಥನೆ ಕೇಳು ನಾ ಮಾಲಿರು ಮೂಲೋ ಏರಿಂದು ರಡ್ಡು ಜಯ ವಿಜಯರು ಓಲಕುಳ್ಳುದ ಮಾರೆ ಎಂಕಲಂಚನೆ ಜೀವರ್ದು ಮಲ್ಲೆ ಆಯ್ತು ನಾಯನೆ ದನಿ ಅಂಚ ನಮಸ್ಕಾರ ಏ ಸಾವುಕಾರ ಹೆಂಗಿದ್ರಿ ಅಲ್ಲೇ ಈರ್ನ ಸಾವುದಾನಿ ಕಾರ ಆಪುನ್ಗೆ ಸಾವುಕಾರ ಹೆಂಗಿದ್ರಿ ಅಂಜಾಂಡ ಅವೇ ಈರನ್ ದನಿ ಇನ್ನು ಅನ್ಪುನಿ ಏನೋ ಹೇಗಿದ್ದಿ ನಾನ್ ಚಲೋ ಇದ್ದೀನಿ ದೂರ ದೂರ ನಿಲ್ಲು ಮಾರ್ರೆ ಎಂತದು ಪುನಃ ಹತ್ತಿರ ಬರ್ಲಿಕ್ಕೆ ಹೋಗು ಆಚೆ ಹೋಗು ಪುನಃ ಬರಕ್ ಪುನಃ ಬರಕ್ಕೇನ್ರಿ ಇವರೆಂತ ದನಿ ಅಲ್ಲ ದನಿಯ ಹತ್ತಿರ ಎಲ್ಲ ನಿಂತು ಮಾತಾಡ್ಲಿಕ್ಕಿಲ್ಲ ಬೇಲೆಯವರು ದೂರ ಹೋಗು ಏನು ಏನು ಎಂತದು ಎಂತದು ಅರ್ಧಿ ಜರೆ ಐದು ಅರ್ಧ ಅರ್ಧರ ಸನ್ನೆ ಬೇಳೆ ದಕ್ಕಲ ಮೇಲೆ ಕೈ ಬೊಂಡೆ ಎಲ್ಲ ಬೇಲೆ ಗುಂತುವೆರ ಅರ್ಧೇರ್ನೆ ಕೊನಪ್ಪನ ಎಂಕ್ಲ ವಂಚ ಬೇಗ ಅರ್ಧದ ಉಣ್ಗಾದ ಕೊನರ ಸನ್ನೆ ನಿಕ್ಲೆ ಅರ್ಧದ ಉಣ್ಗಾವ್ ನಡೆದಿಲ್ಲ ಎಂಕ್ಲ ಬತ್ತಿನ ದನ ಅಂಡ ದನಿಕ್ಲೆ ಇನ್ನು ಎಂಚಿನ ವಾರ ಇನಿ ಎಂಚಿನ ಐತು ವಾರ ಐತು ವಾರ ಐತಾರ ಅಂದ ಐತಾರತಿ ಅಂಚ ಐತಾರ ಬಹುಶಃ ಇನಿ ಜೋಕಲಿಗೆ ರಜೆ ದೂಜುಡ ಅಂಚ ಆ ಜೋಕಲ್ ಗೊಬ್ಬೆ ಅನ್ಪುಣಿ ಏನು ಮಾತಾಡಕತ್ತ ಕೇಣ ಕೇಣ ಏ ಇಲ್ಲಿ ಸಾವುಕಾರ ಯಾರ್ರಿ ಸಾವುಕಾರ ಸಾವುಕಾರ ನಿನ್ನ ಅಪ್ಪ ಕಾಣುದಿಲ್ವ ಅಲ್ಲಿ ದನಿ ಕಾಣುದಿಲ್ವ ಮತ್ ನೀವ್ ಯಾಕ್ರೆ ಅವ್ನ ಕೈ ಮೇಲೆ ಮೈ ಮೇಲೆ ಕೈ ಮಾಡ್ದಂಗಿತ್ತು ನಾನು ಯಾರು ಗೊತ್ತುಂಟ ಇಲ್ಲಿ ಎಲ್ಲ ನೋಡಿಕೊಳ್ಳುವುದು ನಾನು ನಿನಗೆ ಅಪ್ಪನಾಗೆ ನನ್ನ ಆಪದ ಸಹಾಯಕ ಆಪದ ಸಹಾಯಕ್ಕೆ ಅತ್ತಿ ಆಪ್ತ ಸಹಾಯಕ್ಕೆ ನನ್ನ ವಿಷಯ ಗೊತ್ತಿಲ್ಲ ನಾನು ಎಲ್ಲ ಬಿಟ್ಟಿದ್ದೇನೆ ಗೊತ್ತಾಯ್ತಾ ಎಲ್ಲ ಬಿಟ್ಟು ಈಗ ಮುಚ್ಚೂರಲ್ಲಿ ಹೋಗಿ ಕೂತುಕೊಂಡದ್ದು ಅಲ್ಲಿ ಅಲ್ಲಿ ಎಲ್ಲ ಬಿಟ್ಟು ನನ್ನ ವಿಷಯ ಗೊತ್ತಿಲ್ಲ ನಾವು ಕಟ್ಟದ ಕೋರಿಯಾಗೆ ಗೊತ್ತಾಯ್ತಲ್ಲ ನಮಗೆ ಎಲ್ಲ ಬಿಟ್ಟಿದ್ದೇನೆ ಒಂದರು ಮಾತ್ರೆ ಎಲ್ಲ ಬಿಡಿಯಾರ ಮಾತ್ರೆ ಬಿಡೋಕ್ಕಿ ಮಾತ್ರೆ ಬಿಟ್ಟು ನಾವು ಪೋತನ್ಗೆತ್ತೆ ಶ್ವಾಸಕೋಶ ಸಿದ್ಧ ಮೇರ ಬೋತು ಬಿಡ್ತೆ ಮಾತಾ ಬಿಡ್ತಾ ಬಂದ ಯಾನು ಮಾತಾ ನಾಯ ನಗೆ ನಾಚಿಕೆ ಪೂರ ಬುಡ್ನ ಎಂದು ಎಂಕ್ಲು ವೈಕ್ಲ ತಯಾರು ಸಯ್ಯರ್ಲ ತಯಾರು ಕಡ್ಪಾರ್ಲ ತಯಾರು ಮತ್ತೆ ಮಾತಾ ಉಂತ ಇಲ್ಲ ಇತ್ತ ಬರ್ಚಿಂದು ಯಾ ಎದುರ್ದ ಕೂಲಿಂದ ಎಪ್ಪೋಡಿಯ ಎಂಜಿನ ಇತ್ತ ಕೂಲಿ ದೆಪ್ಪನ ಮಂಡೆ ಬೆಟ್ಟ ಮಂಡೆ ಬೊಗ ಈ ಇತ್ತ ಸರಿ ಇಲ್ಲ ಓಡದ ಜಲ್ಲದ ಲೆಕ್ಕ ಪತೊಂದಾಯ್ತು ಅಂಚ ಐತಾರತಿ ನನ್ನಲ್ಲಿ ನನ್ನಲ್ಲಿ ಮಾತಾಡ್ಲಿಕ್ಕೆ ನಾನು ಎದುರು ಬರ್ಬೇಕು ನಾನು ನಾನು ಎದುರು ಬರ್ಬೇಕು ಬರಂಗಿಲ್ರಿ ನಿನಗೆ ನನ್ನಲ್ಲಿ ನಿನಗೆ ನನ್ನಲ್ಲಿ ಅಂತ ಸಾವು ಮಾತಾಡ್ಲಿಕ್ಕೆ ಇರುದ ದನಿ ಇಲ್ಲಿ ಸುಮ್ಮನೆ ಅದು ಕುದ್ಯಕಾರಿದ್ದು ದನಿ ಅಲ್ವಾ ಅದಕ್ಕೆ ನೆಲಕ್ಕೆ ಕಾರಾಗ್ತದ ನೋಡು ಸರಿ ನೋಡು ಅದ್ರ ಅವಸ್ಥೆ ಕುದ್ಯಕಾಯಿ ಕಾರಿದ್ದು ಉಂಟು ಒಂದು ಅಮೀಬದಾಗೆ ಅದೇ ಅಮೀಬ ನೀನು ಅಮ್ಮೆ ಅಮ್ಮಿ ಬಣ್ಣ ಒಂಜಿ ದಣಿನ ಬೇಲೆ ದಕ್ಕಲ ಅಂಚ ಅಲ್ಪಿನಿ ನಾನು ಅಕ್ಕಲೆಗೆ ಒಂದು ಅಂದಾಜು ಅವ್ರನ್ನ ಬಂದು ಅಪ್ಪಗ ಅಮ್ಮಿ ಬಾ ಅಮ್ಮಿ ಬಾ. ಲೆಕ್ಕ ನಮ್ದೊಂದು ಲೆಕ್ಕಾಚಾರ ನೋಡ್ರಿ. ದನಿಗ್ಲೆ ಲೆಕ್ಕಾಚಾರ ತೂಕ ದಿನ ಯಾನ್ ಯಾನಂಗೆ ಬೇಲೆ ಲೆತ್ತೋ ಇದ್ದನತಿ ಆಯನ ಕುಳ್ಳು ಸಯ್ಯರೆ ಉಡುಪುಜೆ ದನಿಗ್ಲೆ ಕುಳ್ಳು ಸೈಪು ನೀನಿ ಕುಂತು ಸಯ್ಯರೆ ಅಂಚ ಅತ್ತಿ ಮೂಜುವಾರ ಐಜ ಕೋಡೆ ಶನಿವಾರ ತ ನಿಕ್ಲೆ ಶನಿವಾರ ನಗ ಐತಾರ ಕೊರ್ತ ಐತಾರ ಇಂಚ ಎಂಚಿನ ಕುಂಟುಡು ಕುಂಟುಡು ಉಂದು ಪೂ ಪೂ ಇಂದ ಕುರೆ ಒಂದು ಅರ್ಧಿ ಜರ ಮಾರೆ ಐನ ಅರ್ಧಿಯರೆ ಆಪಿ ಜತಿ ದೆತ್ತದ ಅರ್ಧೋಡು ದೆತ್ತದ ಅರ್ಧ ನಂಡ ಎಲ್ಲೆಗಿತ್ತ ಪಿರ ಆತ್ ಪಕ್ಕ ನುಂಗು ಜತಿ ನುಂಗಿಜಿ ನಂದ ನುಂಗಾವುಡು ಗಾಲಿ ಕಾಲಿ ಇಂಚ ಬೀಜದ ಬೀಜದ ಇಂಚ ಬೀಜದ ಬೀಜದ ನುಂಗಾಯರೆ ಎಂಚಿನವು ಎಂಚಿನ ನಿಖಲ ಸಂಬಳ ಗಾಲ ಕೊಂಚ ಬರ್ಪಾರ ಮಾರೆ ಸಂಬಳನ ಬರ್ಪಾರನ್ನ ನಿಖಲ ಏತ್ ಕೊರ್ಪಾರಂದು ಬೋಡತ್ತ ಏತ್ ಕೊರ್ಪುಣ ನಿಗಂಟು ಬರ್ತದೆ ಕೊರ್ಪುಣ ಏಪ ಕೊರ್ತಾರೆ ಇತ್ತ ಕೋಣೆರ್ದು ಬುಕ್ಕ ಏನ್ ಮನಿಪುಜ ಒಂದು ಶನಿವಾರ ಅಂಡ್ ಮೂಜುವಾರ ಅಂಡ್ ಇನ್ನಿತ ಐತಾರತಿ ಎಂಕ್ಲೆ ಸಂಬಳ ಕೊರ್ಲಿ ಎಂಕ್ ಇಲ್ಲ ಬಾರ ಪನಗುನು ತಿನ್ನುತ್ತೇನೋ ಏನನು ಎನದು ಯಾಗ ಬೋನಗು ಕೊರ್ಪೇರು ದೇವರು ದೇವರು ಕೊರ್ಪೇರಿಯ ಬೋನಗು ಕೊರ್ಪೇರು ದೇವರು ಬೆನಿಲೆಯ ಗೋರ ಜಾತಿಯ ಪಂಡಿನಾಗ ದಾಲಿಗೆ ಬಿಲ್ಲದಿನ ಬಲವರು ತಿನ್ನುವೆನ ಏನು ನೀರು ಕೊಂಡು ಯಗಾರೆ ಆ ಅರ್ಥ ಮಾರೆ ಬಚ್ಚಿನ ಈ ಭಾತೇರು ಯಾನ್ ಕುಳ್ಳುದೇ ಭಾತೇರು ಅಂದ ಓ ಮಾರಿಲೆ ನಿಕ್ಲೆಗು ತಾನೆ ಸಂಬಳ ಸಂಬಳ ಕೊರ್ಲಿ ಸುಮಾರು ದಿನ ಅಂತ ಬಾಕಿ ಉಂಡತಿ ದಾನೆ ಸಂಬಳ ಕೊರಿಯತ್ತಾನೆ ಕೋನಾಗ ಕೊಣಪಾರ ನಿಕ್ ಹಂಗಲ್ರಿ ಸಾವುಕಾರ, ಊರ್ನಾಗ ನನ್ನ ಹೆಂಡತಿ ಮಗು ದುಡ್ಡು ಬೇಕಂತ ಕೇಳಕತ್ತಾರ. ನಿನಗೆ ಕತಾರ್ ದುಳ್ಳಿರಿಂದ ಬುಡಿದಿಲ್ಲ ಮಗಿಲ್ಲ ಯಾಪ ಪಿರಾರಿಯರೇ ಎಲ್ಲಿ ಪೊಯ್ಯ ರಾತ್ರಿ ಊರ್ನಾಗ ಬಯಲ್ಸೀಮೆ ಊರೇ ಕತಾರ ಹಂಗಲ್ರಿ. ಏ ನೀ ಹೇಳಕತ್ತೀನಿ ನಂಗ್ ಸದ್ಯ ನನ್ನ ಹೆಂಡತಿ ಮಗು ದುಡ್ಡು ಬೇಕಂತ ಕೇಳಕತ್ತಾರ. ಇಜ್ಜಿ ಬಿಡಿದ್ದಿರ ಬಾಲೆಲ್ಲ ಕೇಳಕತ್ತಾರ. ಸತಾರ ಮಗುವಿಗೆ ಆರೋಗ್ಯ ಸರಿಯಾಗಿ ಸರಿ ಇಲ್ಲ ಅಂತಾರ. ಏನಾಗುತ್ತದೆ ಅದಕ್ಕೆ? ನಮ್ ದೊಡ್ಡಪ್ಪ ಎಲ್ಲ ನೋಡಕತ್ತಾರ ಅಲ್ಲಿ. ದೊಡ್ಡಪ್ಪ ಎಲ್ಲ ಕತಾರ ಡೇಪುಣಗೆ. ಹಂಗಲ್ರಿ, ನನ್ನ ಹತ್ರ ದುಡ್ಡಿಲ್ಲ ಅಂದ ಅಲ್ಲೆಲ್ಲ ಸುಧಾರಿಸ್ಕತಾರ. ಆದ್ರ ಸುಧಾರಿಕೆ ಈತು ಗುದ್ಯದ ಕಾರ್ಯ ಉಂಟು ದೊಂಕೆ. ನೀನೊಂದು ಕಾಕಜಿಯಲ್ಲಿ ಬರೆದು ಕೊಡು. ಕಾಕಜ್ಜಿ ಅಂದ್ರೆ ಕಾಕಜ್ಜಿ ಅಂತ ಹೇಳಿದ್ರೆ ಸಮ್ಮಳೆ ಓತು ಅಂತ ಕಾಕಜ್ಜಿ. ನೀ ಮಾತಾಡ ಬುಡೆ ಬಾಳೆಗೆ ಹುಷಾರಿಜ್ಜಿಗೆ ಅಂಚ ಬುಡೆದ್ದಿ ಬೊಕ್ಕ ಸಿದ್ದಮ್ಮೇನ ಅಂತ ಕೇಣುವೀರಿಗೆ ಬೆಂದಿನ ದುಡ್ಡು ಒಂದೊಂದು ಅಂಚವರ ಬಲಾನ್ ಮನೊಂದುಳ್ಳೀರಿಗೆ ಕಾಕಾಜಿ ಬರೀತೀರಿಗೆ ಅಂಚ ಒಂಜಿ ಎಂಕ್ಲೆಗೆ ಒಂಜಿ ಒಂತೆಂತ ಇತ್ತು ಬಾಕಿ ತಿನ್ನ ದುಡ್ಡು ಕೊರ್ಲಿ ನಿಕ್ಲೆ ಇಂಚ ಮಲ್ತಾರನ ಎಂಚ ಎಂಕ್ಲೆ ಸುಮಾರು ಸೊಸಾಯದ ಕೊರಿಯರ್ ಉಂಡು ಇಂಚ ಮಲ್ತಾರನ ಎಂಚ ಕೊರ್ಲಿ ನಿಕ್ಲೆ ಒಂತೆ ದಿನ ಮೂಲು ಬೇಲೆ ಮಲ್ಪುಲೆ ಕೊರ್ಕ ಬೇಲೆ ಏತು ಇತ್ತೆ ಎಂಕ್ಲ ಮೂಜಿ ನಾಲ್ ವಾರ ಅಂಡ್ ಕೊರ್ಲಿ ಕೊರ್ಕ ದುಡ್ಡು ಕೊರ್ಕ ಏಪ ಕೊರ್ಕ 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 ಯಾಲ್ಲ ಒಂದ್ ತಿಂಗಳಾಯ್ತು ನಂಗ್ ಸಾಗರ ಸಿಕ್ಕಿಲ್ರಿ. ಆ ಮನುಷ್ಯ ಹೇಳಿದ್ರೆ ನಿನಗೆ ಸಾಗರ ಆದ್ರೆ ಶಿವಮೊಗ್ಗಕ್ಕೆ ಹೋಗು, ಮತ್ತೆ ಗೊತ್ತಾಗ್ತದೆ ಸಾಗರ ಎಲ್ಲಿ ಅಂತ. ಹಂಗಲ್ಲ, ಆ ಮನುಷ್ಯ ಹತ್ರ ಕೇಳಿದ್ರೆ ಇವ್ ಯಜಮಾನ್ರ ಹತ್ರ ಕೇಳು ಅಂತ, ಇವ್ರ ಹತ್ರ ಕೇಳಿದ್ರೆ ಅವು ಲೆಕ್ಕಾಚಾರ ಕೊಟ್ಟಿಲ್ಲ ಅಂತ. ನಾ ಏನ್ ಸಹಾಯಕತ್ತೀನಿ? ಸಾರ ತಾಪತ್ರಿಣಿ ಬದುಕಿದೆ ಪೂರ ಸಾಗತಿ ತೆರಿಗಿದನಿ ತಾಪತ್ರಿಣಿ ಬದುಕಿಡಿ ಪೂರ ಸಾಗತಿ ತೆರಿಲೇ ಬುಲ್ಲಯ ಕಾರ್ ಕೈನೊರ ತರಿತು ಬೆಂದಯೇ ಕಾರ್ ಕೈನೊರ ತರಿತು ಬೆಂದಯೇ ಇನಿ ಏರು ನಂಗೆ ಉಲ್ಲಯ ಉಲ್ಲಯ ಆ ಆ ತಾಪತ್ತೆ ಮಾಡಲಿ ದಾನೆ ನಿಕ್ಲ ಸಮಸ್ಯೆ ದಾಲೆ ದನಿಕ್ಲೆ ಓ. ತೂಲೆ ಎಂಕ್ಲ ಬಾರಿ ಕಷ್ಟಡುಲ್ಲ ದನಿಕ್ಲೆ ಕಂಬಕ್ಕೆ ಕೈ ಹಾಕ್ಬೇಡ ಮಾರ್ರೆ. ಪೊಲ್ಲಿದ್ರೆ ಯಾರು ನಿನ್ನ ಅಪ್ಪ ಕೊಡ್ತಾನ ಪ್ರೇ ಉಂಟು ಮಾರ್ರೆ ಅದಕ್ಕೆ. ಯಾನೆ ಒಂಜಿ ದನಿಯಾದಿ ಯಾನ್ ಪನ್ಪಿನಿ ದಾದ ಬಂಡ ದನಿಕ್ಲೆ ಓ. ದಾದ ಗೊತ್ತಿನಿ ಆ. ಎಂಕ್ಲ ಸಾವಿರ ಕಷ್ಟಡುಲ್ಲ ಆ. ನಿಕ್ಲೆ ಕತ್ತು ಆ. ನಿಕ್ಲ ದಾದನ್ ಬಂಡ ನಿಕ್ಲ ಎಂಕ್ಲ ಸಂಬಳ ಬಾಕಿ ಎಂಕ್ಲ ಇನ್ ಪನಿಯರಲ್ಲಿ ಸಂಬಳ ಬಾಕಿ ದಿಪ್ಪಾರು ಮೂಲು ಮೂಂಕು ಮುಟ್ಟ ಪರ್ದು ಬೈ ಅಡ್ಲಿ ಲೇಲೆ ಬಾಡುವಾರು ಐದು ನಿಕ್ಲ ತಿಕ್ಕನೆಕ್ ಮಾತಂದೆ ಆ ಜನ ಲಂಚನೆ ತಿಕ್ಕನೆಕ್ ಆ ಗೊಬ್ಬುನೆಕ್ ಕೋರ್ದಟ್ಟಾಗ ಕಂಬುಲೋ ಮಾತ ದುಡ್ಡು ಕಟ್ಟುಂಡು. ಎನ್ನ ನಿಕ್ಕೆ ಏನ್ರಿ ಈ ಎನ್ನ ವಿಷಯ ನಿಕ್ಕೆ ಬರ್ತಿ ಯಾನು ಪೂರ ಬಿಡ್ತೀನಿ ಗೊತ್ತಲ್ಲ. ಇತ್ತಲೆ ಪಾತಿರಟ್ಟಿಗೆ ಅಂಚ ಮಲ್ಪೇರು ನಿಕ್ಲು ಎಂಕ್ಲನ ಕಾಸು ಎಂಕ್ಲನ ಸಂಬಳ ಉಂಡು ನಿಕ್ಲು ಇವತ್ತು ಮಲ್ತದೆ ಎಂಕ್ಲಗಿತ್ತ ಎಂಕ್ಲು ಸಾವಿರ ಕಷ್ಟಡುಲ್ಲ ಎಂಕ್ ಇಲ್ಲಡೆ ಮತ್ತೆ ಕೊನೆರುಂಡು ದನಿಕ್ಲು ಒಂಜಿ ಕೊರ್ಲಿ. ನನಗೂ ಮನ್ಯಾಗ ಸಮಸ್ಯೆ ಐತ್ರಿ ಹೌಲಿ. ಸಾವುಕಾರ. ಹಾ. 4 ವಾರ ಐತ್ರಿ. 4 ವಾರ 4 ವಾರ ಅಂಡಿಗೆ. ನಾಲ್ಕು ವಾರದಿಂಚಿ ಸಮೋಸನ ಸಮೋಸ ಸಮಸ್ಯೆ ಉಡ್ಲ ಅಣ್ಣ. ಹೇಳ ಹೇಳ ನಾನು ನಾನೊಂದು ಅದನ್ನು ಇದು ಮಾಡಿ ನಮ್ಮ ಹೇಳ್ತೇನೆ. ಮನೆ ಹೆಂಡತಿ ಮಗನ್ ಮುಖ ನೋಡ್ರಿ. ಇಲ್ಲಲ್ದ ಬುಡೈತಿ. ಆ, ಇಲ್ಲಲ್ದ. ಪೋಯ್ನಲ್ ಪಂಬ್ಯಾಗ ಬೇತ ಬೇತ ಬುಡೈತಿ ಉಂಡ. ಅಂಚ ಅತ್ತಣ್ಣ ಮನೆಯ ಮುಖ ಮನೆ ಮಂಟಪ ಇಲ್ಲಲ್ದ ಇತ್ತಿನ ತಾನು ಮನೆಯ ಮೊದಲ ಪಾಠಶಾಲೆ. ಅವು ಅತ್ತಿ ಅವ ಈ ಜನ ದನಿ ಅಂದೆ ಕಾಣುವ ನಾವು. ಅಂಚ ಆ ಬುಡೆದ್ದಿ ಜೋಕ್ಲು ಮೋನೆ ತುಲೆ ಅಂತ ಅತತ್ ಒಂದ್ ಅರ್ಧ ಆದ್ರೂ ಕೊಡ್ರಿ. ಅಲ್ಲ ನಿಕ್ಲೆಗ್ ಸಂಬಳ ಕೊರ್ಪ ಎಂಕ್. ಕೊರ್ಲಿ. ಕೊರ್ಪುಜಿಂದು ಒಲ್ಲ ಪಂತನ ಓಳ್ಳ ಬಂತು ಜರ್ ಈಗ ಕೊರ್ಲಿ. ಇತ್ತೆ ಎಲ್ಲ- ಹಂಗಲ್ರಿ, ನೀವ್ ಯಾವತ್ತೋ ಕೊಡಂಗಿಲ್ರಿ, ನನ್ಗದು ಉಪಯೋಗ ಬರಂಗಿಲ್ರಿ. ಆಲೆ. ಇತ್ತೆ ಎಲ್ಲಂಜಿ ಎಲ್ಲಂಜಿ ಮುಕ್ರುಂಪಾಟಿದ ಒಂಜಿ ಭಾರಿ ಮಲ್ಲೊಂಜಿ ಕಾರ್ಯಕ್ರಮ ಉಂಡು ಅಲ್ಪ ಪೂರ ವ್ಯವಸ್ಥೆ. ಏನೇ ಎಂಕ್ಲಿ ಎಂಕ ಇನ್ನಿತ್ತ ಮುರಾನಿ ಮುಟ್ಟದ ಕೊರ್ಲಿ. ಕೊರ್ಕ ನಿಕ್ಲೆ ಎಂಕ್ಲ ಎಂಕ್ ಕೊರ್ಲಿ ಇನ್ನು ಮಲ್ಪಡ್ಜಿ ಎಂತ ಜೋರು ಮಾತು ನೀನ್ ಎಂತ ಸಾವ ಏನ್ ದಾನಿ ಕೊಡ ಒಂದು ಕೊರ್ಲಿ. ಸಾವ್ಕಾರ ಹಾಗೆಲ್ಲ ಹಾಗೆಲ್ಲ ಇನ್ನು ಇನ್ನು. ಬ್ಯಾಡದ್ದೆಲ್ಲ ಏ, ಮಾತಾಡ ಏ, ನಮ್ ಮತ್ ಸಿಟ್ಟು ಬಂದ್ರ ನಾ ಏನ್ ಮಾತಾಡಕತ್ತೀನಿ ಅಂತ ನನ್ಗ ಗೊತ್ತಿಲ್ರಿ. ದಾನೆಗೆ ದಾನೆಗೆ ಆ ಬಂದ್ಮನೆ ಏನ್ ಸೀಟ್ ಇದು ಬುಕ್ ಅದಾಯ್ತ ಮಾತ್ರ ಸೀಟ್ ಸ್ವಲ್ಪ ಬಾಡು ಎಂಕೆ ಗೊತ್ತಾಗ ಹಂಗಲ್ರಿ, ನಮ್ಮ ನಮ್ಮ ಮನುಷ್ಯತ್ವ ಇಲ್ರೇನ್ರಿ? ನಮಗೂ ಮನೆ ಮಣದಿ ಯಾವ್ದಿಲ್ಲ ಏನ್ರಿ? ಮಡ್ತಿ ದೀಪ ದೀವ ಏನ್ ಮಾತ ನೀವ್ ಒಂದ್ ತಿಳ್ಕೊಳ್ರಿ, ನಾ ಮನುಷ್ಯ ಹಂಗಿರ್ತೀನಿ, ನಾ ಮತ್ ತಪ್ಪಿದ್ರೆ ದೊಡ್ಡ ಹುಚ್ಚ ಆಗ್ತೀನ್ರಿ. ಹುಚ್ಚು ಅಪ್ಪಿನ ನಾಗಿ ಅಪ್ಪಿ. ನಾನ್ ಜನ ಸರಿ ಇಲ್ಲ ಹಂಗ್. ಮಲ್ಲ ಉಚ್ಚುಕಣ ಪ್ಯಾನ್ ಹುಚ್ಚು ಕಣಪ್ಪಿ ಪೂರಿ ಪಾಯ್ವುನ. ನಾನು ಮಲ್ಲ ಮತ್ತೆ ಮಲ್ಲ ಉಚ್ಚುಕಣಪೆ. ಏ ಮೀ ಅವಡಿಗೆ ಆತತ್ತು ಆಯ್ ಬಂಡ ಇದನ್ನ ಪೋಡಿ ಕಟ್ಟ ಹಂಗಲ್ರಿ. ಆಯ್ ಉಚ್ಚುಕಣ ದುಡ್ಡು ಕೊರ್ಲಿ. ನಾ ಮತ್ ಸಂಜೆ ಆದ್ರೆ ನಾನ್ ಜನ ಸರಿ ಇಲ್ರಿ. ಹಾ. ಅತ್ತ ಸಹಾಯಕ ಇರು ಇತ್ತು ಪೂರ ವಹಿವಾಟು ಮಲ್ಪುನಾರು ಅಕ್ಕಲ ನಂಜಿ ನೂದು ಇರುಂದೆತ್ತ ವಿಷಯ ಇರುದೆ. ಬಕ್ಕ ಇರುಬಲಿ ಇರು ಬೇತ ಬಂಡೈತೆ. ಅಂದ ಇರು ಬೇಟದ ಲೆಕ್ಕಾಚಾರ ಅಗಲೇನ ಪಾಚರದ ಪೂರ ಸರಿ ಮಲ್ಪ. ಎಲ್ಲ ತಾನೆ. ಯಾನ ಯಾವ್ದು ನಿನ್ನ ಧೈರ್ಯ ತವತ್ತದ ಜ್ಞಾನ. ತಲಪೊಡಿ ಇರೆ ದುಂಬೆ ಕಾರ್ಲ ಕುದ್ಯ ದಿಂಜ ಬರ್ತ ಕುಲ್ಲಾರಲ್ಲ. ಅತ್ತ ಅವು ಪುಟ್ಟನಾಗನೆ ಅಂಚಾನೆ. ಹೋದ ಆಶೆಗೇಡಿ ಜೆತ್ತೊಲ್ನಿ ಅವ್. ಬೊಕ್ಕ ಎಂಬರ್ಪೆ. ಇಂದೆ. ಆ, ದಾನೆ? ಒಂಚೂರು ಒಂಚೂರು ಪಲ್ನೆ ಅಣ್ಣ. ಅಣ್ಣ, ಚೂರು ಪಲ್ನೆ ಇರು ಅರ್ಧ ಅಣ್ಣ ಪಲ್ನೆ. ಪನ್ಕ ಪನ್ಕ ಮಾರೆ ಆಯ್ತಾ? ನಿಕಲ್ ತಾತ ಮಾರೆ, ನಿಕ್ಲೆಗ ಆನಮನೆ ಜೀವ ಇಪ್ಪುನು ಮಾರೆ, ದಾನೆ ಸೈಪರೆ. ಅಂಚತ್ತು ಸೈಪರ್ ಎಂಕ್ಲೆಗ್ ಬೆಂದಿನ ದುಡ್ಡು. ನೋಡ್ರಿ. ತೆಕ್ಕೆನ್ನು. ಹಾ, ಹೇಳಿ. ನನಗ ಸಂಬಳ ಕಡಿಮೆ ಹಾಕ್ರಿ. ಎಂತ? ನಾನ್ 400 ಕೇಳಿದ್, ನಾ ಎಷ್ಟು ಕೇಳಿದ್ನ ಮೊದ್ಲ? 400. ಈಗ ಎಷ್ಟು ಲೆಕ್ಕಾಚಾರ ಐತೆ? 200. ನೋಡ್ರಿ, 200 ಲೆಕ್ಕ ಹಾಕಂಗ್. 200 ಆದ್ರೂ ಕೊಡ್ತಾರಲ್ಲ ನಿನ್ನ ಮುಸುಂಟಿಗೆ? ಯಾರು ಹಂಗಲ್ರಿ. ಯಾರು 200 ಕೊಡ್ತಾರೆ ಮಾರ್ರೆ? 200 ಆದ್ರೂ ನೋಡು, ಅಲ್ಲಿ ಬೈಕಂಪಾಡಿಯಲ್ಲಿ ಹೋಗಿ ಕೇಳು ಎಷ್ಟು ಅಂತ. 4 ವಾರ ಆಯ್ತ್ರಿ, ದುಡ್ಡಿಲ್ರಿ. ದುಡ್ಡು ಕೊಡುವ ಮಾರ. ನಾನೇನು, ನಾನು ನಿನ್ನ ದುಡ್ಡನ್ನು ಕೊಂಡೋಗಿ ಎಂತದು ತರೆ ತುರಲ್ತಿ ಎಲ್ಲಿಯಾದ್ರೂ ಹಾಕ್ತೇನ? ಇಲ್ಲಲ್ಲ, ಕೊಡುವ. ಅದೇ ಅಂಚ. ಏನು ಸಾಯ್ತೀಯ ನೀನು? ನಿಮ್ಮ ಮನೆ ಮಡದಿ ಮಠ ಏನಿಲ್ಲ ಏನ್ರಿ? ನನಗೆ ಯಾವುದಿಲ್ಲ ಮಾರೆ. ನನ್ನ ವಿಷಯ ಬೇಡ, ನಾನು ಎಲ್ಲ ಬಿಟ್ಟವ. ಈಗ ನನ್ನಲ್ಲಿ ನೀನು ಪೆದಂಬೆಲ್ಲ ಮಾತಾಡಬೇಡ. ಅವರು ಗೊತ್ತಿಲ್ಲ, ಅವರೆಲ್ಲ ಬಿಟ್ಟದ್ದು ಮಾನ ಮರ್ಯಾದೆ ಮೂಂಕು ಮುಸಿ ಮಾನ ಮರ್ಯಾದೆ. ಎಲ್ಲ ಬಿಟ್ಟದ್ದು. ಕಾಟುಕೋರಿಗೆ ಕಾವೇರಿ ಸಂಕ್ರಾಂತಿ ಜಿ ಪೊಕ್ಕಡೆ ನಡ. ಏ, ಕಾವೇರಿ ಸುದ್ದಿ ಎಲ್ಲ ಮಾತಾಡಂಗಿಲ್ರಿ. ನನಗ ಮೊದ್ಲ ಪಾಗಾರ ಕೊಡ್ರಿ. ಹಾ, ಬುಕ್ಕ ಕಾವೇರಿ ಸುದ್ದಿ. ಆಗಾರ ನೋಡು, ಕೊಡುದಿಲ್ಲ. ಬುಧಾರ ಕಾವೇರಿಂದ ಬೆಚ್ಚ ಇಂದಲೇ ಬುಕ್ಕ. ಆ, ನಿನಗೆ ಪಗಾರ ಕೊಡುದಿಲ್ಲ ಅಂತ ಹೇಳಿದ್ದೇವ. ಪಗಾರ ಅಲ್ರಿ. ಮತ್ತೆ? ನಂಗ್ ದುಡ್ಡು ಬೇಕ್ರಿ ಈಗ. ದುಡ್ಡು ಕೊಡುವ ಮಾರ, ಕೊಡುವ, ನಿಲ್ಲು, ಕೊಡುವ. ಬೇಕಾರಿಗೆ ದುಡ್ಡು. ಆ? ಬೇಕಾರಿಗೆ ದುಡ್ಡು ಅನ್ಬುನೆ. ಬೇಕರಿಗೆ ಅತ್ಯ ದುಡ್ಡು, ಬೇಕರಿ ಇಂದು. ಬೇಕರಿ. ಬೇಕರಿ ಅತ್ತ, bakery, bakery. Bakery వంಡ ಬೇತೇನೆ ನಾವು. ಬೇಕರಿ ಬಂದ ಬೋಡು. ಓಹೋ, ಬೋಡು. ಬೋಡೆ. ಬೇಕರಿ వంಡವಕ. ಆ? ಬೋಡ. ಆ? ಬೇಕರಿ. ಆ. ಬೋಡ. ಬೇಕರಿ, ಆ ಬೇಕರಿ ಪಂಡ ಬೋಡ ಅಂದ್. ಆ. ಬೇಕರಿ ಪಂಡ ಬೋಡು ಅಂದ್. ಬೋಡಿ, ಬೋಡಿ. ಕೊಡುವ, ನೀನು ಗಡಿಬಿಡಿ ಮಾಡಬೇಡ, ಗೊತ್ತಾಯ್ತಾ? ನಾನೇನು ನೀವೆಂತ ಮಾರ, ಒಂದು ಎಂತ ಸಾಯುವ ಇಜ್ಜೆ. ಇನ್ನು ಬಾಕಿ ಎಲ್ಲ ಇಟ್ಟೆವು. ಬಾಕಿಲ್ ವೈಟಲ್ಲ ಅವು ದೆಪ್ಪು ಏನು ಇದೆ ಮಂಡೆ ಚಾಲು ಬಾಕಿಲ್ ಬಾಡಿಯಾರ ತೀರ್ದನಿಗೆ ದೆಪ್ಪರ ತೀರ್ದು ಅಂಕೆ I ಕೂಲಿ ಒಂಜಿ ಎದುರಾದ ಆಗಿ ಇಜ್ಜನ್ನ ಬೊಚ್ಚನ್ನ. ದಾನಿಕುಲು ಅಂದೆ ಏನು ಕೂಲಿದ ವಿಚಾರ ಮತ್ತೆ ಪಾತ್ರ. ಕೂಲಿ- ಈರ್ನ ಮೀಸೆ ಇಂಚೊಂಡು ಎಕ್ಕಳದಲ್ಲ ಕೆಂಡಲ ಪನ್ಪೇನ, ಈರ್ನ ಮೀಸೆ ನೆಟ್ಟೆ ಕೆಬಿತ ಇಟ್ಟೆ ಬರ್ತದೆ ಪನ್ಪೇನ. ಬರಡು. ಈ ಜಾಗದ ಆಲದ್ದಿ. ಹ? ಮೈದಾನ ನಡುಟು. ನಡುಟು ಅವು ಆಟ ಬರಂಡ ಐಕ್ ಬಿಡ್ತೀನಿ. ಈರ ಆಟ ಬುಕ್ಕ ಅನ್ಪಲ್ಲ, ಎಂಕಲ ದುಡ್ಡು ಕೊರ್ಲಿ. ದುಡ್ಡು ಎಂಕಲ್ನ ಕೊರ್ಕ ಮಾರ್ರೆ. ಎಂಕಲ್ನ ಸಂಬಳ ಬಾಕಿ ಇದ್ದಿದ್ದು ಈರ್ ಈರ್ನ ಪರಕ್ಕೆ ಆಟ. ಅಯ್ಯೋ, ಯಾನ್ ಪನ್ಪುನೇನು ಒಂಚೂರು ಕೇಳು. ಅನ್ಪನ ಕೇನಿರದು ಎಂಕಲ ಈ ದುಡ್ಡು ಬೋಡು. ಅಯ್ಯೋ. ಆ, ಇವ ಮಾ- ನೇರ ನೋಡಿ, ನೀನೆಂತ? ನೋಡ್ರಿ ಇಂದ ಓ ದೇವರೇ, ವಾ. ಯಾನ್ ಪನ್ಪುನ ಅರ್ಥ ಇಲ್ಲಿ ಕೇಳ್ರಿ. ಓ ದೇವರೇ. ಅರ್ಥ ಆಪುಂಡು ದೇವರೇ. ಯಾನ್ ಬಣ್ಣ ಅರ್ಥ ಆಪುಣ ದೇವರೇ. ಅರ್ಥ ಆಪುಂಡು. ಆ? ಆ. ಕಾಸು ಏರ್ಲ ಬಣ್ಣ ಕೊನೊತ್ತಿಜೆ ದೇವರೇ. ಹಾ. ಪೋಣ ಕೊನಪುಜೆ. ಹಾ. ನಮ್ಮ ವ್ಯವಹಾರ ಎಡ್ಡೆಪ್ಪು ಬೋಡಾಯ್ನೆ ಆತೆ ಗೊತ್ತಾನ? ಎಡ್ಡೆಪ್ಪು ಒಡ್ನೆ ಇತ್ತಿನಟ ಮನಿ ಪಂದಗಳು ಎಂಕಲ ದುಡ್ಡು they ಕೊಡ್ಲಿ. ದೇವೇರು ಇರೆಗ್ ಒರಕ್ ಒದಕಾಯರ್ ನನ್ನ ನನಂಜಿ ದಿಕ್ಕಡು ನಾಲ್ ನಾಲ್ ಪಾಲು ಹೆಚ್ಚ ದಿಕ್ಕು. ಅಂದ ಸಾವ್ಕಾರ. ಬೆಂದೆಂಡ 10 ಪಾಲು ಹೆಚ್ಚ ತಿಕ್ಕು. ಸಾವ್ಕಾರ. ಅವತ್ತು ಈರಿ ಆಂಕ್ಲ ಬೆಂದು ನೀನು ಕೊರ್ಲಿ. ಎಂಕುಲ್ಲ ತರೆ ಮಂಡೆ ಹಾಕುನತ್ತನ್ನ ಎಂಕ್ಲೆಗ್ಲ ಕೊರೊಡತ್ತ. ಕೊರ್ಲೆ ದನಿ ಅತ್ತ. ಕೊರೊಡತ್ತ. ದನಿ ಕೊರೊಡತ್ತ, ದನಿ ಪೊರ್ತುಗನ ದನಿ ವತ್ತನ್ನ ಮೂಲು ಎಂಚಿನ ಸಮಸ್ಯೆಯನ್ನ ತರೆ ಕೊರ್ಪುಣ ಯಾನು ಇನಿತ ಬೇಲೆಗ್ ಜನ ಜಾನೆ ತುಂಬೋಡತ್ರಿ ಏರ್ದ ಮನ್ಪುಣು ಅರ್ಥ ಮಲ್ತೊಲ್ಲೆ ದೇವರೇ, ಅರ್ಥ ಮಲ್ತೊಲ್ಲೆ. ಅತ್ತ ಅನ್ಪೆರ ಇರ್ ದನಿಂದ ಗಡಪು ನೀರು. ಹಾ? ಇರ್ ದನಿಂದ ಗಡಪು. ದನಿ ಯಾನ್ ಕಡಪುಟ್ ನಾನು ಆಜನ ಪೋಯಿನತ್ತ. ಹಾ. ಅರ್ಥ ಮಲ್ತೊಲ್ಲೆ ನಿಕುಲು, ಯಾನ್ ಒರಿಯ ತೋಡಿ ಎಂಕು ಬೋಡ. ನೋಡ್ರಿ. ಎಂಕು ಏ, ಹಾಕೊಂಡು ನಿನ್ನ ಸೆಟ್ಟದ ಇಲ್ಲಿ ನಾನು ಮಾತಾಡ್ದಲ್ಲ ಮತ್ತೆ ಇಂದೆ. ಇದೆ, ಎಂಕು ಇದೆ, ಸಂಬಳ ಕೊಡು. ಯಾನ್ ಪಣ್ಣ ಅರ್ಥ ಆಪುಣ. ಓ, ನಾ ಹೇಳದ್ ನಿಮ್ಗೆ ಅರ್ಥ ಆಯ್ತು. ಎಂತ ಮಾರ, ನಿನ್ನದೊಂದು ಭಯಂಕರ ಅವಸ್ಥೆ ಮಾರ. ನಮಗೆ ಊರಿನವರದ್ದು ತಾಪತ್ರ ಇಲ್ಲ ಮಾರ, ನಿನ್ನದು ಆಮೆಯಿಂದ ಈ ವಾಡ್ಯಕ್ಕೆ ಪೆಟ್ಟಿಗೆ ಅಂತಿರ್ಕ ಅವನ. ನನಗೀಗ ಓಪನ್. ಅದು ಒಲ್ಪ ಅಂದೆ. ಅವತು ಪ್ಯಾನ್ ಈ ಮಂದೆ ಚಾನ್ ಪೊಡ್ಚಿ. ಒಲ್ಪನ. ಓಪನ್. ಒಲ್ಪನ ಅಂದ್ ಬಾಕಿ. ಓಪನ್ ಅಂದು ತೂ ಪ್ಯಾನ್ ಲಕೆ. ನನಗ್ ದುಡ್ಡು ಬೇಕ್ರಿ. ಹಾ? ನಾ ಇಲ್ಲಾದ್ರೆ ಇಲ್ಲೇ ಪ್ರತಿಭಟನೆ ಮಾಡಕತ್ತೀನಿ. ಹಾ. ನೀನು ಒಂದು ಕೆಲಸ ಮಾಡು. ಗಲಾಟೆ ಮಾಡಕತ್ತೀನಿ ನಾನು ಸಂಜೆ ಮತ್ತೆ. ಇನ್ನು ನಿನ್ನ ಕೆಲಸ ಮಾಡಬೇಡ, ಮಾಡಬೇಡ ಇನ್ನು. ನಾನ್ ಕೆಲಸ ಕೆಲಸ ಮಾಡಂಗಿಲ್ಲ. ಇನ್ನು ಕೆಲಸ ಇಲ್ಲ. ನೀನು ಕೆಲಸ ಮಾಡುದು ಬೇಡ. ಇನ್ನು ಕೆಲಸ ಮಾಡಬೇಡ. ಮಾಡಬೇಡ. ಹಾ. ನಿನಗೀಗ ಎಂತದು? ಸಂಬಳ ಅವರು. ಸಂಬಳ ಸಂಬಳ ಬೇಕು. ಬೇಕೇ? ಹಾ. ನನಗೆ ಬೇಕು. ನೀನೊಂದು ಕೆಲಸ ಮಾಡು. ಕೆಲಸ ಮಾಡಬೇಡ. ಇದ್ ಮಾಡ್ಲಿ ಮಾಡಂಗಿಲ್ಲ. ಕೆಲಸ ಮಾಡಿದಿಲ್ಲ, ನಮಗೆ ಎಷ್ಟು ದುಡ್ಡು ಕೊಡಿ. ಈ ನೀನು ಇವತ್ತು ಬೈಯಕ್ಕೆ ಬಯ್ಯಾರ್ರಿ. ಬಯ್ಯ. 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 ಹಿಂದಿ, ಹಿಂದಿ ಅವರು. ಆ. ಇಂಜಾರಸ್ಯ ಬಯ್ಯಾಗ, ಇನಿ ಬಯ್ಯಾಗ. ಹಾ. ಬಯ್ಯಾಗ ನೀನು ಯಜಮಾಡಿಗೆ ಬಾ. ಯಜಮಾಡಿಗೆ? ಯಜಮಾಡಿ. ಇಲ್ಲಿಂದ ಯಜಮಾಡಿಗೆ ಬರ್ಬೇಕಾ? ಆ ಯಜಮಾಡಿಯಲ್ಲಿ ಆ ತಡಮೆ ಉಂಟಲ್ಲ, ತಡಮೆ ಹತ್ತಿರ ಬಾ. ಹಾ. ಅಲ್ಲಿ ನಿನಗೆ ವ್ಯವಸ್ಥೆ ಮಾಡ್ತೇನೆ, ಆಯ್ತಾ? ನಡ ನಾ ಮತ್ ಸಂಜೆ ಜನ ಸರಿ ಇಲ್ಲ, ನೀ ಇದಕ್ಕ ಸಾಕ್ಷಿ. ನೀನ್ ಅದೆಲ್ಲ ಮತ್ ನನ್ನ ನಮ್ಮಲ್ಲಿ ಪೆದಂಬೆಲ್ಲ ಮಾಡಬೇಡ. ಇರ್ತ, ಇರ್ತ, ಇರ್ತ. ನಾವುಂಟಲ್ಲ, ಅದೆಲ್ಲ ಮಾಡಿ ಬಿಟ್ಟವರು, ಗೊತ್ತಾಯ್ತಾ? ನೀವು ನಮ್ಮದು ಎಲ್ಲ ಆಗಿ ಇದಕ್ಕೆ ಬಂದದ್ದು, ಯಾವುದು ಬೇಡ ಅಂತ. ಬೆನಕಿ. ಅಣ್ಣ ಎಂಕ್ಲೆಗ್ ಇತ್ತೆ ಇನ್ನಿತ್ತೆ ಕೊರ್ಪಾರೆ ಸಂಬಳ ಎನ್ನ ಕೊರ್ಜಿಲ್ಲ ಎನ್ನ ಎಲ್ಲ ಕೊರ್ಲಿ ಆಯನೊಂಜಿ ಕೊರ್ಲಿ ಆಯನ ಕೊರ್ಕ ಮಾರೆ ಕೊರ್ಪೆ ಅಂದ್ ಬನ್ನತ್ತ ಇನ್ನಿತ್ತೆ ಬೈಯಾಡ ಬತ್ತನ ಕೊರ್ಪಾರ ಆಯ್ ಬಯ್ಯಡ ಆಯ್ ಬರಡು ಈ ಬರ್ಪು ನೋಡ್ಚಿ ಇಲ್ಲಿ ಬಾ ನಿನಗೆ ಗೊತ್ತಾಯ್ತಾ ಇವತ್ತು ಇವತ್ತು ಸಂಜೆ ಇವತ್ತು ಸಂಜೆ ನಿನಗೆ ನೀನು ಅಲ್ಲಿ ಎಲ್ಲಿ ಅವ್ರು ಹೇಳಿದ್ರಲ್ಲ ಯಜಮಾನಿ ಅಲ್ಲಿಗೆ ಹೋಗು ಅವ್ರು ಕೊಡ್ತಾರೆ ಆಯ್ತಾ ಮತ್ತೆ ನನಗೆ ನನಗೊಂದು 500 ಕೊಡು ಮಾರೆ ಮತ್ತೆ ಇನ್ನೊಮ್ಮೆ ನಾಡಿದ್ದು ನನ್ನ ಕೊಡ್ತೇನೆ ಬರ್ಪೆ ಆನಂದು ಆ ಕುಂಟುನು ಪುರ ಒಂಚೂರು ಬೊಲ್ದು ಮಲ್ಪಲೆ ಮಾರೆ ತಾಯ ನರಕ ಬರ್ಪಾರ ಮಾರೆ ಇಂತ ಕೊರ್ಪಾರ ಸಂಬಳ ಕೊರ್ಪಾರ ಸಂಬಳ ನಿನ್ನ ತಾಯನ ಕೊರ್ಪೇನ ವ್ಯವಸ್ಥೆ ಯಾನ ಆಡ ಪಂತೆ ಎನ್ನಲ ಅಂತ ಕೊರ್ಪುಲೆಕ ತೂಲೆ ನೀನು ಮತ್ತೆ ಒಂದು ಇನ್ನು ಯಾರಲ್ಲಿ ಹೇಳ್ಬೇಡ ನನ್ನನ್ನು ಅಲ್ಲಿಗೆ ಬರ್ಲಿಕ್ಕೆ ಹೇಳಿದ್ದಾರೆ ಅಂತ ಮತ್ತೆ ನೀನು ಜನ ಕರ್ಕೊಂಡು ಬಂದ್ರೆ ಮಾರೆ ನನಗೆ ಬೀಳ್ತದೆ. ನಾವು ಈಗ ಒಂದು ವಿಷಯ ಮಾಡುವ, ಇದನ್ನೆಲ್ಲ ಅದನ್ನ ಹಿಡ್ಕೊ, ಇದನ್ನೆಲ್ಲ ಅರ್ಧಿ ಅರ್ಧಿ ಇದನ್ನ ಅರ್ಧಿ ಉಂಟಲ್ಲ ಅರ್ಧಿ ಮರ್ಯ ಅರ್ಧದಕ್ಕೆ ಎಂತ ಹೇಳುದು ಇವರೇ? ಇದನ್ನೆಲ್ಲ ಒಗೆದು ಒಗೆದು ಮತ್ತೆ ನೀನು ಹೋಗು ಅಲ್ಲಿ ಹೋಗು ಯಜಮಾನಿಗೆ ಹೋಗು ಒಣಗಿಸಿ ನೀ ಮಡ್ಚಿಡ. ನಾನು ಒಣಗಿಸಿ ಮಾಡಿ ಮಾಡ್ತೇನೆ ಆಯ್ತಾ? ಹೋಗು ಮತ್ತೆ ಬರುವಾಗ ಒಂದು ಕುಪ್ಪಿ ಹಿಡ್ಕೊಂಡು ಆಯ್ತಾ? ನಿನ್ನ ಮಾಮೂಲಿ ಇದ್ದೇನೆ ಕಾಯೋದು ಕಸಬು ಮಲ್ಲೆ ಸಾಗಿದು ಪಾತ್ರ ಮಲ್ಲೆ ಇವ್ರೆ ಹಾ ಏನು ಮಾರ ನಿನ್ನ ಹೆಸರು ಹೇಗೆ? ಲಕ್ಷ್ಮಣ ಅಲ್ಲ? ಲಕ್ಷ್ಮಣನ ವಿಠಲನ ಹೇಗೆ ಹೆಸರು ಹೇಗೆ? ಎಲ್ಲಪ್ಪ. ಎಲ್ಲಪ್ಪ. ಏನು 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 ಎಲ್ಲಪ್ಪ ವಿಠಲ್. ಏನು ಏನು ಯಜಮಾನಿಗೆ ಏನು ಬಂದದ್ದು? ಎಂತ ಅವಸ್ಥೆ ಮಾರ್ರೆ ನಿಮ್ಮ ನೆನಪೇ ಇಲ್ಲ. ಎಂತದ್ದು ನಿಮ್ ಹೇಳಂಗಿಲ್ರಿ. ಒಂಚಿಗೆ ಒಂಚಿಗೆ ಉಡುಪಿಗತ್ತ ಸೀದಾ ಈ ಮೇಕ್ ಗೊತ್ತಲಿಲ್ಲ ಗೋಪನ ಗಾಡಿಯ ಪಾಡು ಪಾಡು ಯಜಮಾನಿದ ತಡಮೆಗಳ ಸೀದಾ ಸಂಬಳ ಕೊಡ್ತೀನಿ ಅಂದ್ರಿ. ಸಂಬಳ ಯಾರದ್ದು? ಅದಕ್ಕ ನಾ 100 ಸಾಲ ತಕೊಂಡ್ ಬಂದಿನಿ. ಸಂಬಳ ನನಗೆ ದನಿ ಕೊಡ್ಲಿಲ್ಲ ಮಾರ, ಎಂತದು ಯಾರಲ್ಲಿ ಕೇಳುದು? ನಾ 100 ಸಾಲ ತಕೊಂಡ್ ಬಂದಿನ್ರಿ, ನನ್ ದುಡ್ಡಿಲ್ರಿ. ಸಾಲ ತಗೊಂಡು ಬಂದ 100 ಕೊಡುವ ಆಯ್ತಾ? ನೂದುಂಟಿ ಅದು ಬಾ ಒಂಜಿ ನೂದಿತ್ತು ನಾ ಕೊರ್ಲಿ ಒಂಜಿ ಆಗ ಪಾಪ ನರಕವರೊಂದು ಆಗ ಒಂದು ತಿರ್ಗಾಗ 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 ಇರೆಗ್ ಇರೆಗ್ ಎಲ್ಲ ತಿರ್ಗಾವೆ ಹೌದು ಇರೆಗ್ ತಿರ್ಗಾಗ ಅವೇ ಯಾನ್ ಪಂಡ ಎನ್ನಡ ಉಂಡು ಏನ್ ದೀವೊಂಡು ದೀವೊಂಡ ಖರ್ಚಾಗುನು ಐಕ್ ಬೋಡ ಇಂದಾ ಈಗ 100 ಉಂಟು ಹೋಗು ಸೀದಾ ಹೋಗು, ಯಾರಲ್ಲಿ ಹೇಳ್ಬೇಡ, ಸೀದಾ ಹೋಗು ಘಟ್ಟಕ್ಕೆ ಹೋಗಿ ಬಾ ಆಯ್ತಾ? ಘಟ್ಟಕ್ಕೆ ಹೋಗಿ ನಿನ್ನ ಮನೆಗೆ ಎಷ್ಟು ತಿಂಡಿ ಬೇಕು ಮಕ್ಕಳಿಗೆ ತಗೊಂಡು 101 ಅದ್ರಲ್ಲಿ ಕಾಣಿ. 1 ರೂಪಾಯಿ ಎಂತದಕ್ಕೆ? ಮತ್ತೇನ್ರಿ ನಾನ್ ಸಂಬಳ ಕೇಳಕ್ ಬಂದ್ರೆ ನೀ ಅಂತಂದ್ರೆ 100 ಗಾಡಿ ಗಾಡಿ ಖರ್ಚು ನೋಡ್ರಿ. ನಾ ಅಲ್ಲಿದ್ದ ಇಲ್ಲಿವರೆ ಬಂದಿನಿ, ಅದು ಸಾಲ ಮಾಡ್ಕೊಂಡು ಬಂದಿನ್ರಿ. ನಿನ್ನಲ್ಲಿ ಒಳ್ಳೆ ಮಾತಿನಲ್ಲಿ ಹೇಳ್ತೇನೆ, ಸುಮ್ಮನೆ ನೀನು ಹೋಗು, ನನಗೆ ಬೆತ್ತ ಆಗಿಸ್ಬೇಡ. ನಾನು ನಾನು ಸರಿ ಇಲ್ಲ. ನಾನು ಹೇಳಕತ್ತೇನ್ರಿ, ಏನು ನಾನು ಸರಿ ಇಲ್ಲ, ನನಗೀಗ ದುಡ್ಡು ಬೇಕೇ ಬೇಕು. ನೀನು ಹೋಗು ಮಾರ್ರೆ, ಸುಮ್ಮನೆ ನನ್ನ ನನಗೀಗ ನಾಳೆಯ ಕಾರ್ಯಕ್ರಮದ್ದೇ ತಲೆ ಬಿಸಿ ಉಂಟು. ನನಗೀಗ 2000 ಕೊಟ್ಟರೆ ಸರಿ. 1 ಪೈಸೆ ಕೊಡುದಿಲ್ಲ ನೀನು. ಅಪ್ಪನಿಗೆ ಹುಟ್ಟಿದವಾದರೆ ತಗೊಂಡು ಹೋಗು. ನಾ ಸಾಹುಕಾರ ಹತ್ರ ಹೇಳಕತ್ತೇನ್ರಿ. ಯಾರು ಸಾಹುಕಾರ? ನಾ ಗಲಾಟೆ ಮಾಡಕತ್ತೇನ್ರಿ. ಎಂತದ್ದು ಗಲಾಟೆ? ಪಣ ಕಾಸು ಬಾಕಿದ್ದು ಹಾಕೊಂಡದಿ ಯಾನು ಯಾನ್ ಪೂರ ಬುಡ್ನಾಯ ಪಣ ಇಡ ಬಿಂದಿನ ಪಣವುನು ಕೇಳಿನ ತಪ್ಪುಗು ಕುಂದು ಪಾತಿರ ತಾಯಿಗೆ ಕುಂದು ಪಾತಿರ ತಾಯಿಗೆ ಬಿಂದಿನ ಪಣವು ಕೇಳಿನ ತಪ್ಪುಗು ಕುಂದು ಪಾತಿರ ತಾಯಿಗೆ. ತಾಯಿಗೆ ಬೆಂದಿನ ಪಣವುನು ಕೇಳಿನ ತಪ್ಪು ಕುಂದುದ ಪಾತೆರ ತಾಯಿಗೆ ಆ ಎಂಕ್ ಪಿಸರು ಬತ್ತನ ಬೊಕ ಯಾನ್ ಕೆರುವೇನು ಅತ್ತ ಈರ್ ಕೆರ್ಪುನ ಇಚ್ಛೆ ಈರ್ತ ಸಂಬಳ ಬಾಕಿದಿದ್ದು ಈರ್ ಕೇನೆರ ವನ್ನಗ ಮೇಕಾಯಿ ವಾಡ್ ನಾಯಿ ಕೊಂಚ ಅರ್ಥಂಡ ಯಾನ್ ನೂದು ಖರ್ಚಿದ್ದೇನೆ ನೂದು ಈರ್ ಕೊಂಡ ನಾಯಿ ಬತ್ತನ ಖರ್ಚಿದತ್ತ ಬತ್ತನ ಖರ್ಚು ಅನ್ನ ನನ್ನ ತೆಜ್ಜಿ ಯಾನ್ ಸೈಪೇನೆ ಯಾನ್ ಎಲ್ಲ ಖರ್ಪಾನ್ ಮಂತಿಜ ಅತ್ತ ದೇಬೇರ್ ನಾಜ ಈರ್ ಸೈತಾರ್ ನೆಂಕ್ಲೆಗ್ ಬೇಜಾರಿದ್ದಿ ಅಂಕ್ಲ ಕಾಸನ್ನು ಬುಡ್ಪ ಎಂಕ್ ಬುಡ್ಪ ಕೊರ್ಪುಜಿ ಅಂತಾನೆ ಈರ್ ಸೈತಾರ್ ನಾಂಡ ಬುಡ್ಪ ಈರ್ ಎಂಕ್ಲ ಸಂಬಳದ ಕೊರ್ಲಿ ಯಾನ್ ಕೊರ್ಪುಜಿ ಬಂತೆ ಕೊರ್ಪುಜಿ ಮಂಡ್ರೆ ನಾನು ಎಂಕ್ಲ ಬೆಂದನ ಕೇಣ್ಣತಿ ಓ ದೇವರೇ ಎಂಚಿನ ಬೆಂದಿನ ಕಾಸು ನಿಕ್ಲು ಈ ನಮೂನೆ ನಪ್ಪಾದು ಐನ ಎಂಚೆಂಚಿನ ಮಲ್ಪಾದು ಎಂಕ್ಲಿನ ಓಡೆ ಓಡೆ ಲೆಪ್ಪಡದು ಆಡೆ ಬಲ ಈಡೆ ಬಲ ಅಂದ್ ದನಿಟ್ಟಕ್ಕೆ ಎನ್ನಗ ಈರು ಕೊರ್ಪರಂದು ಈರಿಡಕ್ಕೆ ಎನ್ನಗ ದನಿ ಕೊರ್ಪೇಂದು ನಿಕ್ಲು ಕಡೇ ಕಣಗ 10 ದಿನತ ಬಾಕಿತ್ತಿನ ಒಂಜಿ ದಿನತ ಕೊರ್ಪುನು ಕುಡ ಐಕ ಆತೇ ಮುರಿಯದಿದ್ದು ನಿಕ್ಲು ಎಂಕ್ಲ ಸಾಲಗೆ ನೆರೆ ಬತ್ತಲಕ ನಿಕ್ಲು ಎಂಕ್ಲಿನ ಒಂಜಿ ಮೋನೆನು ಕಪ್ಪು ಮಲ್ತದು ಬಾಯಿಡೊಂಜಿ ಈತು ಸಂಕವಾಸನ ದಿಂಜಾದು ಆ ಕೂಲಿದಕ್ಕನ್ನ ಬಾಯಿಡಿ ಎಂಕ್ಲೆಗಿರ ನೆರೊಂದು ಏರೇರೇನು ನೆನೆತ್ತೊಂದು ಐಡಿ ಬಾಯಿಗೆ ಬಿರಿಯಲು ಬಾಡೊಂದು ಸಾವು ಸುಡುಗಾಡು ಮಲ್ತೊಂದು ನಿಕ್ಲು ಕೊರ್ಪು ನೆಡ್ದಿ ಒಂಜಿ ವಿಷಯ ನೆನಪಿದಿಲ್ಲ ನಿಕ್ಲು ಎಂಕ್ಲಿನಿ ಏತು ಇಂಚ ಬಚ್ಚ ಬರ ಐತ ನಾಲ್ ಪಾಲು ನಿಕ್ಲು ಬಚ್ಚೇರೆ ಉಂಡು ತೂಲಿ ಇನ್ನು ಮತ್ತೆ ಎಡ್ಡೆತ್ತಿ ಎಂಕ್ಲ ಬೆಂದಿನೇನು ಕೇಣ್ಣು ಗೊತ್ತಂಡಿ ಏ ನಾಯಿ ಎಂಕಲ್ನ ನುಪ್ಪು ತಿಂದದು ಎಂಕ್ಲೆಗೆ ಬಿರಿಯಲ್ ತೋಜಿಪ್ಪ ಬತ್ತ ದೇವೇರ್ ಬುಡ್ಪೇರ್ ನೆಂಜೋರ್ಚಮ್ಮ ದೇವೇರ್ ತೂವೇರು ಅವ ತೂಪುಣ ದೇವೇರ್ ಉಲ್ಲೇರು ಅಣ್ಣ ಈರಿ ಎಂಕ್ಲೇನು ಬೆನ್ಪವನಾರಾದಿಪ್ಪು ಈ ನಮನೆ ಪೋಡಿ ಕಟ್ಟಾದೆ ದೇವೇರು ಈರ್ನ ಒಕ್ಕೆಲ್ಡಿಜ್ಜೇರ ಈರ್ಲ ನೆನಪಿದಿಲ್ಲ ದೇವೇರು ಉಲ್ಲೇರು ದೇವೇರು ಉಲ್ಲೇರು ದೇವೇರನ್ನು ಒಟ್ಟಿಗೆ ನಿಂತೊಂದು ನಿಕ್ಲು ಈ ನಮನೆ ಅನ್ಯಾಯ ಮಲ್ತಾರನ ನಿಕ್ಲೆಗ್ ಕಡೆ ಕನಕ ನಿಕ್ಲ ಸ್ಥಿತಿ ಎಂಚಾವು ಗೊತ್ತುಂಡಿ ನಿನಗೆ ಕೊಟ್ಟ ಸಂಬಳ ಹೇಳಿದ ಕೆಲಸ ಮಾಡಿ ನಾಯಿಯಾಗಿರ್ಬೇಕು ಇಲ್ಲಿ. ನಿನ್ನ ಇನ್ಕಿ ಮಿನ್ಕಿ ಅದು ಇದು ಅಂತ ಹೇಳಿದ್ರೆ ಮೂಂಕು ಮುಸುಂಟು ದರ್ಪಿತೇನೆ, ಗೊತ್ತಾಯ್ತಲ್ಲ? ಜಾಗೃತೆ ಮಾಡಿಕೊ. ನಿಕ್ಕಲಂಚೇನೆ ಮರ್ಯಾದಿಡಿ ಬೆಂದರ್ ಬೆಂದರ್ ಆ ಡಬ್ಬೆಲೆ ಪುನಃ ಪುನಃ ತಿಕ್ಕಂದು ಗೊತ್ತುಂಡ? ಜಾಗೃತೆ ಅನ್ಪಳಿ. ಯಾನು ಪೂರ ಬಿಡ್ತುನೆ ಎಂಕು ವೈತಲರು ನಜ್ಜಿ ಗೊತ್ತಾಡ. ದೇವೇರ್ ಮೆಚ್ಚಿನ ಬೇಲೆ ಅಲ್ಪಡಿಯ ಒಂಜಿ ಹಾಗೆ ಬೆಂದಿವಕ್ಕ ನಮ್ಮ ಒಂಜಿ ಕಡೆ ಕಡೆ ಇತ್ಯರ್ಥ ಅನ್ಪಡು ಬೇಲೇನು ದೇವೇರ್ ಮೆಚ್ಚಿಲೆಕ್ಕ ಬದುಕಲಿ. ಹೇ ಅಜತತ್ತಿಯಾನಿಗೆ ನಾಡೋಲು ಕಾಡು ನಿಜ ಕತಿನಿ ಕೀನು ಕಾಯುಗು ಕಸುಬು ಮಲ್ಲೆ ಬಾಯಿಗೆ ಪಾತಿರ ಮಲ್ಲೆ ಮಾಯೋಗು ಮೈಮೆನೆ ಮಲ್ಲಿ ನ್ಯಾಯೋಗು ಧರ್ಮನೆ ಮಲ್ಲಿ ಅಜತತ್ತಿಯಾನಿಗೆ ನಾಡೋಲು ಕಾಡು ನಿಜ ಕತಿನಿ ಕೀನು ಮಾನಿರು ಮೂಲೋ. ಆನೆಗೆ ಅಂಕುಶ ಹಿಡಿಯಾರೆ ಯಾರಿದಾರ? ನಿನ್ನನ್ನು ಕೊಲ್ಬೇಕಿತ್ತ ಜನ. ಮತ್ತೆ ನನ್ನ ಪದಕ್ಕೆ ನೀನು ಕುಣಿತಿ ಬರೆ. ನಾ ಇನ್ನು ಕೆಲಸ ಮಾಡಂಗಿಲ್ಲ. ಎಂತ ಕೆಲಸ ಮಾಡುದಿಲ್ಲ? ನ್ಯಾಯ ಬೇಕು. ನಿನ್ನ ಎಂತ ನಾಯಿ ಬೇಕು? ಇನ್ನು ನಾಯಿ ಅಲ್ಲ, ಇನ್ನು ಇದು ಬೇಕು ಅಲ್ಲ ಮರೆ. ಬೇಲೆ ಬೇರೆ ಬೇಲೆ ಮಾಡ್ಲಿಕ್ಕೆ ಆಗುದಿಲ್ಲ ಮರೆ. ಇಲ್ಲಿ ಏನಾದ್ರೂ ಆಚೆ ಈಚೆ ಹೋಗಿ ಒಂದು ಸ್ವಲ್ಪ ಗಂಗಸರ ಕುಡಿದು ಏನಾದ್ರೂ ಒಂದು ಮಾಡುವಾಗಿತ್ತು ಮರೆ. ಇವರು ಕೊಡುವುದನ್ನು ಕೊಡುದಿಲ್ಲ ಮರೆ. ನೋಡು, ನಾವು ಯಾವಾಗ್ಲೂ ಉಂಟಲ್ಲ, ಯಾವಾಗ್ಲೂ ಹೊಡೆಯುವುದು ಪೆಟ್ಟಲ್ಲ. ಒಂದು ಪೆಟ್ಟಿನಲ್ಲಿ ಇವರು ಯಾವಾಗ ಎಲ್ಲಿ ಹೊಡೆದಿದ್ದಾರಂತ ಅವರಿಗೆ ಗೊತ್ತಾಗಬಾರ್ದು, ಹಾಗೆ ಹೊಡಿಬೇಕು ನಾವು. ಏನ್ ಮಾಡಕತ್ತಿ? ಏನ್ ಮಾಡುದಂತ ಈಗಲ್ಲ, ನೋಡುವ ಸಂದರ್ಭ ಸಿಗಬಹುದು. ಮಾಡುವ ಎಲ್ಲದಾದಿನ ಬಾರಿಲೇಸಿಗೆ ಬೆಲ್ಲದಿಲ್ಬಿನ ಕಾಲನಂದ್ರಿಯ ಆ ಮಲ್ಲವಾಣಿ ಈ ಮಲ್ಲವಾಣಿ ಕೇಳೆಯ. ಆಪ್ತ ಸಹಾಯಕ. ಆಪ್ತ ಮಂತ್ರಿಗೂ ನಿತ್ಯ ಸಹಾಯಕ. నీకు ఆసిగే ఓట చెప్పారే ಒಂಜಿ ದನಿ ಪನ್ಪಿನ ಗೌರವ ಅಕ್ಲೆಂತು ಕೊರ್ಪು ಜೇರೆ ಈ ಅಂತು ಕೊರ್ಪು ಜ. ఆయన ಕುಳ್ಳುನ ಇಲ್ಲಿ ಆತದು ಕಾರು ಉದ್ದ ಆತದು. ಎನ್ನ ಕಾರು ಬುದ್ಧಿ ಆತನು ಕುಳ್ಳುನ ಮಲ್ಲೆ ಆತನು ಆವಡೆ ನಂಕ ಅವಲವಲು ಮಾತ ವಯಸ್ಸುನ್ನ ಕಾರ್ಯಕ್ರಮಗದಾಲ ಇನ್ನಿ ಮುಟ್ಟ ಸಮಸ್ಯೆ ಆತಜಿ. అందరూ ఐక్యలకి పెట్టుద బోడిగేజి మురాని వరకు రాడ్డు ఉడుతున్నా ఓడోపో. ಅಂದ? బరంద ఓడోపో. ಆಹಾ. అక్కడ అమ్మడి ఓడోపోయారు. ಆತ ಜೋರು ಮಲ್ತದ ನಾವು ಬೇಳೆ ದಾಖಲೆ ಉಂತಾವು ನಾವು ನಮ್ಮ ಯೋಗ್ಯತೆ ಇತ್ತೆ ಎಲ್ಲ ಇಂಜಿ ಪಾಜ ಪಲ್ಲದ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಪಾಜ ಪಲ್ಲದ. ಪಾಜ ಪಲ್ಲ ಅವು ಆದೇಶೋಡು ಬರ್ತೀನಿ. ದೇಶಡತ್ತು ನಮ್ಮ ತುಳುನಾಡ್ರಿ. ಅಂದ. ಬೆಳ್ಳಾರಿದ ಕೈತಲ್ಲ ಪಾಜ ಪಲ್ಲ. ಪಾಜ ಪಲ್ಲ. ಅಲ್ಪ ಒಂಜಿ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಅವು ಪಂಡ ಐತ ಗೌರವಾಧ್ಯಕ್ಷರ್ನ ವಾರ ಮಾರ್ಗ ಉಂಡ. ಉಂಡು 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 ಗೌರವಾಧ್ಯಕ್ಷರ್ನ ಆರ್ನ ಒಂಜಿ ಮದಿಮೆದ ವರ್ಧಂತ್ಯುತ್ಸವನ ನಮ್ಮನೇ ಮಲ್ತದ ಜ್ಞಾನಿ. ಬ್ರಹ್ಮಕಲಶದಾನಿ ಮದಿಮೆದ ವರ್ಧಂತಿ. ಅತ್ತತ್ತ ಅಪಾಗ ಮೂಜಿ ವರ್ಷಗು ದುಂಬು ಮದಿಮೆದ ವರ್ಧಂತ್ಯುತ್ಸವದ ಕಾರ್ಯಕ್ರಮನು ನಮ್ಮನೆ ಮಲ್ತದಿನಿ. ಅಂಚೆ ಬ್ರಹ್ಮ ಕಲಸದ ಆರ್ ಗೌರವಾಧ್ಯಕ್ಷರು ನಂಕೆ ಕೊಡ್ತೀರು ಬಾರಿ ಪೊರ್ಲು ಆವಡು ಐಕ್ ಬೋಡಾಪಿನ ಎಂಚಿನ ಏರ್ಪಾಡು ಐಕ್ ಬೋಡಾಪಿನ ಬೇಲೆದ ಜನಕ್ಲೇನು ಬೋಂಡ ಪಿದಾಯ್ದ ರಡ್ಡು ಜನ ದೇತೋನ್ಗ ಮುಕ್ಕುಲು ರಡ್ಡು ಜನ ಉಲ್ಲೇರೆ ಅಕ್ಲೆಲ್ಲ ಸೇರ ಒಂದು ಎಂಚ ಅವಂದ. ಆವು ಒಂಜಿ ಇತ್ತೆ ಯಾನೆ ಮಾತಾಡ ಪನ್ಪುಣ ಸರಿ ಆಪು ಯಾಪಂಡ ಈರೊಂಜಿ ಪನ್ಲೆ ಅಕಲ್ಡ ಒಂಜಿ ಪಂಡು ಜೋಡ್ಲಿ ಬೊಕ ಯಾನ್ ಪನ್ಪುಣ ಪನ್ಪೇನೆ. ಅಂದ ಅಂದ ಅಂದ. ಈರೊಂಜಿ ಪನ್ಪುಣ ಇಡ್ಡೆ. ಅಪ್ಪ ಲೇಪು ಅಲೆ ಯಾ ಓಲಾರಿಯಾ ಓ. ಕಾಯೋದು ಕಸಬು ಮಲ್ಲೆ ಮಾಡಿದೆ ಪಾದರ ಮಲ್ಲೆ ಮಾಯಗು ಮೈನೆ ಮಲ್ಲೆ ನ್ಯಾಯೋ ಧರ್ಮ ಮಲ್ಲೆ. ಮಂತ್ರಿ ಶೇಖರ ಮೂರ್ದು. ಮಂತ್ರಿ ಶೇಖರ ಲಕ್ ತುಲ ಅಕ್ಲೆಗ್ ಸಂಬಳ ಕೊರ್ಜಿಲ್ಲ ಮೋನೇಡ್ರಿ ಏತೊಂಜಿ ಲವ್ ಲವಿಕೆ ಅಕಲ್ನತ. ಲವ್ ಅತ್ತಿ. ಲವ್ ಲವ ಲವಿ. ಲವ ಲವಿಕೆ ಲೆತ್ತನಿ ಬಂಡ ಪಾಜ ಬಲ್ಲದ ಬ್ರಹ್ಮಕಲಶೋತ್ಸವ ಅಂಬ್ಯ ಪಾಜಗಲ್ಲಡತ್ತಿ ಪಾಜ ಬಲ್ಲಡು ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಐಕೆ? ಐಕ್ ನಂಕೆ ಮಾತ ವ್ಯವಸ್ಥೆಗೆ ಮಾತ ಪಂತೇರು ಅಂದ. ಅಂದ ಗಣವ ಮರ್ದು ಬತ್ತನ ದೃಢ ಕಲಸ ಮುಟ್ಟ ನಮ್ಮವೇ ಪೂರ ಏರ್ಪಾಡು ಮಾತ. ಅಂದ. ಪಾಪೆ ಪಾಪೆ ಮಿತಿ ಏರ್ಪರ. ಅವು ನಮ್ಮನೆ ಪೂರ. ನಮ್ಮನೆ. ಅತ್ತ ಅವು ಏರ್ಪಾನು ದನಿಗ್ಲೆ. ಪುರೋಹಿತ ಪುರೋಹಿತ. ಈರೊಂಜಿ ಮಾತ ವಹಿಸೋನ್ ಬರತಿ ಬ್ರಹ್ಮಗಲ ಸೌನು ಮತ. ಅಂದೆ. ಈರೊಂಜಿ ಓಲೊಂಜಿ ಶಂಖ ಉದ್ಘಾಟನೆ ವಹಿಸೋನ್ನೆ. ದಾಯ ಬಂಡ. ಅವ ಅದೇ ನಾನು ತರೆ ಆಡ್ತೀರ ತುಮುಂಡಾನಿ. ಈ ಒಂಜಿ ಹಾಫ್ದ ಸಹಾಯಕೇನೆ ಅಂಚೆ ಬಂಡ ಎನ್ನನು ಬಿಡ್ರುವನೆ. ಎಂಚಿನ ಬುಕ್ಕ ಎಂಚಿನ ವಾಜನ ಪಕ್ಕಡೆ ಒಟ್ಟಾರೊಂಜಿ ಮಸೆಪ್ಪುನೆ. ಆಯೆ ಇತ್ತನೆಟಿ ಎನ್ನ ಆರ್ಥಿಕ ಪರಿಸ್ಥಿತಿ. ಮಸೆಪ್ಪುನೆ ಎಂಚಿನ. ನಮ್ಮ ಪೂರ ಬುಡ್ನಾಕುಲಮ್ಮ. ಅಂದ ತೂನ ಗೊತ್ತಾಪುಂಡು. ಯಾಕಡೆ ಉಲ್ಲ ಒಂಜಿ ಬುಡ್ತೆ ಮಾರೆ ಕುಳ್ಳು ಸಯ್ಯರೆ ಅಂದೆ, ಆ? ಅಂಚ ಅಂಚ ಆಯ್ನ ಮಾತ ಏರ್ಪಾಡು ಪೂರ ನಂಕೆ ಕೊಡ್ತೇರು. ಅಂಚ ಅದು ಪುನಗ ನಿಕ್ಲ ಏರ್ಪಾಡು ಇರ್ದಲ್ಲ ಮಾರ್ಪಾಡು ಆತನ. ಇಜ್ಜಿ ಪೂರ ನಂಕೆ ಮಾತ. ಏ ಗೊತ್ತಾಯ್ತಾ? ಗೊತ್ತಾ? ಏ ಇವನೇ ನೆನಪುಂಟಲ್ಲ ಪಾಜೆ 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 ಪಲ್ಲ. ಪಾಜೆ ಪಲ್ಲದ್ದು ಬ್ರಹ್ಮಕಲಶ. ಪಾಜ್ ಪಲ್ಲ. ಪಾಜ್ ಪಲ್ಲ ಅಲ್ಲ ಮಾರೆ ಪಾಜೆ ಪಲ್ಲದ್ದು. ಅಂದ್ರೆ ದನಿಕ್ಲೆ ಎಂಕ್ಲ ರಡ್ಡು ಜನ ಯಾವ್ಜಿ ಅವಳು ತೇತು ಜನ ತಟ್ಟಾನೆ ಏತು ಜನ ಸೇರುಂಡಿಗೆ. ಅವು ಬ್ರಹ್ಮಕಲಶ ವಂಡಿ ಬೊಕ್ಕ ಒಂಜಿ 5,000 ಅಲ್ಲ ಜನ. 5,000 ಪಾಜೆ ಪಲ್ಲಾಡು 10 15,000 ಉಂಟಾಪು. ಆತ ಆಪುಂಡು ನನ್ನ ಆತ ಮಲ್ಲ ದೊಂಪಗ್ ಮಾತ ರಡ್ಡು ಜನ ಯಾವ್ಜಿ ಯಾವ ಮಾರೆ ಯಾವೊಂದು ಈರು ಪನ್ಪರಿ ಈರು ಬುಕ್ಕ ಬುಕ್ಕ ಬರ್ಪುನದ್ಯಾರು ಈರು ಅಲ್ಪ ಏಡು ಏಡು ತಪ್ಪಾಗಿ ಬಾಯಿಗೆ ತಿಕ್ಕಿನ ಅಗ್ಗಿ ಒಂದು ಈರು ಒಯ್ಟೆ ಇಟ್ಟೆ ಬಲಿ ಬರೋದು ಉಪ್ಪ. ರಡ್ಡು ಕಂಬ ಹೆಚ್ಚವಾಡ್ ನಾನು ಆತತ್ತ ಮಾರೆ. ಕಂಬ ಹೆಚ್ಚವನ್ನ ಎಂಕ್ಲತ್ತ ಮಾರ್ಯಾರೆ. ಅಂದು ದೇವರೇ ಯಾನು ಪೊರ್ತುಗಾನಗ ಏರೇನ್ ಮಲ್ಪುಣ. ಪೊರ್ತುಗನಗಿರಿ ಏರೇನು ಮಲ್ಪುಣ ನಂಟದು ಈ ರೀತಿ ಜನ ಇತ್ತೆ ಅಂದ್ರೆ ನಿಕ್ಲು ವಯಸ್ಸೊಂದನಿದೆ ಐತೆಕಿ ವಯಸ್ಸೊಂದದ ಐತೆಕಿ. ಏ ಪಾಜೆ ಪಲ್ಲ. ಅಲ್ರಿ ನಮ್ಗ ಈರು ಸರಿ ಪಲ್ಲೆ ಈರು ಅವು ಈರು ಕೊರ್ನ ಸಲಿ. ನೋಡ್ರಿ ದನಿಯಾರ ನಮ್ಗ ನಾವ್ ಇಬ್ರೇ ಕೆಲಸ ಮಾಡಂಗಿಲ್ಲ ಮೊದ್ಲಿದ್ದೆ ನಮ್ ಬಾಕಿ ಇತ್ತು. ನಾನು ಇದ್ದೇನಲ್ಲ ಮಾರೆ ಹಾಗೆ ಮೂರ್ ಜನ ಇವ್ರು ಏನ್ರಿ ಒಂದ್ ಹಿಂಗ್ ನಡ್ಕೊಂಡು ಹೋದ್ರ ಮತ್ ಬಾರ ಬೊಕ್ಕ ಬರ್ಪುಜಿ ಆ ಜನ ಅಲ್ಪ ಒಲ್ಲನ್ನು ಕೋರಿದ ಮೂರಿ ಬತ್ತ ನನ್ನ ಕೋರಿದ ಟೋಲ್ ಉಂಡದ ನಾಡೊಂಬ ಉಪ್ಪುಂಡ ಜನ. ಹಂಗ ನಮ್ಗ ಒಂದ್ 6-7 ಜನ ಬೇಕ್ರಿ. ರಿಯಲ್ ಹ? ಏಳು ಏಳು ರಿಯಲ್ ಬೋರ್ಡ್ಗೆ 7 ಜನ. 6-7 ಜನ ಬೋರ್ಡ್ ಒಂದು. 6-7 ಜನ. ನಾವ್ ಇಬ್ರು ಮಾಡಂಗಿಲ್ರಿ ಒಟ್ಟು ಒಂದ್ 10 ಜನ. 6-7 ಜನ. ಆರು ಒಂದು 10 ಜನ ಬೋರ್ಡು ನಾನೊಂದು ಆಜೇಳು ಜನ ಅಲ್ಲ ಬೋರ್ಡು ಅನ್ಪುಣೆ. ಯಾನ್ ಪನ್ಪುನ ಅರ್ಥ ಆಪುನ. ಪನ್ಪುನ ಅರ್ಥ ಆಪುಂಡು ಅವು ಬೋರ್ಚಿ ಎಂಕ್ಲೆಗ್ ಆಪಿಜವು. ಅಣ್ಣ ಆಜಿ 7 ಜನ ಮಲ್ಪುಣೆ ಕತ್ತು. ಆ ಆಜಿ 7 ಜನಕ್ಕೆ ಸಂಬಳ ಕೊರ್ಪಣೆಕ್ ಐನೆ ನಿಕ್ಲೆ ಕೊರ್ರ ಆಪುಜ ಎಂಕ್ಲೆ ಕೊರ್ಂಡತ್ತ ನಿಕ್ಲೆ ಅವು ಎಂಕ್ಲೆ ಆಪುಜಿ ನಾವು ಆಜಿ 7 ಜನ ನಿಕ್ಲೆಗೆ ಲಾಭ ಅತ್ತ ಎಂಕ್ಲೆದಲ್ಲ ಒರಿಯೂಜಿ ಮಾರೆ ಓ ಎಂಕ್ಲೆಗ್ ನೆಟ್ಟದಾಲ ಬೊರ್ಚಿ ಎಂಕ್ಲೆಗ್ ಬೊರ್ಚಿ ಲಾಭ ಎಬಿ ಯಾನು ಇಂಚ ಉಂಟೆ ಎಬಿ ನಿಕ್ಲೆಗ್ ಒಂಜಿ ಇಲ್ಲ ಈಗ ಮಾರ್ಯ ಅವರು ನಮಗೆ ಬೇಕಾಗಿ ದುಡಿಯುವುದು, ನಮಗೆ ಬೇಕಾಗಿ ಒಪ್ಪಿಕೊಂಡದ್ದು ಅವರಿಗೆ ಬೇಕಾಗಿ ಅಲ್ಲ. ಹಾ, ಹಾಗಂತ ಸಂಬಳ ಎಲ್ಲ ಅವರೇ ಖರ್ಚು ಮಾಡುದು, ನಮಗೆ ಕೊಡುದಿಲ್ಲ. ಒಪ್ಪಿಕೊಂಡದ್ದು ನಮಗೆ ಬೇಕಾಗಿ, ನಮ್ಮನ್ನು ಭಂಗ ಭರಿಸಲಿಕ್ಕೆ. ನೀ ಏನ್ ಮಾತಾಡ್ತಿ? ಮತ್ತೆ ಅವರು ಹೇಳುದಲ್ಲ, ಅವರೀಗ ನಮಗೆ ಬೇಕಾಗಿ ಒಪ್ಪಿಕೊಂಡದ್ದು, ನಾವು ಒಪ್ಪಿಕೊಳ್ಳುವ ಪಾಪ ಅಲ್ವಾ, ನಮ್ಮ ದನಿಯಲ್ಲ ಪಾಪ ಅಲ್ವಾ. ನಮಗೆ ಒಂದು ಸಂಬಳ ನೋಡು, ನಾವು ಇಬ್ಬರೇ ದುಡಿದ್ರೆ ಸ್ವಲ್ಪ ಒಂದು 2 ಜನಕ್ಕೆ ಸಂಬಳ ನಮಗೆ ಹೆಚ್ಚು ಕೊಟ್ರೆ ಆಗುದಿಲ್ಲ. ನನ್ನ ಇನ್ನಿನ ಕೂಲಿಗೆ ಮೊದಲೇ ಸರಿಗೆ ಹಾಕ್ಲಿಕ್ಕೆ ಉಂಟಂತ ಹೇಳ್ತಾ ಇದ್ದಿ. ಹಂಗಾರ ಹಂಗಾರ ಹಿಂಗ್ ಮಾಡು. ಹಂಗಾರೆಲ್ಲ ಇವತ್ತು ಏಪ ಇವತ್ತು ಇವತ್ತಲ್ಲ ನಾಳೆ ನಾನ್ ಕೇಳ ಹೇಳ್ಕೊಳ್ಳಿ, ಹೇಳದ್ ಕೇಳ. ಹೆಂಗ್ ನಮ್ 5 ಜನರ ಸಂಬಳ ನಮ್ ಇಬ್ರಿಗೆ ಹಂಚಾರ ಕೇಳ. ಇತ್ತ ಜನ ಎಂಕ್ಲ ರಡ್ಡೆ ಜನ ಮಲ್ಪ ಎಂಕ್ಲ ಒಂಜಿ 5 ಜನತ ಸಂಬಳವನ್ನು ರಡ್ಡೆ ಜನಕ್ಕೆ ಪಟ್ಟು ಬರ ಅಂತ ಕೇಳ್ನೆ. ಒಂಜಿ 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 ಕೋಟಿದ 51 ಅಂದ, ಒಂಜಿ ಕೋಟಿದ ಅಂದ ಬತ್ತಂದ ನಿಕ್ಲೆಗೆ ಆಯ್ತಾ, ಬತ್ತಂದ ನಿಕ್ಲೆಗೆ ಬೇಲೆ ಅಂಚ ಬತ್ತು ಜಿನ ಬತ್ತಿ ಜಿಲ್ಲ ಬೇಲೆ ನಿಕ್ಲೆಗೆ ಅಲ್ಲ ಒರಿಯೂಜಿ ಮಾರೆ ಅಂದ ಅಂತ ಎಂಕ್ಲ 5 ಜನ ಸಂಬಳ ಉಂಟಲ್ಲ, 5 ಜನ ತತ್ತ 5 ಜನ ತತ್ತ ಕೊರ್ಕ ದೇವರುಳ್ಳೇರು ಕೊರ್ಕ ನಮಕ್ಕದಾನೆ ಆಯ್ತು ಅಂತ ಹೇಳಿದ್ರೆ 5 ಜನರದ್ದು ನಮಗೆ ಇಬ್ಬರಿಗೆ ಕೊಡ್ತಾರಂತೆ, ಹಂಚಿ ಕೊಡ್ತಾರೆ ನನ್ಗೆ ಜನ ನೀನು ಆಯ್ತು ಆಯ್ತು ಹಂಗಾರ ನಾ ಮಾಡ್ತೀನಿ. ನಾನುಂಟಲ್ಲ, ನಾನು ಯಥಾರ್ಥವಾಗಿ ಹೇಳ್ತೇನೆ, ದೇವರು ಮನಸ್ಸು ಕೊಟ್ಟಾರೆ, ದೇವರು ನಮಗೆ ಒದಗಿಸಿದರೆ 5 ಜನರದ್ದೆಂತದು 50 ಜನರದ್ದು ಕೊಡುವ. ಹಂಗಲ್ರಿ, ಆ ಚಪ್ರ ನೇತಾಡ್ ನೇತಾಡ್ ಸಾಕಾಗ್ತಾರೆ. ನಿನಗೆ ಅಭ್ಯಾಸ ಉಂಟಲ್ಲ ನೇತಾಡು. ಎಂತ ನೀವು ಪಂಡನ ಅರ್ಥ ಆಪುಜಿ ದನಿಕುಲೆ. ಒಂಜಿ ದೊಂಪ ಮಾತ ನಿಕ್ಲೆ ಕಟ್ಟಿಯರ ಕಟ್ಟಿಯರ ಬಲ್ಲ ಸರಿ ಕಟ್ಟಿಪ್ಪುಜಿ ಮುರನೆಂಜಿದ ಕಡೆ ಕಡೆಗೆ ಬಲ್ಲಿಜ್ಜಿ ನಿಮ್ಗೇನೆ ಒಯ್ತದ ಕಟ್ಟದು ಉಣ್ಣಾನು ಬಲ್ಲು ತಿಕ್ಕಿಜಿ ಪಾಂಡವದೆಲ್ಲ ಕಂಚ ಪಾಂಡವದೆಲ್ಲ ಅಂಚ ನಿಂಚ ಒತ್ತದ ಬತ್ತದ ಪೀಂಟಾಯ ನೀರ್ದು ಮುರ್ಕದ ಪೀಂಟಾಯ ಪೀಂಟ ಕಟ್ಟಿ ಹಾಗೆ ಹೇಳಿದಲ್ಪ ಪಲ್ಯ ರೇಟ ಕಟ್ಲಿಕ್ಕೆ ಆಡಿಗಿಂತ ಏನು ಆಯ್ತಾ ಅಂದ್ರೆ ಏಣಿ ಆಯ್ತಾ ಮೇಲ್ ಕೆಳಗೆ ಹೋಗದ ಏಣಿ. ಮೊನ್ನೆ ಇವನ್ ಹೆಗಲ ಮೇಲೆ ನಾ ಕೂತ ಕುದುರೆ ಇಲ್ಲ, ಕುದುರೆ ಉಂಟಲ್ಲ ನಮ್ಮದು, ಇದು ಕಟ್ಟು ಕುದುರೆ ಇಲ್ಲ. ಹಾ ಅಂಚ ಕುದುರೆ ಜಾಣಿಗೆ ಕುದುರೆ ಜಿನ್ನ ಕತ್ತೇನು ಕಣ ಕತ್ತೆ ಅಲ್ಲ ಮಾರೆ, ಇದು ಕುದುರೆ ಉಂಡತಿ ಇದ್ಯಾವು ಇದ್ದಿನ ತೊಂದರೆ ಜಿ ಕೇರ್ಪು ಕೊನರ ಓಡೆ ಕೇರ್ಪೋಣ ರೆಂಚಿನಿಗಳ ತಾರಿಯಾಟಿರೋ ಇದ್ದಾರ್ದು ಕೇರ್ಪೋಣ ಕೇರ್ಪು ಆವು ಎಂಚಲಾವು ಅಂಚ ಈ ಕಾರ್ಯಕ್ರಮ ತುಳೆ ರಾತ್ಮಲ್ಲ ಕಾರ್ಯಕ್ರಮ ಒತ್ತನ್ನು ಒಂತ ಸಾಮಾನು ಮಾತ ಬೋರ್ಡ್ ನಂಗೆ ಮಲ್ಪುಲೆ ನಿಕ್ಲು ನಾಳೆ ಮೂಲು ಇತ್ತಿನೆಟ್ಟ ಸುಧಾರ್ಪೆದ ಆಪುಜಿ ದಾಲ ಒರಿಯುಜಿ ಮಾರೆ ನಿಕ್ಲೆಗ್ ಒರಿಯುಜಿ ಮಂಡದ ಅಲ್ಪ ತೂಯಿನಕ್ಲು ಎಂಕ್ಲೆಡಕೇನು ಬೇರೆ ನಿಕ್ಲು ಬಯ್ಯಡತ್ತ ಬರ್ಪನೆ ಮಾ ತಾಯಿ ಬುಕ್ಕ ದುಡ್ಡು ಎತ್ತೊನ್ಯಾರನಗ ಬೊಕ್ಕ ನಿಕ್ಲು ದುಡ್ಡು ಎತ್ತನ ಹೊರ ದುಡ್ಡು ಎತ್ತದು ಬೋಪರಿಸಿದ ಅಲ್ಪ ಎಂಕ್ಲಡಕೇನು ಇಂಗಿ ಎಂಚಿನ ಮಾರೆ ನಿಕ್ಲು ಎಂಚಿನ ಕೆನ ಅವಳು ಬ್ರಹ್ಮ ಕಲಸ ಅವಳು ಕುದುರೆ ಉಂಟು ಗೊತ್ತಾಯ್ತಾ, ಅಲ್ಲಿ ಉಂಟು ಕುದುರೆ ಉಂಟು. ನಾ ಮತ್ತೇನು ಮಾತಾಡಂಗಿಲ್ಲ ಹೇಳಂಗಿಲ್ಲ. ಆಯ್ತು ಮಾರೆ, ನನ್ಗೆ ಜನ ನೀನು ಆಯ್ತು ದನಿಯರ ಹತ್ರ ಹೇಳ್ಬೇಡ. ನಿಖಲು ಕಾಂಡೆ ಬೇಗ ಬೋರ್ಡ್ ಮಾತ್ರ ಒಂಜಿ ಸಾಧಾರಣ ಹೆಸರು ದೇವರು ಉದಿಪಿನ ದುಂಬು ನಿಖಲು ಅಲ್ಪ ಎತ್ತೋಡು ಅಲ್ಪ ನಿಕ್ಲೇಗ ಪರಿಯರ ತಿನಿಯರ ಪೂರ ಅಲ್ಪನೆ ಉಂಡು ಪೂರ ವ್ಯವಸ್ಥೆ ಪೂರ ದುಂಬೆ ಅಲ್ಪ ಕುಡಿಲಿಕ್ಕೆ ಅಂತ ಹೇಳಿದ್ರೆ ಇದು ನೀನು ನಿಂಗುದಲ್ಲ, ಅದು ಬೈಯಾಡಿ, ಇದು ಬೊಲ್ಪಿಗೆ ತಿನ್ಲಿಕ್ಕೆ ಸಜ್ಜಿಗೆ ಎಲ್ಲ ಅಲ್ಲಿ ಉಂಟು, ಎಲ್ಲ ವ್ಯವಸ್ಥೆ ಮಾಡ್ತಾರೆ ಅಂತ ಹೇಳಿದ್ರು. ಸಾಮಾನ್ಯ ಮತ್ತೆ ಗಾಡಿಗೆ ಮುಗಿದು ಜಾನ್ ಹಿಂದಿನ ಬಾಕಿ ಕೊಡ್ತಾರೆ. ಹಿಂದಿನ ಹಿಂದಿದ ಬಾಕಿಂಡ ಕೊರ್ಪರಗೆ ಹಿಂದಿದ ಹಿಂದಿದ ತೆಲುಗುದ ಬಾಕಿ ತೆಲುಗುದ್ದು ಉಂಟಂತೆ. ಹಂಗಲ್ಲ, ಹಿಂದಿನ ಬಾಕಿ ಇತ್ತಲ್ಲ, ಹಿಂದಿನ ಬಾಗಿಲ ಈ ಫಿರಾವ್ದ ಬಾಕಿಲ್ ಬಾಕಿಲ ಆಗಿದೆ ಹಾಗೆ ಫಿರಾವ್ 4 ವಾರದ 6800 ಬಾಕಿ ಇತ್ತ, 4 ವಾರದ 6800 ಬಾಕಿ ಇತ್ತ, ಅದು ಕೊಡಂಗಿಲ್ಲ. 4600 ಎಂಚಿನ 6400 ಏನ 6400 ನನ್ಗೆ ಬರಕ್ಕಿತ್ತ ದುಂಬುದ ಬಾಕಿ ಉಂಡಿಗೆ 4 ವಾರದ 6400 ದುಂಬಿಗೆ ಬಾಕಿ ಉಂಡು. ಕೊಡ್ತಾನೆ ಯಜಮಾಡಿ ಯಜಮಾಡಿಯಲ್ಲಿ ಕೊಟ್ಟಿದ್ದಾರೆ ಅಂತ 100 ಕೊಟ್ಟ ನಾನು ತಿರುಗಿ ಕೊಟ್ಟನಲ್ಲ, ಯಜಮಾಡಿಲಿ ಕೊಟ್ಟಂತ ತೋರಿಸ ಹಂಗೆ ತೆಗೆದು ಇಲ್ಲ ಇಲ್ಲ ಬಾ ನಿಮ್ಮ ದೇವೇರ್ ಕೊರಿಯರ್ನ ಕೊರ್ಕ ದೇವೇರ್ ಉಲ್ಲೇರಿ ಕೊರ್ಕ ಅವತ್ತು ದುಂಬುದೆಟ್ ಒಂತೆ ಬಾಕಿ ಅಲ್ಲ ಕೊರ್ಪುಲೆಕ ತೂಲಿ ಅವ, ಅವ, ಅವ. ಎಂಗ್ಲತ್ತ ಗಾಡಿಗೆ ಮತ್ತೆ ಎಂಗ್ಲ ಇತ್ತೇನೆ ತಯಾರು ಮಲ್ತಿಪ್ಪ ನೀಕುಲು ಕಾರ್ಯಕ್ರಮ ಪೊರ್ಲಾಣ ದುಂಬುದ ಬಾಕಿ ಪೂರ ಹೊರ್ಕ ಎಲ್ಲದೊಂಜಿ ಆವಡ್ ಬೊಕ್ಕ ತೂಕ ಬಾಜಿ ಫಸುಕುಲಿಯ ಐಕ್ಲೆ ಪಾತೆ ಎರಡು ಮಂಗೆ ಆಲ್ದಿನ ಆತೆರಡು ಮಂಗೆ ಮತ್ತ ಐಕ್ಲೆಗ್ ಒಂಚೂರಲ್ಲ ಪೆಟ್ಟದ ಓಡಿಗೆ ಎತ್ತು ನಟಾಂಡು ಈ ನೆಕ್ಕಲು ತಾರೆಕ್ಕ ಬರ್ತದೆ ಬಾಯಿಗೆ ಪುಚ್ಕಂದ್ ಏಸಿಗೆ ಅಂತ ಪೋವ ಮಲ್ಲ ನೀ ಯಜಮಾನ್ಯಾಗ ಚಟ್ಟೆ ಗಂದರಿಗೆ ಒಂಜಿ ದೀತಯ್ಯ ಒಂಜಿ ದೀತನಂತ ಮುಂಕೂಸಂಟ ಪುಡತ್ತೀತೆ ಅತ. ನಾಲ್ ದಿನ ಲಕ್ಕರ ಆತಿಜಿ ನಿಂಚ ಅಂತಂದಿಲ್ಲಿ ಅತ ಇತ್ತೆ ನಮ್ಮ ಪೂರ ಬುಡ್ನಕಲು ಪಾಜ ಬಲ್ಲಗ ಗಾಡಿ ಮುಟ್ಟುವತ್ತ ಗಾಡಿ ಮುಟ್ಟು ಗಾಡಿ ಇರ್ದಲ್ ಗಾಡಿ ಕಾತ್ ಕಾತ್ ಸೋತ್ ಪೋಯೆ. ವೀರ ಅಲ್ಪ ಇಂಚಿನ ಅಲ್ಪಣೆ ಈ ಮೇಕ್ ಬಲಿ ಊರು ಊರು ಬಿಡಿ ಬಿಡಿಯಾರ ಎಂಜಿನ ಎಂಕಲು ಗುಳ್ಳೆ ಬಿದಾಡ್ದಿನ ಊರು ಬಿಡಿದ ಊರು ಬಿಡ್ಪುನ ತಾ ಪಡೆಕ್ಕಲು ಸೈತೇ ಪೋಯತ್ತ ಮಾರ್ರೆ. ಇನಿ ಮುಟ್ಟ ದನಿನಕಲು ಒಲ್ಲಾಳ ತುಂಬು ನೇನು ತೂತನ ಮಾರ್ರೆ. ಸದೇ ಲಕ್ಷ್ಮಣಿ ಒರಿಲ ಇಜ್ಜೇರಿಗೆ ಪೂರ ಸೈತೇ ಬೋತಿ ಎನ್ನಾನು ತುಂಬಾ ಇರತ್ತ ಮಾರ್ರೆ. ಆಂಡು ಆಯ್ ಘಟ್ಟದೇವರಿತ್ತೆ ಆಯಲ ಇಜ್ಜೆ ಏಲಕ್ಕಿ ಆಯಲ ಇಜ್ಜೆ ಬೋತಿ ಮಾರಿ ಬತ್ತನ ಹೊಮ್ಮ ದೇವರೇ ನನ್ನ ಗಾಡಿಗೆ ವಾಡ್ನಾಗ ಜೀವೋಗ ಬತ್ತಿ ಎತ್ತಂಡು ಏನರ್ದು ಸಾಧ್ಯನೇ ಜೋರಿಲ್ಲ ಇಜ್ಜೇರಿ ಏನರ್ದು ಗಾಡಿಗೆ ಬರೋ ದಿಂಜಾದಾತನೆ ದೇವೇರಂಜಿ ತಾಂಡು ದಾನೆ ಅಂದಪ್ಪ ಅರೆ. ದೇವೇರು ಅರೆ ಬಾ. ದೇವೇರು ಉಳ್ಳೇರಿಂದ ಗೊತ್ತಿತ್ತು ಈ ನಮ್ಮನೆ ಉಳ್ಳೇರಿಂದ ನೀ ಗೊತ್ತಾಯ್ನಿ ಅಪ್ಪ ದಾನೆ ಅನ್ಬಿಟ್ಟನ ದನಿಕ್ಲೆ ಆತ ಅಲ್ತಿರ್ದು ಒತ್ತಡ ಬರೊಂದುಂಡಾಕಲ್ಲ ಆಕಲ್ನ ಒತ್ತಾರತ್ತೆ ನಾ ಹಿಡ್ದ ಕಡೆ ಎನ್ನಡ ಎಕ್ಕಾರ್ ದಿಂಚಿ ನೆರ್ರೊಂದುಲ್ಲೇರು ಪಾಜ ಬಲ್ಲದ ಗೌರವ ಅಧ್ಯಕ್ಷರು ಇಡೆ ಬತ್ತಾರ್ದನ ಬಲ್ಲುಡು ಹಾಕುವೇನು ಬಲ್ಲಡ ಹಾಕುಣಂತ ಎನ್ನಡವಂತೇರು ಗಾಡಿ ಮಿನಿ ಬತ್ತನಾಂಡ ಇಡೆ ಬತ್ತಾರ್ನಾಂಡ ಬತ್ತದ ಒಲ್ಲ ಚಪ್ಪರ ಮಿನಿ ಪಾಡ್ಜಾರ್ನಾಂಡ ಬಯ್ಯ ಕೌಂಪು ಅಂತೀರಿ ದಾನೆ ಅನ್ಪುಣ್ಯ ಓ ಅತ್ತ ಸಹಾಯಕ ಆಯ್ತು ಯಾನು ಒರಿಯೇ ಪೋಂಡಾಕ ಬರ ಕೋಡೆ ಯಾನು ಪಂಡೆ ಒಂಜಿ ನಾಲು ಜನ ನಾನು ಹೆಚ್ಚಿಗೆ ಕಡಪುಡು ಪಾಡು ಮಾರೆ ಹೆಚ್ಚಿಗೆ ಕಡಪುಡ್ನ ಸಂಬಳಕ್ಕೆ ಬೋಡತ್ತ ಈರ ಇನ್ನು ದುಂಬೆ ಮುಂಗಡದೆ ತೊಂದಿಜಾರ ಯಾಂದಾದ ಆಲ್ಪುಣಿ ನನ್ನ ಇತ್ತನ ನಲ್ಪತ್ತೈನೆಟ್ ಮಾತೆರೆ ಪಟ್ಟೋಡ್ಚ ಓಡೆ ಪಟ್ಟೋಣಿ ಒರಿಯುನ ಇರೆಗ್ ಓಡಿ ಬೊರ್ಚಿ ಅನ್ ಪಾನ್ ಪೂಜಿ ಬೊಕ್ಕ ಸೈಯಡ್ ತಂಜ್ ಬೇಲ ಅನ್ಪುಕ ಇಂದುನ್ನು ಗಾಡಿ ನಡೆ ಮುಟ್ಟ ಎತ್ತವಲಿ ಎತ್ತದು ಕೂಡ ನಮಕ್ ಕಟ್ಟಿಯಾರ ಆಪುಂಡ ಆ ಪುಂಡ ಮತ್ತೊಂದು ಓಡೆ ಕಟ್ಟುಣ್ಯ ನೆನ್ನ ನೆನ್ನ ಕಟ್ಟುನ ಅಕ್ಲು ಒಳ್ಳೇರು ಮಾರೆ ಒಂಚೂರು ಒಂಜಿ ಒಂಜಿ ಬೇಲೆ ಅಲ್ಪ ನಮ್ಮ ರಡ್ಡು ಜನ ಅಕ್ಲು ಓಲ್ಲೇರು ನಾಡೊಂದು ವರ್ಕ ಅಂಚೆನೆ ಪೋಣ ಗಡಂಗ್ ಇತ್ತು ನನ್ನ ಒಂದ್ ಚೂರ್ ಚೂರ್ ಪಾಡ್ಲ ಅಂದ ಹೋಯ್ತು. ಕಾಯುಗು ಕಸುಬು ಮಲ್ಲೆ ಬಾಗಿಡು ಪಾರೆ ಮಲ್ಲೆ ಏ. ನೆಂಪೈಚಿ ಮಾರೆ ದೇವರೇ ಬಲಿ ದೇವರೇ ದೇವರೇ ಇಂದು ಕೈಯತ್ತು ಇಂದು ದೊಂದಿ ಒಂಜಿ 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 ತಮಾಷೆ ಒಂಜಿ ಮಾಡಕತ್ತೇನ್ರಿ ಒಂಜಿ ಇಜ್ಜಿ ಎಂಕ್ಲ ಬರ್ಪುಜ ಎಂಕ್ಲ ಬರ್ಪುಜ ನಾ ಬರಂಗಿಲ್ಲ. ಎಂಕ್ಲ ಬರ್ಪುಜ ಅಣ್ಣ ಆಂಡ್ ಹಿರಿಯಗ ದಾನೆ ಅವ್ರ ದೇವರೇ ದೇವರೇ ಹಿರಿಯಗ ದಾನೆ ಅವ್ರು. ಎಂಕ್ಲ ಬರ್ಪುಜ ಈ ಬರ್ಪುಜ ನಿಕ್ಲ ಎಂಕ್ಲ ದುಂಬುದ ಕಾಸು ಬಾಕಿ ಇತ್ತು ನೆನ್ ಕೊರು ನಿಕ್ಲು ಬೇಳೆ ದಾಖಲತ್ತು ನಿಕ್ಲು ರಡ್ಡು ಜನ ಎನ್ನ ಅಮ್ಮಲ್ಲು ಅವು ಓಡ್ಚಿ ಅವು ಓಡ್ಚಿ ನರಮ್ಮನಿ ಮೆಚ್ಚುನ ಬೇಲೆ ದೇವೇರ್ ಮೆಚ್ಚುನ ಐನು ನಿಕ್ಲು ಸುಲೂಟೆ ಆಲೋಚನೆ ಅಲ್ಪದ ದೇವೇರ್ ಮೆಚ್ಚುನ ದೇವೇರ್ ಮೆಚ್ಚೋಡ್ದಂಡ ದೇವೇರ್ ಮೆಚ್ಚಿ ಬೇರಿ ನಿಕ್ಲು ಎಡ್ಡೆ ಮಲ್ತಾರನ ಮೆಚ್ಚಿ ಬೇರಿ ನಮ್ಮ ಪಾಜ ನಾ ಬರಂಗಿಲ್ಲ ಅಣ್ಣ. 6400 ಪಾಜೆ ಪಲ್ಲದ ಬ್ರಹ್ಮ ಕಲಸ ಬ್ರಹ್ಮ ಕಲಸ ಅಂದ ಬೇರೆ ನಾ ಆಜ್ ಸಾವಿರ ನಾಲ್ನೂದು ಇತ್ತೆ ಕೊರ್ಲಿ ಬರ್ಸಿ ಆಂಡ್ ಆಂಡ್ ಉಂದು ಉಂದೊಂಜಿ ಆವಡು ಉಂದೊಂಜಿ ಆಯಿ ಕೂಡ್ಲೆ ಒಂಜಿ ನಮ್ಮ ಕೈಕ್ ಬರಡು ನಿಕ್ಲನ ಬಾಕಿ ಇತ್ತನ ಪೂರ ಪೂರ ಈಗ ಇವ ನೀ ಹೇಳಿದ್ರಿ ನಾವು ನೋಡು ಇಷ್ಟರವರೆಗೆ ನಾವು ಇಲ್ಲಿ ಇವರ ಜೊತೆ ಒಟ್ಟಿಗೆ ಕೆಲಸ ಮಾಡ್ತಾ ಮತ್ತೆ ಇಷ್ಟರವರೆಗೆ ಇವರ ಜೊತೆಯಲ್ಲಿ ಮಾಡ್ತಾ ಇದ್ದವು ಕೆಲಸ ಮಾಡ್ತಾ ಇದ್ದವ ಮತ್ತೆ? ಈಗ ನೋಡು ನಾವು ಸುಮ್ಮನೆ ಇವರಿಗೆ ಈಗ ನರಮಣಿ ಮೆಚ್ಚುವ ಬೇಲೆ ಅಲ್ಲ ದೇವರು ಮೆಚ್ಚುವ ಬೇಲೆ ಮಾಡ್ಬೇಕು ಆಯ್ತಾ ದಾಲ ಒರಿಯುಜಿ ಎಂಕ್ಲಿ ದೇವರು ಓಡೆ ಒರಿಯುನು ಅನ್ನದು ಓಡೆ ಒರಿಯುನು ಸುರುಕೆ ಮಾತಾದೆ ತೊಂಡ ಒರಿಯುನು ಪಂಚಿದ ಬಡಬುಗು ಬರೆಯಿರನಡೆ ಪಂಜಿದ ಬಡಬುಗು ಬರುವ ನಡಿ ನಂಜಿದ ಗುಣದಾಯೇ ಒಂಜೇ ಪಾತೆರ ಪಣವು ದೇವಿರು ಒಂಜೇ ಪಾತೆರ ಪಣವು ದೇವಿರು ಕಂಜಿದ ಮೂಲಗುಯೇ ಪಂಜಿದ ಬಡವು ಬರುವೈರೆ ನಡೆ ನಂಜಿದ ಗುಣದಾಯೇ ಒಂಜೆ ಪಾತೆರ ಪಣವು ದೇವಿರು ಕಂಜಿದ ಮೂಲಗುಯೇ ಪಣವು ಕಂಜಿದ ಮೂಲಗುಯೇ ಪಣವು ಕಂಜಿದ ಮೂಲಗುಯೇ ಆ ಎಂಕ್ಲ ನಿಕ್ಕಲ್ನ ಬೇಲೆನು ಕೋಡೆಗೆ ಬಿಡ್ತಾ ಆಂಡಲ ಇನಿತ ಇನಿಕ್ಲ ಇತ್ತು ಒತ್ತಾಯ ಮಲ್ತದೆ ಎಂಕ್ಲ ಇಲ್ಲಡೆ ಬರ್ತದೆ ಎಂಕ್ಲನ ಒತ್ತಾಯ ಮಲ್ತದೆ ಎತ್ತೊಂದು ಬರ್ತಿನಕ್ಕೆ ಯಾನ ಬಿಯಾನ ಪಂಡದು ಉಂತಾಬೆ ಇನಿತ್ತ ಒಂಜಿ ನಿಕ್ಕಲ್ನೆಲ್ಲ ಮರ್ಯಾದಿದ ಪ್ರಶ್ನೆ ನಿಕ್ಲೆರ್ದಿ ಹೆಚ್ಚ ಅಲ್ಪ ಕಾರ್ಯಕ್ರಮ ಹಾಲಾಯರ ಬಲ್ಲಿ ಬಂತ ಒಂಜೇ ಕಾರಣ ಅತ್ಲ ಆಕುವೆರ್ ಆ ಆ ಅತ್ ನಿಕ್ಲೆ ಹಾಕೊನತ್ ನಿಕ್ಲೆ ಕೆರಂಡಲ ಎಂಕ್ಲ ಐತ ಬಗ್ಗೆ ಯೋಚನೆ ಅಲ್ಪಜ ಅಣ್ಣ ಎಂಕ್ಲ ಅಲ್ಪ ಕಾರ್ಯಕ್ರಮ ಆಲಾಯರ ಬಳ್ಳಿ ವನ್ಪುನ ಕಾರಣ ಇನಿತ್ತ ಮಟ್ಟದ ನಿಕ್ಲನೊಟ್ಟಿಗೆ ಬರ್ಪ ಆಂಡ ಒಂಜಿ ನೆನಪುದಿಲೆ ಎಂಕ್ಲಲ ಬಂಜಿದ ಬಡಪತ್ತಿಗೆ ಬೋಡದು ಬೆನಿಯರ್ ಎಂದು ಪೋಪುನು ಪ್ರತಿ ಒರಿಲ ಬಂಜಿಗೆ ಬೋಡದು ಬಡವುಗು ಬೋಡದು ಪೆನಿಯರ್ ಎಂದು ಪೋಪುನೈ ಅಪ್ಪಗ ಆಯನ ಸಂಬಳನು ಆಯ ಬೆಂದುದಾಯಿ ಬೆಟ್ಟಿಗೆ ನಿಕ್ಲು ಕೋರೋಡು ನನ್ನ ಅಂಡ ಯೋಚನೆ ಮಲ್ಪಲಿ ಎಂಕ್ಲನ ಈ ವೇಳೆ ಮುಗಿ ಬೆಟ್ಟಿಗೆ ಎಂಕ್ಲನ ಕಾಸು ಕೊರ್ಪರ್ನ ಎಂಕ್ಲ ಬರ್ಪ ಆನಾ ಕೊರ್ಪರ ಎಂಚಿನ ಪೂರ ಬಾಕಿ ಉಂಡ ಇನ್ನು ಪೂರ ಲೆಕ್ಕ ನಡೆಗೆ ಚುಕ್ತ ಮಲ್ತು ಕೊಡ್ಪ ಒಂಜಿ ಪಾಜಬಲ್ಲದ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಮರ್ಯಾದಿದ ಪ್ರಶ್ನೆ ಇವತ್ತು ನಾನು ಜನ ಅವ್ರ ಮಾತನ್ನ ನಂಬಂಗಿಲ್ಲ, ಅವ್ರಿಬ್ರು ಸರಿ ಇಲ್ಲ. ಕಡೆಗೆ ನಾನ್ ನಿಮ್ ಮುಖ ನೋಡಿ ಅಲ್ಲಿ ದೇವರ ಕಾರ್ಯಕ್ರಮ ಅದನ್ನ ನೋಡ್ಕೊಂಡು ನೋಡು. ಮೊದಲಿದ್ದು ಇಲ್ಲದಿದ್ರು ಈ ಸಲದ್ದು ನೀನು ಬಂದ್ರೆ ನನಗೆ ಇಲ್ಲದಿದ್ರು ನಿನಗೆ ಅಲ್ಲಿ ನಟ್ಟಿ ಆದರೂ ನಾನು ನಿನ್ನ ಸಂಬಳ ಕೊಡಿ ಕೊರ್ಪೆ ನಕ್ಕು ಮೊನ್ನೆದ ಈ ಬೇಜಾರು ಮಾಡ್ಬಿಡ್ತಿ ನಮ್ಮ ಒಟ್ಟಿಗೆ ಬಾ. ಈ ಸಲ ಒಂದು ಎಂತಾದ್ರೂ ಮಾಡುವ, ಬಲ್ಲಿಲ್ಲದಿದ್ರೆ ಒಂದು 2 ದಿನ ಬ್ರಹ್ಮಾಳಸ ಮುಗಿನೆಟ ಒಂದು ಕಂಬದಲ್ಲಿ ಸುಧಾರಿಸಬೇಕು ಆಯ್ತಲ್ಲ. ಸುಮ್ಮನೆ ಅಲ್ಲ ಅಲ್ಲಿಗೆ ನೀರಲ್ಲಿ ಬುರ್ಕಿಸಿ ಹಂಗೆಲ್ಲ ಮಾಡಂಗಿಲ್ಲ. ಅಲ್ಲ ಅಲ್ಲ ಹುಷಾರ್ ಮಾಡ. ನೀನಂದ್ರೆ ಯಾರ? ನನ್ ಪಾಲಿನ ದೇವರ. ಕಾಯೋಗು ಕಸಬೋ ಬಲ್ಲೆ ಬಾಯಿದ ಪಾತ್ರ ಬಲ್ಲೆ ಮಾಯೋಗು ಮೈಮೆ ಬಲ್ಲೆ ನ್ಯಾಯೋಗು ಧರ್ಮ ಬಲ್ಲೆ ಅಜದತ್ತಿಯಾರಿಗೆ ನಾಡೋರು ಕಾದೋರಿ. ಒಂಜಿ ಕಾರ್ಯಕ್ರಮ ಮಾತ್ರ ದಾಲಾಡು ಆಪ್ತ ಸಹಾಯಕ ಈ ಬ್ರಹ್ಮಕಲಶ ಒಂಜಿ ಈ ನಮೂನೆ ರೈಸು ಪಾಜ ಪಲ್ಲರ್ದು ಅಕ್ಕಲ ಮಾತ ಕರೆ ಬತ್ತಂಡಿ ಕಾರ್ಯ ಬರ್ಪಣೆ ಅಂಚಿನ ಈ ಅಲ್ಪದ ಬ್ರಹ್ಮಲ ಸಾಹಿಬ್ ಕೊಂಚೂರು ಉದ್ದಾರ ಒಂದು ನನ್ನ ಸೈನಗಣೆ ಅದೇ ಭಾರಿ ಖುಷಿ ಆಯ್ತು. ನಮ್ಮ ಬೇಲೆ ದಕ್ಕಲೆ ಇರ್ದಾದು ನಮ್ಮ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಒಂಜಿ ವೈಭವಡ ಆಂಡ್ ಎಂಚಿನನೆ ಬಲ್ಲೆ ನಮ್ಮ ಬೇಲೆ ದಕ್ಕಲೆ ಮೆಚ್ಚೋಡು ಮಾತ್ರ ಒಂಜಿ ಚೂರು ಪಣವು ಕೊರ್ಪಿನ ಟಕ್ಕಲ್ ಕಮ್ಮಿ ಮಲ್ತದ್ದು ಜೇರಿ ಖುಷಿ ಅದು ಎಚ್ಚನೆ ಕೊಡ್ತೇವೆ 10,000 ಕೂಡ 10,000 ಹೆಚ್ಚು ಕೊಡ್ತೇವೆ. ಅಕ್ಕಲಿಗೆ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪೊಡ್ಸ ಒಂಜಿ ಲೆಪ್ಪು ಲೆಪ್ಪು ಬೇಲೆ ಬೇಲೆ ದಕ್ಕಲೆ. ಸತ್ಯ ಬಲ್ಪಿನ ಕೈಪೇತ್ತರಿನಗ ಸುತ್ತಲೋ ಕೊಡು ಪುದರು ಕಡೆ ಕೈ ಹೆಚ್ಚಿಗೆ ಒಲ್ತು ಬರ್ಪುಣು ಅಯ್ಯ ನಿಕಲು ಬೇಳೆದಕ್ಕಲತ್ತಯ್ಯ ನಿಕಲು ಎಂಕಲ್ನ ಮರ್ಯಾದೆ ಒರಿತಿನ ಎಂಕಲ್ನ ಪಾಲದ ದೇವೇರು ನಿಕಲು ಎಂಕಲ್ ಮಾತ ಎನ್ನಿದೀನಿ ಎಂಕಲ್ ಅಂಚಿನ ದನಿಕಲ್ ನಕಲ್ ಎನ್ನಿದೀನಿ ಅಂಚ ಅಕಲು ಬೇಲೆದಕ್ಕಲತ್ತು ಅಕಲು ಬೇಲೆದಕ್ಕಲು ಎಂಕಲು ದನಿಕುಲ್ ನಕಲು ಆಂಡ ಎಂಕ್ ಇತ್ತ ಗೊತ್ತಾಯಿನಿದಾದ ಹಂಚಿತ್ತಿನ ಬೇಲೆದಕ್ಕಲು ಇತ್ತಿನೇರ್ದಾದ ಎಂಕಲ್ ಅಂಚಿನಕಲು ದನಿಕುಲು ಆತ ಪನ್ಪಿನ ಸತ್ಯ ಇತ್ತೆ ಗೊತ್ತಾಂಡು. ಎಂಕ್ಲೆರ್ದು ಪಣ್ಣವು ಕೊರ್ಪಿನೇರ್ದು ದಾಲ ಹೆಚ್ಚಿ ಕಮ್ಮಿ ಆತನು ಬಾಯಿರ್ದು ತತ್ತದ್ದು ಪೂರ ಪಾತೆರ್ದ ದಯಮಲ್ತಿ ಎಂಕ್ಲೆ ಮಾಪು ಮಲ್ಪೋಡು. ಶಾಶ್ವತವಾದ ಎನ್ನ ಈ ಸಂಸ್ಥೆ ಏತ ದಿನ ಒಪ್ಪುಂಡ ಅಡೆ ಮುಟ್ಟ ನಿಕ್ಲು ಮೂಲು ಬೇಲೆಗೆ ಬೋಡು ಅಂದು ಎನ್ನೊಂಜಿ ಪ್ರಾರ್ಥನೆ. ಎಂಕಲ್ನ ಇನ್ನಿತ್ತ ಸಂಬಳಲ ದುಂಬುದ ಬಾಕಿ ಇತ್ತನಲ್ಲ ನಿಕ್ಲು ಒಂಜಿ ಕೊರ್ಪರ ಇದ್ಯಾ ಅಯ್ಯನು ಮಾತ ಕೊರ್ಪುಣತ ಕೊರ್ತುಂಟು ಅಂದಿ ಕೊರ್ನತ ಮಾತ ಕೊರ್ದು ವ್ಯವಸ್ಥೆ ಆತನ ಕೊಟ್ರ ನನ್ನದು ಕೊಟ್ಟು ಕೊಟ್ಟಿದ್ದಾರೆ ಆವದು ದನಿಕ್ಲೆ ಅಪ್ಪಗಂಡ ಎಂಕಲ್ನ ಲೆಕ್ಕಾಚಾರ ಚುಕ್ತಾಂಡು ಎಂಕ್ಲೆ ಕೊರಡಾಯಿ ನನ್ನಿಕ್ಲು ಕೊರಿಯಾರು ಇನ್ನಿಡ್ದು ಬುಕ್ಕ ಯಾನ ನಿಕ್ಲ್ನೊಟ್ಟಿಗೆ ನನ ಯಾನ ಬರ್ಪುಜಿ ದಯ ಪಂಡ ನಿಕ್ಲ್ನ ಕೆಲವು ಸಮಸ್ಯೆలు ಮಾತ ಉಂಡು ಅಂಚಾದ ಪುನಗ ಎಂಕ್ ಯಾನ ನಿಕ್ಲ ಸೀದಾ ಪನ್ಪುನಿ ಯಾನ ಬರೋಡ ನೀನು ಇದ್ಯಾ ಇಲ್ಲ ಎಂಕ್ಲ ರಡ್ಡು ಜನ ಎಂಕ್ಲ ನಿಕ್ಲೇನು ಬುಡೊಂದುಲ್ಲ. ಈ ವರ್ಷ ನಾವು ಇಬ್ರು ನಿಮ್ ಸಂಸ್ಥೆ ಬಿಡ್ತಾ ಇದೀವಿ. ಎಂಕ್ಲ ಬೋರ್ಡು ನಾಂಡ ಎಂಕ್ ನಿಕ್ಲ್ನ ಕೆಲವು ಮುಲ್ಪತ್ತನ ಸಮಸ್ಯೆలను ಮಾತ ಸರಿ ಮಲ್ಪಲೆ ಮಾತ ಆಯ್ ಬುಕ್ಕ ಎಂಕ್ಲ ಬೋರ್ಡ ಬುಡ್ಚಿ ಅಂದ್ರೆ ನಿಕ್ಲು ಪನ್ನೆ ತೂಕ ಆತ ಸಹಾಯಕ ಅಕ್ಕಲು ರಡ್ಡು ಜನ ನಮ್ಮ ಸಂಸ್ಥೆದ ಕಂಬೋಳು ನಮ್ಮ ರಡ್ಡು ಕಂಬೋಳೆ ಹೆಜ್ಜಿಂದ ಬಂಡಿ ಬೊಕ್ಕ ನಮ್ಮ ಸಂಸ್ಥೆ ದಾನೆ ಅವು ಒಂಜಿ ಒಂಜಿ ಪಾತೇರು ಆತ ಸಹಾಯಕ ಪಾತಿರ್ನ ಅಧಿಕಾರನೇ ಇಜ್ಜನ್ನ ದಾಯ ಗೊತ್ತುಂಡೆ ಎಂಕ್ಲ ಈ ಕಡೇತ ಒಂಜಿ ಬೇಲೆಗೆ ಬತ್ತನ ದನಿಕ್ಕುಲ್ನ ಮೋನೆ ತೂದು ಈರ್ನ ಮೋನೆ ತೂದು ಬತ್ತನತ್ತು ಈರು ಒಂಜಿ ನೆನೆತ್ತುದಾರು ಯಾನು ಮಲ್ಲ ಮಲ್ಲ ಪಾತೇರಿ ಬೆಟ್ಟಿಗೆ ಬೇಲೆ ದಕ್ಕಲಿದ್ರು ಮಲ್ಲ ಸಂಗತಿ ಆಪೆ ಯಾನು ಅಂಚ ಮಲ್ತದೆ ಇಂಚ ಮಲ್ತದೆ ಪಂಡಿ ಬೆಟ್ಟಿಗೆ ಅಕ್ಕಲು ಪೋಡಿಪೀರು ಇತ್ತೆ ಪೋಡಿಪುನಕ್ಲು ಏರ್ಲ ಇಜ್ಜೆರನ್ನ ಜೋರು ಮಲ್ತದ್ದು ಬೆನ್ಪವೆ ನಿನ್ನೆರ್ ನಾವು ಈರ್ನ ಮೂರ್ಖತನ ಅಂದ್ ಲೆಕ್ಕ ಬಾಡ್ಲಿ ಒಂಜಿನೆತ ಜೋಕ್ಲೆಡೆ ಪೋದೆ ದಾನೆಂಬೆ ಕೆಂಡ ಎಡ್ಡೆಂಬೆ ಪನ್ಪುನಂಚಿನ ಕಾಲ ನಾನೊಂಜಿ ತೆರಿಯೋಲ್ನೆನ್ನ ಯಾನು ಅಲ್ಪ ಅಂಚ ಮಲ್ತದೆ ಯಾನು ಮಾತ ಬಿಡ್ತೀನಿ ಮಾತ ಈರು ಒಂಜಿ ಒಲ್ಪ ದಾಯ್ತ ಮಲ್ತಾರೆ ಒಂಜಿ ಪಲ್ಲೆನ್ನ ದಾಲ ಮಲ್ತು ಏನ್ ಮಾಡಂಗಿಲ್ಲ? ಏನು ಮಾಡಲಿಲ್ಲ ಮರೆ ನನಗೆ ಗೊತ್ತುಂಟು ನಾನು ಮಾತಾಡುದಿಲ್ಲ ಅಷ್ಟೇ. ಏಪಲ ತುಲೆ ಕೊರೆಪ್ಪುನ ನಾಯಿ ತುಚ್ಚುಜಿ ನನೊಂಜಿ ನಂಕ್ ನನ್ನೊರೆಗೆ ನೆರ್ಪುನ ಅಧಿಕಾರ ಇಪ್ಪುನ ಏಪ ಗೊತ್ತುಂಡಿ ಆಯ ಬೆಂದಿನ ಸಂಬಳ ಅಲ್ಪಡ್ದಾಡೆ ಅಪ್ಪಗಪ್ಪಗ ಚುಕ್ತ ಮಲ್ತದೆ ಆಯನ ಋಣೊಟ್ಟು ನಮ್ಮ ಇದ್ಯಂದಾಂಡ ಆಯ ಮಲ್ತನ ಬೇಲೆ ತತ್ತುಂದಾಂಡ ಅಂಚತ್ತು ಇಂಚ ಮಲ್ಪು ಅನ್ಪುನ ಅಧಿಕಾರ ನಂಕೊಂಡು ಇಂದು ಅಂಚತ್ತು ಎಂಕ್ಲನ ಋಣನು ಈರುದಿ ಒಂದು ಎಂಕ್ಲ ಬೆಂದಿದ್ದು ಎಂಕ್ಲನ ಬಿಡದಿ ಜೋಕ್ಲೆ ಕೊರಡಾಯನ ದುಡ್ಡು ನಿಕ್ಲಿ ಏರೇರೆಗೆ ತಿನ್ಪದು ನಿಕ್ಲು ವಹಿವಾಟು ಮಲ್ತದೆ ಎಂಕ್ಲ ಕೇಣ್ಣಗ ಎಂಕ್ಲೆಗೆ ನೇರ್ದು ಎಂಕ್ಲೆಗೆ ಪೆಟ್ಟು ಬಾಡ್ನ ದೇವೇರು ನಿಕ್ಲಿನ ಬರ್ಕತ್ ಮಲ್ಪೇರನ್ನ ಮಾತ ಪಾತಿರಟ್ಟಿಗೆ ದೇವೇರುಲ್ಲೇರು ಅವು ಆಪುಂಡು ದೇವೇರುಲ್ಲೇರು ಆಪುಂಡು ಯಾನ್ ನಮ್ಮನ್ನ ಅಪ್ಪೆಲ್ಲೇರು ಆರು ಕೈ ಬಿಡೇರು ಅಪ್ಪೆ ಉಲ್ಲೇರು ದೇವೇರು ನಮ್ಮೊಟ್ಟಿಗೆ ಉಲ್ಲೇರು ಏತನೇಟ ಉಲ್ಲೇರು ಬೇಳೆದಕ್ಕಲು ಸರೀಟು ನಿಕ್ಲೊಟ್ಟಿಗೆ ಇತ್ತನಾಡೆ ಮುಟ್ಟ ದೇವೇರ್ನ ಅನುಗ್ರಹ ನಿಕ್ಲೊಟ್ಟಿಗೆ ಎಪ್ಪುಂಡು ದೇವೇರ್ಲ ಇಪ್ಪೇರು ದೇವೇರು ಆರಾದು ಬೇಳೆದಕ್ಕಲನ ರೂಪೋಡು ಅಕಲೆ ಶಕ್ತಿ ಕೊರದು ಬೆನ್ಪಾವನು ಗೊತ್ತಾನಾ ನಿಕ್ಲನ ಮಂಡೆಡು ಒಂಜಿ ಉಂಡು ದಣ್ಣೀರ್ದ ಹತ್ರ ಬೇಳೆದಯಂದು ವಾ ಕಾರಣಗುಲ ತನ್ನ ಬೆನ್ಪವನ ದನಿ ಇತ್ತಿನಾಂಡ ಬೇಳೆದಯಲ ಅಂಚ ಇತ್ತಿನ ಮಾತ್ರ ದನಿಲ ಬೇಳೆದಯನ ಹೊಂದಾಣಿಕೆ ಒಂಜಿ ಸಂಸ್ಥೆ ನಡಪುನು ದಣ್ಣೀರ್ದ ಹತ್ರ ಬೇಳೆದಾಯ ಅತ್ತಿ ಬೇಳೆದಾಯ ಅಡ್ತು ದನಿಲ ಅತ್ತಿ ಮಾತೆರ್ನಲ್ಲ ಹೊಂದಾಣಿಕೆದ ಮಿತ್ತು ಒಂಜಿ ಬೇಳೆ ಪೊರ್ಲಾಪ್ನ ಇನ್ನೊಂಜಿ ನೆನಪುದಿಲೆ ಗೊತ್ತಾನೆ ನಿಕ್ಲೆಗ್ ಎಂಕ್ಲೆ ಕತ್ತನ ಬೇಳೆದಕ್ಕಲು ಸಾವಿರ ತಿಕ್ವಿರ್ದು ನಿಕ್ಲನ ಮಂಡೆಡುಪ್ಪು ಆಂಡ ಸರಿಯಾಯಿನ ಸಂಬಳ ಕೊರ್ಪುನಂಚಿನ ದನಿ ಇತ್ತಿನ ಸಾವಿರ ಬೇಳೆದಕ್ಕಲು ಅಕಲೆಗಳ ತಿಕ್ಕಿವೇರ ಇನ್ನು ನಿಕ್ಲ ನೆನಪುದಿಲೆ ಈ ಬಣ್ಣ ಪೂರ ಎಂಕ ಅರ್ಥ ಅಂದ್ ಎನ್ನ ಎನ್ನ ಆಪ್ತ ಸಹಾಯಕನು ಒಯ್ತ ಅರಬ್ಬಿ ಸಮುದ್ರ ದಕ್ಕನ ನಿಕ್ಲು ಬೇಲೆಗುಂತು ಬೊಡ್ಚಿ ಎಂಕ್ಲ ನನೊರ್ಯನ ಬಂಜಿಗೆ ಹಾಕು ನಂಚಿನ ಆ ಮಟ್ಟೋಗು ಜಪ್ಪು ಜನ ಆರೇ ಈರ್ನೊಟ್ಟಿಗೆ ಪಡು ಎಂಕ್ಲಿಗೆ ಸಾವಿರ ದನಿ ಕುಲ್ತಿಕ್ವೇರು ಆರೆಗೆ ಈರು ಒರಿ ಮಾತ್ರ ದಯಪಂಡ ಬೇರೆ ಮೂಳು ಮಲ್ತಲಕ ಬೇತೆ ದಿಕ್ಕಡು ಮಲ್ತಂದಂಡ ಆರ್ನ ಪುನಲ ತಿಕ್ಕಂದು ಇಲ್ಲಲ್ಲಿ ಬೈತಾರ ಉಪ್ಪು ಮಲ್ಪೋಡವು ಅಂಚಿತ್ತನ ದನಿ ಕುಲ್ನಕ್ಲು ಪುನ ಗೊತ್ತಾಂಡತಿ ಆರೆ ಈರೆಗೆ ಪಾಡು ಆರೆ ಬೇತೆ ಕತಿ ಇದ್ದು. ನೋಡ್ರಿ ಇವರ ಯಜಮಾನಿಗ ನನ್ನ ಕರ್ಸ್ಕೊಂಡು ನನ್ನ ಮೇಲೆ ಕೈ ಮಾಡಿದ್ರು, ಆದರೂ ನಾನು ಸುಮ್ಮನಿದ್ದೆ. ಈಗ ನಾ ಹೇಳ್ತೆ, ನೀವು ಯಾವ ಊರಿಂದ ಊರಿಗೆ ಬಂದು ನಾವು ನಮ್ಮ ಹೊಟ್ಟೆಪಾಡಿಗೋಸ್ಕರ ಕೆಲಸ ಮಾಡ್ತಿದ್ದದ್ದು, ನಮ್ಮ ಹೆಂಡತಿ ಮಕ್ಳನ್ನ ಸಾಕೋದಕ್ಕ ನಮ್ಮ ಕಣ್ಣೀರಲ್ಲ, ನಮ್ಮ ಹೆಂಡತಿ ಮಕ್ಳ ಕಣ್ಣೀರು ನಿಮಗೆ ಶಾಪ ಆಗ್ತದ. ಜಾಗೃತಿ ಮಾಡ್ಕೊಳ್ರಿ ಮತ್ತು ಬದುಕದ್ ನೋಡ್ರಿ. ಇನ್ನು ಬೆದರಿಕೆ ಆಮೇಲೆ ನಾ ಹಂಗೆ ಮಾಡಿದೆ ಹಿಂಗೆ ಮಾಡಿದೆ ಯಾರೂ ನಂಬಂಗಿಲ್ರಿ. ಇನ್ನೂ ಕೇಳ್ರಿ, ನಾನು ನನ್ನ ಸಂಬಳ ಕೇಳೋದಕ್ಕ ನಿಮ್ಮ ಬಲಿ ಬರೋದು 500 1,000 ಕೊಡೋದಿದ್ರ ನಗ್ನಗ್ತಾ ಕೊಡ್ರಿ. ಯಾಕ್ರಿ ಸುಮ್ಮನೆ ಮುಖ ಕಪ್ ಮಾಡ್ಕೊಂಡೆ ಈ ಶಾಪ ಹಿಡ್ಕೊಂಡು ಕೊಡ್ತೀರಿ? ನಮ್ಮ ದುಡ್ಡು ಅಲ್ರಿ. ಹಂಗ ಅರ್ಥ ಮಾಡ್ಕೊಳ್ರಿ. ನಾವು ಬರ್ತೀವ್ರಿ. ಎಂಕ್ಲ ಬೆಂದಿನ ದುಡ್ಡನ್ನ ಎಂಕ್ಲ ಕಂಡನ ದುಡ್ಡತ್ತು ನಿಕ್ಲ ಸಾಲಕ್ಕೇನು ನತ್ತು ಬೆಂದಿನ ದುಡ್ಡುನು ಕೊರ್ನಗಲ ಮೋನೇನು ಕಪ್ಪು ಮಲ್ತದು ಒಡೆಗಾ ತೂದು ಎಂಚಿನ ಮಲ್ತದು ನಡು ಸಾದಿರು ಕೊರ್ಪುನು ಇಂಚಿತ್ತಿನ ಮಾತ ಮಲ್ಪುಡ್ಜಿ. ಕೆಲವು ದನಿಕುಲ್ನಕ್ಲೆ ಜೋರು ಅಭ್ಯಾಸ ನಮ್ಮ ಬೆಂದಿನ ಜಾಗೆಡ್ ಏಪ ಸಂಬಳದ ಬಾ ಅವು ನೇರವಾದ ನಮ್ಮ ಇಲ್ಲಡೆ ಎತ್ತು ನನ್ನ ಅರ್ಧ ಸಾದಿರಿ ಏಪ ಸಂಬಳ ಕೊರ್ಪರ ಅವು ಅರ್ಧ ಸಾದಿರೇ ಖರ್ಚಾಪುನು ಅಂಚದ ಪುನಃ ಯೋಚನೆ ಮಲ್ಪಲಿ ನಿಕ್ಲೆಗ್ಲ ಫಲತಿ ಕೊಡು ಎಂಕ್ಲ ಬೆಂದಿನೆಟ್ಟಿ ಎಂಕ್ಲ ಬೆಂದಿನೆಟ್ಟಿ ನಿಕ್ಲು ಕೊರನ ಸಂಬಳೋಡು ಎಂಕ್ಲೆಗ್ಲ ಫಲತಿ ಕೊಡು ನನ್ನ ಅಂಡಲ ಒಂಜಿ ಚೂರು ಯೋಚನೆ ಅಲ್ಪಲಿ ಎಂಕ್ಲೆಗ್ಲತ್ತು ನನ್ನ ಬೇತೇರಲ್ಲ ಬೇಳೆ ದಕ್ಕಲು ಬತ್ತನ ಅಕ್ಲೇನಲ್ಲ ಸರಿ ಇಟ್ಟು ತೂವಳ್ಳಿ. ಏ ಗಾಡಿ ಗೊತ್ತಾಯ್ತಾ ಹೋಗುವ. ನಿಕಲು ಪನ್ನ ಪಾತೆರಡು ಎನ್ನ ಸ್ವಭಾವ ಬದಲಾಪುಣುಂದತ್ತು ಅಂಡ್ ಒಂಜಿ ಅರ್ಥ ಕೊಂದವನಿಗೆ ಕೊಲೆ ತಪ್ಪದು. ಉರಿ ಬೊಕ್ಕೊರಿಯನ್ನು ಕೆರ್ನಾಗ ಅತಂದಾಂಡ ಬೊಕ್ಕೊರಿಯಾಗ ಹಾಕನಾಗ ಬೊಕ್ಕೊರಿಯಾಗ ನೋಪುನಾಗ ಬೊಕ್ಕೊರಿಯಾಗ ನೆರ್ನಾಗ ಒಯ್ನ ಆಲೋಚನೆ ಮಲ್ಪೊಡುಕೆಂದ ಎಲ್ಲ ಎನ್ನ ಪರಿಸ್ಥಿತಿಲ ಅಂಚೆನೆ ಆಪುಂಡು ಪನ್ಪುನೇನು. ಅವು ಬುಕ್ಕೊರಿಯಾಗ ನಮ್ಮ ಹಾಕು ನನ್ನ ನೆರ್ಪುನ ಎಂಚಿನ ಇತ್ತಲ್ಲ ನಮ್ಮ ಪಾಪೊತ್ತುನು ನಮ್ಮ ಮಟ್ಟೆಲ್ಡು ನಮ್ಮನೆ ಕಟ್ಟೊನ್ನು ನನೊಂಜಿ ರೂಪೋಡು ಅವು ನಮಕ್ ಬರ್ಪುಣು ಬನ್ಪುನ ಚಿತ್ತ ಸತ್ಯ ಅರ್ಥ ಅಂಡು ಬುಕ್ಕ ನನೊಂಜಿ ನಮ್ಮ ಧರ್ಮಗ್ರಂಥಡೇ ಬರೆದುಂಡು ಬೆಂದನಾಯನ ಬೆಗರ್ ಮಾಜು ನಡೆದು ದುಮ್ಮು ಬೆಂದನ ಸಂಬಳನ ಕೊರ್ದು ಕೈದೆ ಕೋಡು ಅಂಚ ನಿಕ್ಲೆಗ್ ಬೆನ್ಪುನಕ್ಲೆಗ್ ಸಂಬಳ ಕೊರಂದೆ ಈತು ವರ್ಷ ನರಕ ಬರ್ಪಾಯ ಬೇಜಾರ್ದಾಲ ಮಲ್ಪೊಡ್ಚಿ ದಾದನ ಒಂಜಿ ಆದ ಪೋಂಡು ಹಣ್ಣ ಮಲ್ಲೆಜ್ಜಿ ಬೆಂದನಕಲ್ನ ಸಂಬಳ ಕೊರಡು ಅನ್ಪುಣವು ಗೊತ್ತಾಂಡು ಬೊಕ್ಕ ಇತ್ತೆ ಆ ಮೋವು ಪೆಟ್ಟು ಗಲಾಟೆ ಮಲ್ತದೆ ಬೇಲೆದಕ್ಲೇನು ಉಂತಾಬೆ ಪನ್ಪುಣವು ಪೂರ ಪೊಕ್ಕಡೆ ಪನ್ಪುಣ ಅಂಚಿತ್ನ ಸತ್ಯ ಅರ್ಥ ಅಂಡು. ಬೊಕ್ಕ ಈರ್ಲೊಂಜಿ ದನಿಕಲೆ ಏಪ ತುಂಡಲ್ಲ ಎಂಕದಾಲ ಒರಿಜಿ ಎಂಕದಾಲ ಒರಿಜಿ ಇಂದು ಬೇಳೆ ದಕ್ಕಲ್ದ ಪನ್ಪುಣತ್ತು ಈರೆಗ್ ಒರಿಯುಜಿ ಅಂಡ ಈರ್ನ ಸಂಸ್ಥೆ ನೀರು ಉಂತಾವಣಿ ಗೊತ್ತಾಂಡಿ ಎಂಕೋರಿಯುಜಿ ಬಂಡದು ಎಂಕ್ಲೆ ಬೇಳೆ ದಕ್ಕಲು ಎಂಕ್ಲೆಗೆ ಮಸ್ತ್ ಬೇಳೆ ತಿಕ್ಕು ನನ್ನೊಂದಿಕ್ಕಡು ಬೇಳೆ ತಿಕ್ಕು ಈರ್ನಲ್ಪ ಬೇಳೆ ಈರು ಉಂತಾ ಇರ್ನಂಡ ಈರ ಐನು ಬಿಡ್ದು ಎಂಕ್ಲನ ತರತ ಮಿತ್ತು ಪಾಡ್ನತ್ತು ನಿಕ್ಲು ಮಲ್ಪುನ ಬೇಳೆ ನಾಲು ಮಲ್ತದು ಅಲ್ಪ ಕಮ್ಮಿ ತಿಕ್ಕನು ನಿಕ್ಲೇಡ್ ದಾತ್ರ ಎಂಕ್ಲ ದಾಲ ಮಲ್ಪ ಜನ ಎಂಕ್ಲ ಮಲ್ಪಡೈನ ಕರ್ತವ್ಯ ನಿಜವಾದಲ ಮಲ್ಪ ದೊಂಪ ಪಾಡುವ ದೊಂಪ ಪಾಡೋಡು ನನ್ನ ನಾಲ್ ಮೇಟ್ ನಾಲ್ ಕಂಬ ಪಾಡೋಡಿ ಕಂಬ ದಿನಾಡ ದೊಂಪ ಉಂಟುನಾ ಎಂಕ್ಲ ಮಲ್ಪನೇನು ಸರಿ ಮಲ್ಪ ಅಕ್ಲು ನಿಕ್ಲೇ ಕೊರನ್ನೆ ಅವು ನಿಕ್ಲು ನಾನೇ ಬರ ಇನ್ನು ನಿಕ್ಲು ಸರಿ ಮಲ್ತ ನೋಡು ಅವೇ ಬೇಳೆ ದಕ್ಕಲಿರ್ದಾದ ಎಂಕ್ಲು ದನಿಕುಲಾತ ಅಂದ ಪನ್ಪಿನ ಪರಮ ಸತ್ಯನು ಪಂಡದು ಎಂಕ್ಲು ಮಲ್ತಿನಂಚಿನ ತಪ್ಪುಗು ಬೋಡಾದ ನಿಕ್ಲು ರಡ್ಡು ಜಂಡ್ಲ ಮಾಪು ನಟ್ಟೋಣುವೆ ಆವಾಡು ದನಿಕುಲೆ ಅಪಗಂಡ ಇಂದು ಸಂಬಳ ಮಾತ ನಿಕ್ಲು ಸರಿ ಕೊರ್ಪುಣಂಡ ಎಂಕ್ಲ ನಿಕ್ಲು ನೊಟ್ಟಿಗೆ ಬೆನ್ಪ ಬುಕ್ಕ ದಾನೆ ಅಪ್ಪನು ತುಕ್ಕ ದೇವೇರ್ ದಿಲೇಕ ಆಪುಂಡು ಎನ್ನಲೊಂಜಿ ಪಾತೆರ ಮರೆ ರಡ್ಡು ದಿನ ಕರಿದು ಯಾನೊಂಜಿ ಮುಲ್ಪ ಒಂಜಿ ಇಲ್ಲು ಕಟ್ಟದೆ ಎನ್ನೊಂಜಿ ಇಲ್ಲೋ ಕೆಲುಂಡು ಒಂಜಿ ಗಲಿಗೆ ಬತ್ತೋಡು ನಮ್ಮನೆತ್ತ ದೊಂಪವಾಡ್ಗ ಕಾಯೋದು ಕಸಬು ಮಲ್ಲೆ ಪಾಚರಮಲ್ಲೆ ಮಾಯೋಕು ಮೈ ನ್ಯಾಯೋಕು ಧರ್ಮನೆ ಮಲ್ಲೆ ಅಜತಟ್ಟಿಯಾನೆಗೆ ನಾಡೋನು ಕಾಡೋನು ನಿಜ ಕಥೆನೇನು ನಾ ಮಾನಿರಿ ಮೂಲೋನು ವನಮಾಲಿ ಮುರಳೀಧಾರಿ ಗೋವರ್ಧನ ಗಿರಿವರಧಾರಿ ವನಮಾಲಿ ಮುರಳೀಧಾರಿ ಗೋವರ್ಧನ ಗಿರಿವರಧಾರಿ ನಿತ ನಿತ ಕರ ಮಾಖನ್ ಚೋರಿ ಗೋಪಿ ಮನಗಾರಿ ನಿತ ನಿತ ಕರ ಮಾಖನ್ ಚೋರಿ ಗೋಪಿ ಮನಹಾರಿ आओ रे गाओ रे गोकुल की प्यारी आओ रे कन्हारी गोकुल की प्यारी हरि सुंदर नंद मुकुंदा हरि नारायण हरि ओम हरि केशव हरि गोविंदा हरि केशव हरि गोविंदा हरि नारायण हरि ओम हरि सुंदर नंद मुकुंदा हरि नारायण हरि ओम हरि नारायण हरि ओम हरि नारायण हरि ओम ಕರದಳು ಪರಗುವಾದ ಗುಜದಾರಿಗೆ ಗರುಜದಿ ಬಹುದರ ಪುರಿದವಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ ಗಜಮುಖದವಾಗಿ ಗಣಪತಿ ಯಕ್ಷ ತೆಲಿಕೆ.